ಹಲೋ, ಗುಡ್ ಈವ್ನಿಂಗ್. ಯಾರು ಬಂದಿದ್ದೀರಿ? ಮೈಕ್ ಚೆಕ್. 2 ಜನ ಉಳ್ಳಾರಿ ಏರನ್ ಗೊತ್ತುಜ್ಜಿ ಲೈಕ್ ಕೊರ್ಲಿ ಫಸ್ಟ್. ಹಾಯ್ ಕಮಲ ಕುಲಾಲ್. ಹಾಯ್, ವೆಲ್ಕಮ್ ಟು ಲೈವ್. ಮನಸಾಂಡೆ ದಾದೆ ಕಜಿಪು. ಹಲೋ ಪ್ರಮೋದ್ ಕುಲಾಲ್. ಪ್ರಮೋದ್ ಬಾಬಾ ನಮಸ್ತೆ. ಎಂಚೊಲ್ಲರು ಸೌಖ್ಯನೇ? ಮನಸಾಂಡೆ ದಾದೆ ಕಜಿಪು ಒಂಜಿ ಲೈಕ್ ಕೊರ್ಲಿ. ಲೈಕ್ ಕೊಡ್ತು ಜಡ್ಡ. ಟಾಪ್ ಚಾಟ ಕೊಡ್ತಾ ಪಾರ್ಟಿಸಿಪೆಂಟ್ಸ್, ಟೈಮ್ ಸ್ಟ್ಯಾಂಪ್ಸ್, ರಿಯಾಕ್ಷನ್ಸ್, ಪಾಪ್ಯುಲರ್ ಚಾರ್ಟ್, ಸೆಂಡ್ ಫೀಡ್ಬ್ಯಾಕ್. ಹಾಯ್ ಕುಕಿ, ಎಂಚೋಲ್ಲ ಸೌಖ್ಯನಾ? ಯಾನ್ ಸೌಖ್ಯ. ಒಂಜಿ ಲೈಕ್ ಬಾಕಿ ಉಂಡು ಏರ್ನ. ಮನಸ್ಸು ಆತುಜಿ ಬಣೊಂದುಲ್ಲೇರು ಪ್ರಮೋದ್ ಬಾವೆ. ಟ್ರ್ಯಾಂಗಲ್ ಕುಕ್ಕಿನ ಮನಸ್ಸಾಡ ನನ ಅವಡಾತಿ ಪಣೊಂದುಲ್ಲೇರು. ಯಾನ್ ಮಲ್ತೆ ಲೈಕ್. ಓಕೆ. ಥ್ಯಾಂಕ್ ಯು ನಾರಾಯಣ್ ಬ್ರೋ. ಇಜ್ಜೆರೆ ಕೇಂದ್ರ ಬರುವೇರು ತೂಕ. ಯಾನೊಂಚೂರು 2 ನಿಮಿಷ 3 ನಿಮಿಷ ಬೇಗ ಸ್ಟಾರ್ಟ್ ಮಾಡ್ತೀನಿ. ನನ್ನ ಆವಡು ಮನಸ್ಸು ಅಂದ್ಕೇನು ಪಂಪೇರು. ಎಂಕುಲು ಬೇಗ ಬತ್ತನ ಅಂದ್ ಇಜ್ಜಿ ಯಾನೇನು ಚೂರು ಬೇಗ ಚಾಲು ಬಂತೀನಿ. ತೂಕ ಎರಡಲ್ಲ ಉಪ್ಪುವೇರ ಫಸ್ಟಿಗೆ ಅಥವಾ 7 ಗಂಟೆಗೆ ಬರ್ಪೇರಾ ಅಂದ್. ಎಂಕುಲು ಫಸ್ಟ್ ಬತ್ತಿನ ಒಟ್ಟು ನಿಕುಲು ಪೂರ ಪಾತೆರ ತೊಂದರೆ ಹೆಚ್ಚು ಬೊಕ್ಕ ಅಕ್ಕಳು ಪಾತೆರೊಂದು ಉಪ್ಪೇರತ್ತ. ನಿಕುಲು ಒಂಚೂರು ಸ್ಲೋ ಆಪಾರ ಬೊಕ್ಕ ನಿಕುಲು ಓದೇರ ಬರ ಹೋಪಾರ. ಆಜಿ ಜನ ಒಳ್ಳೆ ರಿಯರ್. ಆಜಿ ಜನ ಲೈಕ್ ಕೊರಿಯರ್. ಓಕೆ, ಥ್ಯಾಂಕ್ ಯು. ಬೊಕ್ಕ ವಿಶೇಷ ಮಾತಾ ವಿಶೇಷದ ಆಲಜ್ಜಿದೆ. ಸೈಕ್ಲಿಂಗ್ ಆನ ನಿನ್ನ? ಸೈಕ್ಲಿಂಗ್ ಮಂತಾನ? ಏತು ನಿಮಿಷ ಮಂತ? ನಾರಾಯಣ್ ಬಾಬಾ ಬರ್ತೀರ? ಹಾಯ್ ನಾರಾಯಣ್ ಬಾಬಾ, ಅಂಚೋಲ್ಲರು ಸೌಖ್ಯನೇ? ಸರಿತಾ ಬತ್ತಲು. ಹಾಯ್ ಸರಿತಾ. ಮನಸ್ಪುರಾಂಡ ದಾದ ಕಜಿಪು.
10 ನಿಮಿಷ ಕರೆಕ್ಟ್. 10 ನಿಮಿಷನಾ? ಅಚ್ಚಾ. ಎಂಚ ಉಳ್ಳಾರು ನವೀನ್ ಅನ್ನ. ಬಾವು ನಮಸ್ತೆ. ಸೌಖ್ಯ ಸೌಖ್ಯ. ಈರೆಂಚ ಉಳ್ಳಾರು? ಟ್ರಯಾಂಗಲ್ ರಕ್ಷನ್ ಬ್ರೋ ಇಜ್ಜರ ಕೇಂದ್ರ ನನ್ನ ಸೈನ್ಸ್ ಓದರೆ. ಓಕೆ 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 ಓಕೆ. ಸೈನ್ಸ್ ಎಕ್ಕಡೆ నుంచి ಓದಿಜಾರ? ಓ ದೇವರೇ, ಎಕ್ಕಡೆ ಸುರುಮಂತರ ಸೈನ್ಸ್ ಓದರುಂಡು ಒಂದು. ಏರಿಗಳ ಕ್ರೌನ್ ತಿಕ್ಕಿಜದ ಐತೊರ್ತು. ಟಾಪ್ ಚಾಟ್ ಏರ್ನಲ್ಲಿ ಆತಿಜಿ. ಓಕೆ ಓಕೆ. ಭವ್ಯ ಬತ್ತಲು. ಹಾಯ್ ಭವ್ಯ, ಎಂಚೊಲ್ಲ ಸೌಖ್ಯನಾ? ವನಸಾಂಡ ದಾದ ಗಜ್ಪು ಬಾಲೆಂಚೊಲ್ಲಲು. ಹಾಯ್ ಜಸ್ವಿ. ಟ್ರಯಾಂಗಲ್ ಇನ್ನಿ ಮೂಜಿ ತಿಕ್ಕೊಂಡು ಒಂದು ದಾದ ಮೂಜಿ ತಿಕ್ಕಿನಿ ಸ್ಪಾಟಾ ಎಂಕ್ ತಿಕ್ಕದುಂಡು ದಾದ ಎನ್ನನೆ ಏಪಲ್ಲ. ಅಚ್ಚಾ ಕ್ರೌನಾ? ಆಯ್ ಜಸ್ಸು ಅವ ಎಂಚ ಗೊತ್ತಾಪನ ಎಂಕ ತಿಕ್ಕೊ ತೋಜೊಂದಿಜ್ಜಿ. ಎನ್ನ ಅಂದೇಳಿ ಬರ್ಪೂಜ ಅಂದೋಕೆ ಟಾಪ್ ಚಾಟ್ ಏರಿಲ್ಲ ನಾರೆನ್ ಬಾವೆ ಪನ್ನೊಂದು ಕ್ರೌನ್ ಮಾತಾಡಲು ಉಂಡು ಅಂದಂದು ಹ್ಯಾಶ್ಟ್ಯಾಗ್ 1 ಎಂದುಂಡದ ಇನ್ನು ನಿಖಲ ಬ್ರೋ ಬ್ಲೂ ದೆಪ್ಪುಗನ ಬ್ಲೂ ಪಡ್ ನಿಖಲೆಗೆ ಬ್ಲೂ ಪಡ್ ತೊಂದರೆ ಕೆಲವು ಪಿದೆ ತಕ್ಲೆ ಬ್ಲೂ ಕೊರ್ರೆ ಬಲ್ಲಿ ಕೊರ್ರೆ ಮಂದರಕ ಪನಂತೇರೆ ಎಕ್ಸ್ಪಿ ಕ್ಲಿಕ್ ಮನ್ಪ್ಲೇ ಅಂದಂದು ಒಂಜಿ ನಾರಾಯಣ್ ರೆಡ್ ಸರಿತ ಮೂಜಿ ಪ್ರಮೋದ್ ನಾಲ್ ತ್ರಿಷಾ ಐನ್ ಕಮಲ ಇನಿತಾ ಅಚ್ಚ ಹರ್ಷು ಬತ್ತಲ್ಲ. ಆಯ್ ಹರ್ಷು ಎಂಚೊಲ್ಲ ಮನಸಾಂಡ ದಾದ ಕಜಿಪು ರಕ್ಷನ್ ಒಳ್ಳೆ ಹರ್ಷಿತಾ ಕುಲಾಲ್ ರಕ್ಷನ್ ಬತ್ತೆ. ಹಾಯ್ ರಕ್ಷನ್ ಒಂದು ಏರ್ ರಕ್ಷನ್ ಪೆರ್ಮೆ ಅತ್ತ ಅಂದತ್ತ ನಮಸ್ತೆ ಮಾತೆರೆಗಳ ಪಣೊಂದೊಲ್ಲೇರು. ಹಾಯ್ ರಕ್ಷನ್ ಎಂಚೊಲ್ಲರು ಸೌಖ್ಯನೇ ವನಸಾಂಡ ಪೆರ್ಮೇದ ರಕ್ಷನ್ ಕುಲಾಲ್ ಬತ್ತೆ. ಹಾಯ್ ರಕ್ಷನ್ ವನಸಾಂಡ ಈರೆ ಪಾಡುನಾ ಅಂದಕೇಂಡಲ್ ದಾದ ಏನ್ ಪಾಡುನಾ ಅತ್ತ ಕ್ರೌನ್ ಪುರ ಏನ್ ಪಾಡುನ ಅತ್ತಪ್ಪ ಅವು ಆಟೋಮೆಟಿಕ್ ಯೂಟ್ಯೂಬ್ ಕೊರ್ಪಿನ ಬ್ಲೂ ಏನ್ ಕೊರ್ಪಿ ನಂದಂತ ನಾರೇನನ್ನಿ ಬ್ಲೂ ಪಂಡ ನಮ್ಮ ನೇಮ್ಡ್ ಇಪ್ಪುಣತ್ ಅವು ಅಂದಂತ ಅವತ್ತು ಕ್ರೌನ್ ಅತ್ತು ಬ್ಲೂ ನೇಮ್ ಬ್ಲೂ ಆದು ಪುಣ ಐತೆ ತ್ರಿಶನ ಪುದರ್ತುಲ ಆತುಜಿ ಬ್ಲೂ ಅಂಚ ಅವು ಆ್ಯಕ್ಚುಲಿ ಬೇತೆ ಹೊಸದು ಬರ್ಪೇರತ್ತ ಅಕ್ಲೇಗ್ ಕೊರ್ಪಿನಿ ಪಂಡ ಅಕ್ಲೇಗ್ ಬೇತೆರಡೆಲ್ಲ ಪಾತೆರ್ದು ಚಾಟ್ ಮನ್ಪೇರೆ ಪಂಡ ಸಬ್ಸ್ಕ್ರೈಬರ್ ಮನ್ಪ್ಲೇನ್ ಪಣಿಯರೆ ಮನಸ ಆತುಜಿ ಇರ್ನಾಂಡೆ ಈಕೆ ಎನ್ನಲ ಆಂಡು ಎನ್ನಾಂಡು ದೋಸೆ ತಿಂಡೇನು ಚಟ್ಪಟ ದೋಸೆ ಸರಿತಾ. ಓಕೆ ಓಕೆ ಮನೊಂದಲ್ಲ ಓಕೆ. ತ್ರಿಷಕ್ಕೆ ಏನೋ ಎನ್ನ ದಾಯ ಆತುಜಿಯಿಂದ ಹೌದು ಆಲಜ್ಜಿ ಪಕ್ಕಡೆ ಮನ್ಪುನ ಆತೆ ಅವದೆಲ್ಲ ಬೋಡೊಂದು ಇಜ್ಜಿ ಅವು ಏನಲ್ಲ ಚಾನೆಲ್ ಇತ್ತುಂಡ ಅಕ್ಲೆಗ್ ಬೇತ ಅಕ್ಕಲ್ಡೈತೆ ನಮ್ಮ ಚಾಟ್ ಹಿಡು ಪಾತಿರುವತ್ತ ಅಕ್ಲೆಗ್ ಡೈರೆಕ್ಟ್ ಚಾಟ್ ಹೋದು ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪೇರ ಆಪುಣ ಐಕ್ ವಿಡಿಯೋ ಪ್ರತಿಯರೆ ನಿಕ್ಕು ಕೊರ್ಕ ಬೋಡಣ ನಿಕ್ಕದಾನೆ ನಿನ್ನ ಪೊಡಿಗೆ ಜದ ನೀಂಚ ಬ್ಲೂ ಕೊರ್ಪಿನ ಮಾರ ವೈಟ್ ಅತ ಸರಿತ. ಮಂದರಕ್ಕ ಬತ್ತೇರು. ಹಾಯ್ ಮಂದರಕ್ಕ ಎಂಚೊಲ್ಲರು ಸೌಖ್ಯನೇ ಮನಸಾಂಡೆ ದಾದ ಕಜಿಪು ಥ್ಯಾಂಕ್ ಯು ಪರಂದುಲ್ಲೇರು ಮಂದರಕ್ಕ ಕಲರ್ ಕೊರ್ಲೆ ಬೋರ್ಡ್ ಇತ್ತುಂಡ ಲೈವ್ ಎಂಡ ಅನಗದೆಪ್ಪುಲೆ ಓಕೆ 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 ಇಂದು ಪುರ ನಮ್ಮ ಜನಪ್ಪುಲೆ ತೊಂದರೆ ಅಜ್ಜಿ. ಟ್ರಯಾಂಗಲ್ ಆಯ್ ಮಂದರಕ್ಕನ ಲೈವ್ ಪುನಃ ಬಾರಿ ಅರ್ಧ ಮಂದರಕ್ಕ ನೆರ್ಪಿನದು ನಾನು ಹೆಂಗೆ ಖುಷಿ ಆಪನು. ಓ ಹಾಯ್ ಕುಲಾಲ್ ಕುಟುಂಬ ಪರೊಂದೊಲ್ಲೇರು ಮಂದರಕ್ಕ.
ತ್ರಿಶನ ಬೊಕ್ಕ ಸರಿತನ ಆತಿಜಿ ಅಂದಂದ ಅಕ್ಲೆಗೆ ಬೋಡೊಂದು ಇಜ್ಜಿ ಇದಾಲ ಪ್ರಾಬ್ಲಮ್ ಇಜ್ಜಿ ಅರ್ಷಿತನಲ್ಲ ಅಕ್ಲೆ ಪುರ ಬೋಡೊಂದು ಇಜ್ಜಿ ಅವ ಬೋಡನ್ನ ಮನ್ಪು ಗಾಂಡೆಲ್ಲ ಬೋಡೊಂದು ಇಜ್ಜಿ ಬಂದರಕ್ಕ ನವೀನ್ ಬಂದು ಹೇಳ್ತುಂದುಲ್ಲೇರಿ ಈರೊಂದು ಪಿಸ್ತೂಲ ಬತ್ತರುಂಡಿ ಶೂಟ್ ಮಾಡ್ಬೇರೆ ಸೀದಾ ಟಪ್ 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 ನಾರಾಯಣ್ ಗುಲಾಲ್ ನೆರ್ಪೇರ ಮಂದರಕ್ಕ ಕೇನೊಂದು ಅಂದೇ ಬಾವ ಆರು ಮಸ್ತ್ ನೆರ್ಪೇರು ಪಂಡ ನೆರ್ಪಿನ ನೋಡಿ ಏರಿ ಮಾತೆರೆಗಳತ್ತಿ ಅವು ಕೆಲವರು ಪುಂಡಿ ಪೋಖ್ರಿನಗಳು ಪೂರ ಬರ್ಪೇರ ಐಟ ಅರ್ನ ಅಂಚ ಆರು ವೈರಲ್ ಅತ್ತ ನಮ್ಮಲ್ಲ ಕತ್ತು ಆರು ವೈರಲ್ ಉಳ್ಳೇರು ಅಂಚ ಅದು ಪೂರ ತಿಕ್ಕಿನಗಳು ಪೂರ ಬರ್ಪೇರು ಯೂಟ್ಯೂಬ್ ಹಿಡ್ದು ಬರ ಬತ್ತದು ಪಾತಿರ್ದು ಬೋಪೇರು ಅಂಚ ರಕ್ಷನ್ ಕುಲಾಲ್ ಬೊಕ್ಕ ಅವನೊಂದು ಬೊಕ್ಕ ಇರ್ನ ಪನ್ನೋಡು ದನಿ ಇರ್ನ ಸಮಾಚಾರ ಪುರ ಪಲ್ನೆ ಎಂಕಲ್ಲ ಸೇಮ್ ಅಂಚೆನೆ ದೊಂಬು ಮುಲ್ಪ ಊರುಡು ಬರ್ಸಪುರ ಉಂಡ ಅಂತ ಪಲ್ನೆ ಕುಡೊಂಜಿ ರಕ್ಷನ್ ಬತ್ತೇರು ಆರು ಒಂಜಿ ನೀಲಿ ಒಂಜಿ ಕೆಂಪು ಎಂಚಿನ ಪುರ ಉಂಡುಂದೆ ಗೊತ್ತಾ ಒಂದು ಜಗ್ ಇನ್ನೊಂದು ಪಿಂಕ್ ದಾರು ಬತ್ತೇರಿತ್ತೆ ರಕ್ಷನ್ ಕುಲಾಲ್ ಜಿಮ್ಮಿಗೂ ಸೇರಿಯನ್ನ ರಕ್ಷನ್ ಅಂದಕ್ಕೆ ಏನೊಂದುಲ್ಲೇರು ಮಂದರಕ್ಕ ಟ್ರ್ಯಾಂಗಲ್ ರಕ್ಷನ್ ಸರಿತಾ ಸಿಸ್ಮಾ ನಾರಾಯಣ್ ಮಾತೆರೆಗಳ ನಮಸ್ತೆ ಪಣೊಂದುಲ್ಲೇರು ಓಕೆ ಎಂಚಲ್ಲಾರು ಪೂರ ವನಸಾಂಡ ಮಾತೇನಲ್ಲ ದಾದಾ ಕಜಿಪ್ಪು ರಕ್ಷನ್ ಕುಲಾಲ್ ಇಜ್ಜಿ ಸೇರುಡಾತಿ ಜಿಮ್ಮಿಗೂ ಅಂತ ಪಣೊಂದುಲ್ಲೆ ಓ ಅಂದ ದಲ ಎಪ್ರೋಲ್ ಮೀನ್ ತಿಕ್ಕಂಡ ಎಪ್ರೋಲ್ ಆಂಡ ಜಿಮ್ಮಿಗೆ ಪೋಯರೆ ಎಂಕ್ ಟೈಮ್ ತಿಕ್ಕಿಜ್ಜಿಯ ಮೆಸೇಜ್ ಮನ್ಪೇರೆ ಆಗ ಎಲ್ಲ ಮೀನ್ ತುಪ್ಪವ ಇಜಿನ ಸಂಡೇ ರಕ್ಷನ್ ಬೇಗ ಶುರು ಮಲ್ದರ ಇನ್ನು ಏಕೆಂಡೆ ಇಜ್ಜಿಜ್ಜೆ ಜಸ್ಟ್ ಒಂಜಿ 3 ನಿಮಿಷ ದುಂಬು ಬಂತೀನಿ ನಾನು ಪಂಡ ಎಲ್ಲ ಉಲ್ಲಾರ ಅಂತೂ ಯಾರಾತೆ ನನ್ನ ಮಂದರಕ್ಕ ಒಂಜಿ ಬರುವೇರು ನೆಂತೇನು ಬಂದರಕ್ಕ ಗೊರ್ಮಾಂಟೆ ಬೊಕ್ಕ ಲೈವ್ ಉಂಡ ತಾರು ಪೋಪೇರು ಐಕ್ ಮಂದರಕ್ಕ ವೈರಲ್ ಪೋತುಂಡಿ ಮರ್ಲೇರೇನು ಪೂರ ದಕ್ಕದು ನಮ್ಮ ಅಂಚ ವೈರಲ್ ಇಲ್ಲ ಅವನೊಂದು ಓ ಅಂದ ಓಕೆ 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 ರಕ್ಷನ್ ತಿಕ್ಕೊಂಡು ಪನ್ನೊಂದುಲ್ಲೇರು ಅಂಜ ಪರ್ಮಿಷನ್ ತಿಕ್ಕುವ ಓಕೆ ಓಕೆ ಪರ್ಮಿಷನ್ ತಿಕ್ಕೊಂಡು ಜಿಮ್ಮಿಗೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅಡ ಒಂಜಿ ನಿಕ್ಲೆಗೆ ತಾಪುನ ಆತೇದಿರ್ಪುಲೆ ವರಾಣೆ ಬಾಡಿ ಬರೋಡೊಂದು ಆಸೆ ಪಾಡ್ರೆ ಪೋಚಿ ಮಲ್ಲ ತೋರ ಅವಡೊಂದು ಮಲವಲ್ಲ ದೆರ್ಪೆರ ಪೋಚಿ ಕೈಕಾರ್ ಪೊಲ್ತೊಂದು ಪಿರ ಬರೋಡು ಅವು ಆರಾಮಡು ಒಂಜಿ 2 ತಿಂಗಳು ಎಲ್ಲೆಲ್ಲಿಯ ವಸ್ತುಡೆ ಪೂರ ಮಂತದ್ದು ಬೊಕ್ಕ ಚೂರು ಆಯ್ತಾ ಆತಿಗೆ ಶಕ್ತಿ ಬಂದಾಗ ಮಲ್ಲ ಮಲ್ಲ ದೆರ್ಪೆರ ಪೋಲಿ ಅಂಚ ವರಾಣೆ ಬಾಡಿ ಅವಡೊಂದೇನೆ ಪೋಚಿ ನಿಕ್ಲು ಪೂರ ಸರಿ ಉಳ್ಳಾರ ಕರೆಕ್ಟ್ ಸೊ ನಿಕ್ಲೆಗೆ ದಾಲ ಒಂದು ಇಜ್ಜಿ ಅವು ಏರಿಗ್ಲ ಒರಿಜಿನಲ್ ಈಸ್ ಬ್ಲೂ ಅವು ಏರಿಯ ಒರಿಜಿನಲ್ ಈಸ್ ಬ್ಲೂ ಅನ್ನೊಂದು ಒರಿಜಿನಲ್ ಈಸ್ ಬ್ಲೂ ಅಚ್ಚ ಬೊಕ್ಕೊಂಜಿ ಒರಿ ಬೊಕ್ಕೊರಿ ಓಕೆ ಬೊಕ್ಕೊಂಜಿ ಆರಿ ಏರಂಚಂಡ ಆಯೆ ತಿಕ್ಕುನೊಂದು ಬನ್ನಿ ಏರವು ಅವು ಇನ್ನುಂಡು ಬ್ರೌನ್ ಉಂಡು ರಕ್ಷನ್ ಕುಲಾಲ್ ಆಯೆ 50 kg ದೆರ್ಪು ಏನು 50 kg ಹ್ಯಾಗ್ ಆವಂದು ಎಂಕ ನನ್ನಲಂಜಿ 25 ಕಿಲೋ ತನ ಸರಿ ದೆರ್ಪೆರ ಆಪುಜಿ ಮಂದಾರ ಶಾರ್ಟ್ಸ್ ಏರ್ನೆಲ್ಲ ಬ್ಲಾಕ್ ಮಲ್ಪೆರ ಪೋಚಿ ಅವೇ ಇಜ್ಜಿ ಜಾನ್ ಏರ್ನಲ್ಲಿ ಬ್ಲಾಕ್ ಮಲ್ಪೆರ ಪೋತುಜಿ ಯಾನು ಏರು ಇದೆಲ್ಲ ಒರಿ ಏರ್ನ ಬೈಜ್ಜರು ಒಂಜಿ 2 ಜನ ಮುರಣಿ ಬತ್ತೇರು ಒಂಜಿ ಪಂಡ ರಾಷ್ಟ್ರೀಯತೆದ ಬಗ್ಗೆ ಪಾತೆರೊಂದು ನಮ್ಮ ರಾಜಕಾರಣದ ಬಗ್ಗೆ ಅಕ್ಕಳಿಗೆ ಯಾನು ರಿಪ್ಲೈ ಮಂತಿಜಿ ಬೊಕ್ಕ ಓದಿಲ್ಲ ಅಜ್ಜಾಕನ ಮೆಸೇಜ್ ಅಂಚಾದ ಬೊಕ್ಕ ಪೋಯರಕು ರಕ್ಷನ್ ಅಂದು 100% ಬಂಡೆ ಮಂದಾರ ಶಾರ್ಟ್ಸ್ ಯಾನು 100 kg ದೆರ್ಪು ಯಾವನೊಂದುಲ್ಲೇರಿ ಅವು ಬ್ರೌನ್ ಡಿ.ಪಿ ಫೇಕ್ ಅಂದ್ ಪಂಡ ಏರು ಅವೇನು ಆಪರೇಟರ್ ಮನ್ಪುಣು ಧನಂಜಯ ಮುಲ್ಯ ಬತ್ತೇರು ಹಾಯ್ ಧನಂಜಯ ಎಂಚೋಲ್ಲ ಸೌಖ್ಯನ ವನಸಾಂಡ ದಾದಾ ಖಜಿಪ್ಪು ಹರ್ಷಿತಾ ಕುಲಾಲ್ ಹಾಯ್ ಪನಂದುಲಾಲ್ ರಕ್ಷನ್ ಮಂದಾರಕ್ಕ ಈರು 100 ಇರೆಗು ಬಾಜನ ದೆರ್ಪರೆ ಆಪುಜಿಗೆ ಮಂದಾರ ಫಾಸ್ಟ್ ಇಲ್ಲಡು ಬೊಡೆದಿ ಇತ್ತಂಡ ಅಕ್ಕುಲಿನು ಫಾಸ್ಟ್ ತಿರ್ಗಾಲೆ 100 kg ಕಾಲಿ ಗೋನಿ ದೆರ್ಪುನೆ ಆದಿಪ್ಪು ಎಂದು ಬರಂದುಲ್ಲೇರು ಮಂದರಕ್ಕ ಧನಂಜಯ್ ಅವರೇ ಬರಂದುಲ್ಲೇರು ಆಯಿಂದು ಧನಂಜಯನ್ನ ನಮಸ್ಕಾರ ಮಾತೆರೆಗಳ ಹಾಯ್ ಭವ್ಯ ಪಣಂದುಲ್ಲೇರು ಮಂದರಕ್ಕ ಭವ್ಯ ಹಾಯ್ ಬಂದು ಪೋಯಿನ ಅಂದದ ಧನಂಜಯ ಹಾಯ್ ಮಂದರಕ್ಕ ಅಂದು ಪಣಂದುಲ್ಲೇರು ತ್ರಿಶನ ಬೊಕ್ಕ ಸರಿತನ ಆತಿಜಿ ದಾದ ಬ್ಲೂ ಯಾನ್ ಮಂದಿಜಿಂದ್ ಬೊರ್ಚಿಂದ್ ಮಲ್ಲಜ್ಜಿಂದ್
ಸೈತಾ ಹೇ ಎಂದು ಬಂದಿದೆ. ಮಂದಾರ ಶೋಟ್ ಸೈತಾ ಹೇ ಎಂದು. ಸರಿತಾ ಹಾಯ್, ಓಕೆ ಓಕೆ, ಸರಿತಾ ಹಾಯ್ ಪನ್ಯ ಧನಂಜಯ ವನಸ ಆತಿಜಿ ಬ್ರೋ. ಭವ್ಯ ಬತ್ತಲ್ಲ, ಹಾಯ್ ಭವ್ಯ ಪಣಂದುಲಲ್ಲ ಮಂದರ ಕಕ್ಕೇನು ದಾಯಿಗೆ ರಕ್ಷಣೆ ಅಂತ. ಇತ್ತೆ ಏರಿ ಜಾಸ್ತಿ ಮೆಸೇಜ್ ಪಾಡುವಾರ ಅಕಲ್ ಟಾಪ್ ಉಡುಪುವಾರ ನಿಕ್ಲೆ ತೂವಲಿ ಅವ ಅಲ್ಪ ರೈಟ್ ಎಕ್ಸ್ಪೀಡ್ ಒತ್ತದು ತೂವಲಿ ನಿಕುಲು ಆಪೋಸಿಷನ್ ಉಲ್ಲರ್ ಬಂದು ಏರು ಜಾಸ್ತಿ ಮೆಸೇಜ್ ಪಾಡುವಾರ ಅಕ್ಕಳು ಟಾಪ್ ಉಡುಪು ಏರು ಅಕ್ಲೆ ಬೊಕ್ಕ ಕ್ರೌನ್ ತಿಕ್ಕುನು ಮಂಡೆಗೆ ಅವೇ ಅಲ್ಲತ್ತೆ ನಾರಾಯಣ್ ಬಾವಾಗ ತಿಕ್ಕದನು ಬೊಕ್ಕ ತ್ರಿಷಾಗ್ ತಿಕ್ಕದನ ಅಂದು ರಕ್ಷನ್ ಆರು ಎನ್ನ ಮೆಸೇಜ್ ಓದು ಜೇರು ಅಂದು ಬಂಡೇರು ಏರಿ ಇರ್ನ ಮೆಸೇಜ್ ಮಿಸ್ ಬಂತೆ ನಾನು ಮಂದರಕ್ಕ ಈರ ಸುಂದರ ಮಂದಾರ ಮಿಗ್ದಿಯಾ ಅನ್ಕೊಂಡಿರ ಅವೊಂಜಿ ಮಿಸ್ ಆಯ್ನಿ ಸಾರಿ ಅವೇ ಸಾರಿ ರಕ್ಷಣ ಆರು ಎನ್ನ ಮೆಸೇಜ್ ಓದಿ ಅವೇ ಯಾನು ಬ್ಯುಸಿ ಅಂಚ ಮೆಸೇಜ್ ತಪ್ಪು ಆಪುಂಡು ಅವೇ ಮಲ್ಲೇಜಪ್ಪ ರಕ್ಷಣ್ ಇತ್ತೆ ಹಾಯ್ ಪಣಂದ್ರೆ ಓಕೆ ಯಾನು ಆ್ಯಕ್ಚುಲಿ ಎಂಜಿನ ಆಗುತ್ತದೆ ಎಲ್ಲೆಲ್ಲಿ ಕೆಲವು ಮೆಸೇಜ್ ಬರ್ಚಿ ಮಲ್ಲಜ್ಜಿ ಪಂದು ಬಿಡೊಂದುಲ್ಲೆ ಪಂಡ ಅವು ಈಜಿನ ಪಕ್ಕ ಓದೋಡು ಆಪುಂಡತ್ತೆ ಐಕ್ ಬೊಕ್ಕ ನೀರು ಪಡ್ದು ಬಚ್ಚು ನಿಂಕ್ ಐಕ್ ಯಾನು ಎಂಜಿನ ಎಲ್ಲೆಲ್ಲಿ ಹಾಯ್ ಬೀನ್ ಬಿಡ್ಪೀನಿ ಖಾಲಿ ಮಲ್ಲನೇ ಒಂದು ಮಲ್ಪುಣ ಅಂಚ ಮಂದರ ಶಾರ್ಟ್ಸ್ ಯಾನು ಓದಿಯೇ ಒಂಡೇರಿ ತೆಳ್ತೊಂದುಲ್ಲೆ ರಾವ ಯಾರು ಯಾನು ಓದಿಜಿನಲ್ಲ ಆರು ಓದೊಂದು ಪೇರ ಅದಲ್ಲ ಪೋಡಿಚ್ಚಿ ನಿಕ್ಳು ಮೆಸೇಜ್ ಪಾಡೊಂದು ಪ್ಲೇ ರಕ್ಷನ್ ಇಟ್ಸ್ ಓಕೆ ಬಂಡೇರು ಓಕೆ ಥ್ಯಾಂಕ್ ಯು ಇರ್ನ ವನಸಾಂಡೆಗೆ ಎಂಡೇರು ಎನ್ನ ವನಸದ ಅಲೆಜ್ಜಪ್ಪ ಯಾನು ಜಸ್ಟ್ ದೋಸೆ ತಿಂಡ ರೆಡ್ ಡಯಟ್ ದೋಸೆ ಎನ್ನ ಲೈವ್ ಭಾರಿ ಖುಷಿ ಆಪುಂಡು ನವೀನ್ಗೆ ಅಂದು ಸತ್ಯ ಸುಲ್ಲತ್ತು ಎಂಕ ಟೈಮ್ ತಿಕ್ಕುಜಿ ರಾತ್ರಿನೇ ಅಲ್ಲೈತೆ ನಮ್ಮ ಲೈವ್ ಆನಾಗ ನೀರು ಶುರು ಮನ್ಪರತ್ತೆ ಅಂಚದ ಯಾನು ರಾತ್ರಿನೇ ಬೊಕ್ಕ ತೂಪಿನಂಜಿ ಒಂತೆ ಬರ್ತು ತೂಪಿನಿ ಅಪ್ಪಾಗ ಖುಷಿ ಆಪುನು ಇರ್ ಪಾತ್ರನೇ ಖುಷಿ ಆಪುನು ಬೊಕ್ಕ ಇರ್ ನೆರ್ನಾಗ ಬೊಕ್ಕಲ್ಲ ಖುಷಿ ಆಪುನು ಎನ್ನ ಲೈವ್ ಭಾರಿ ಖುಷಿ ಆಪುನು ನವೀನಿಗೆ ಒಂದು ಕೇನೆರೆ ಖುಷಿ ಆಪುನು ಒಂದು ಬಾವೆ ಬನೊಂದು ರಕ್ಷನ್ ಒಂಜೇ ಲಕ್ಕ ಉಂಡು ಅತ್ತ ಪುದರ್ ಒಂದು ಅಂದೊಂದು ಚೂಚೂರು ಪುದರ್ ಚೇಂಜ್ ಮಂದ ಡೆಡ್ ಎತ್ತ ನಾನು ಅವ್ರಿಗೆ ರಕ್ಷನ್ ಮೂಲ್ಯ ಅವ್ರಿಗೆ ರಕ್ಷನ್ ಕುಲಾಲ್ ಅಂಚಬಿನಿ ದೀತ್ವಾಡ್ಲ ಹರ್ಷಿತ ಏತ್ ರಕ್ಷಣಿ ಅಂದ ಅವು ಒಂಚೂರು ಕನ್ಫ್ಯೂಸ್ ಆಪಿನಿ ಇಂಕ್ ನಾರಾಯಣ್ ಕುಡೊಂಜಿ ರಕ್ಷನ್ನ ರಕ್ಷನ್ ಓಡಿಪೋಯಿ ಎಂದಕ್ಕೇನೊಂದುಳ್ಳೇರು ಮಂದಾರ ಶಾರ್ಟ್ಸ್ ಅಂಚಿನ ಪೂರ ಮಲ್ಲ ಮಂಡೆ ಬರ್ಪ ಅಂಚಿನ ಪೂರ ಮಲ್ಲ ಮಂಡೆ ಬರ್ಪ ಅಂದು ರಕ್ಷನ್ ಕುಲಾಲ್ ಪೆರ್ಮಾಯ್ದ ಅಂದು ಪಂಡೊಂದುಳ್ಳೇರು ಹೇಬಾ ಎಂಕೆ ಕನ್ಫ್ಯೂಸ್ ಆಪುನ್ ಮಾರ ನಿಕಲ ಎಂಜಿನ ಮೆಸೇಜ್ ಇಂದು ಪೆರ್ಮೈ ರಕ್ಷನ್ ಉಲ್ಲೆ ಅಂದು ಪಣೊಂದುಲ್ಲೇರು ಉಲ್ಲೆ ಎಂದು ಒರಿಜಿನಲ್ ಯಾನು ಬ್ಲೂ ಪಣೊಂದುಲ್ಲೆ ಮಂದರಕ್ಕ ಓಯ್ ಕುಲಾಲ್ ನಕುಲೆ ಪಲ್ನೆ ಓ ಈ ಕುಲಾಲ್ ನಕಲೆ ಪಲ್ನೆ ಪಣೊಂದುಲ್ಲೇರು ರಕ್ಷನ್ನ ಪಣೊಂದುಲ್ಲೆ ಯಾನ್ಲ ಉಲ್ಲೆ ಬೊಕ್ಕ ಯಾನು ಬೊಕ್ಕ ಡುಪ್ಲಿಕೇಟಾ ಅಂದು ಪಣೊಂದುಲ್ಲೇರು ಧನಂಜಯ್ ಅಂಚ ಏತ್ ಜನ ರಕ್ಷನ್ ಉಲ್ಲೇರು ಕೇನೊಂದುಲ್ಲೇರು ಅವು ಕೆಂಪುದ ಕುಡೊಂಜಿ ಮಾರ್ರೆ ಅವು ಎಂಕ್ ಕನ್ಫ್ಯೂಸ್ ಎಂಚ ಅವೇ ಒಂಜಿ ಬ್ಲೂತ ಪೆರ್ಮೈದಾಯ ಪನ್ಪೆ ಬೊಕ್ಕೊಂಜಿ ವೈರಲ್ ಮ್ಯಾನ್ ರಕ್ಷನ್ ಅಂದು ಬೈದೇರು ಓಕೆ ಅವು ಗೊತ್ತಾಪುನ ಎಂಕ ಅವಳು ಮೂಲು ಎಕ್ಸ್ಪಿಗೆ ಬೋತು ನಾ ಗೊತ್ತಾಪುನ ಏರಂದು ಬೊಕ್ಕೊಂಜಿ ಏರಂದು ತೂಪೆ ಅಂತು ಹಂಟರ್ ಉಳ್ಳೇರು ಹಂಟರ್ 753 ಆರೇ ರಕ್ಷಣ ಅಂದು ಆಲೆ ಕೊಡು ಅದು ಪೊಡು ಕುಡೊಂಜಿ ಹಂಟರ್ ಬೈದೇರು ಆರು ರಕ್ಷಣ ಪುದರ್ ಮಂತಂದು ಬೈದೇರು ಹಂಟರ್ ಹೀರೋಲ ಒಂದು ಮಂತದ್ದು ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲವೇ ಭವ್ಯ ಆಯ್ ಮಂದರಕ್ಕ ಪಣಂದುಲ್ಲಾಲು ಮನಸ್ಸಣ್ಣ ನಿಕಲಪುರ ದಾದ ಕಜಿಪು ಒಂಜಿ ಕಜಿಪು ದಾದನ್ನವರ ಪಲ್ನೆ ಎಂಕ್ ಧನಂಜಯನ ಮನಸ್ಸು ಬೈಜಿ ಓಕೆ ಗೊತ್ತಾಣ ಎಂಕ್ ಅಂಟರ್ ಆಯ್ ಮಲ್ಲ ಪಂಟರಿ ಎಂದು ಪಣದುಲ್ಲೆ ಅವೇ ಗೊತ್ತಾಯ್ಜಿ ಅವು ಏರನ್ನು ಗೊತ್ತಾಂಡ ಒಂಜಿ ಗೊತ್ತಾತು ಇಂಕ್ ನಿಕಲು ಪುದರ್ ದೀತಾರ ಒಟ್ಟಿ ಒಂಜೇಲಕ್ಕ ಏರನ್ನು ಗೊತ್ತಾಯ್ಜಿ ಧನು ಬ್ರೋ ಎನಡಲ ಪಾತಿರ್ಲೆ ಪಣದುಲ್ಲೇರು ನಾರಾಯಣ್ ಬಾವೆ ಭವ್ಯ ಆಯ್ ಧನು ಮಾಮು ಒಂದು ಪಣದುಲ್ಲೇರು ಮನಸ್ಸು ಬೈಜಿ ಹರ್ಷಿತಕ್ಕ ಆಯ್ ಭವ್ಯಕ್ಕ ವೈರಲ್ ಮ್ಯಾನ್ನ ಪುದರ್ ರಕ್ಷಣ ಅಂದಕ್ಕೇನು ಅಂಚ ತೋಜು ನೆಂಕೆ ಯಾನು ಅವಳು ಎಕ್ಸ್ಪೀಡ್ ಬೋದು ತುಯೆ ಅಲ್ಪ ರಕ್ಷಣ ವೈರಲ್ ಮ್ಯಾನ್ ಉಂಡು ತೋಜೊಂದುಂಡು
ನಾರಾಯಣ ಅವ್ವಾರು ಕೂಡ ಪಂತೇನತ ಅಂದೊಂದು ಫೋಟೋ ಚಿತ್ರ ಉಂಡತ ಒಂಜಿ ಕುಲ್ದಿನ ಮಂಡೆ ಅವು ವೈರಲ್ ಮ್ಯಾನ್. ಭವ್ಯ ಹಾಯ್ ಹರ್ಷಿತಾ ಹಾಯ್ಗ ಗುಜ್ಜೆ ಮನೊಂದುಲ್ಲೇರು ಎಂಕ್ ಸಾರು ಬೊಕ್ಕ ಕುಕ್ಕುದ ಚಟ್ನಿ ಸೂಪರ್ ಆಪುಂಡು ಕುಕ್ಕುದ ಚಟ್ನಿ ಎಂಕುಲ್ಲ ಅವರವ್ರ ಮನ್ಪ ಮುಲ್ಪ ಸಂಡೆ ಇಲ್ಲಲ್ ಪೋಂಡ ಭಾರಿ ಶೋಕಾಪು ಪರಂದು ಕಂಡ ಬೊಕ್ಕಲ ಶೋಕಾಪು. ಧನಂಜಯ ಹಾಯ್ ನಾರಾಯಣ್ ಬ್ರೋ ಹರ್ಷಿತಾ ಕುಲಾಲ್ ಅಖಿಲ್ ಬರ್ತೀರಾ ಹಾಯ್ ಅಖಿಲ್ ಅವರ್ ಯು ಎಂಚಲ್ಲರು ಸೌಖ್ಯನಾ ಮನಸಾಂಡೆ ದಾದೆ ಕಜಿಪು ಸೂಪರ್ ಕಜಿಪು ಹರ್ಷಿತಾ ಪನೊಂದುಲ್ಲೇರು ಕರೆಕ್ಟ್ ಅವು ಸಾರು ಬಾರಿ ಶೋಕಾಪು. ಜೀ ಗುಜ್ಜೆ ಅಚ್ಚ ಜೀ ಗುಜ್ಜೆನಾ ಎಂಕ ಆಯಾಗ ಗುಜ್ಜೆ ಅವಲ್ನ ಕಾಂಡ್ ಹಾಯ್ ಜೀ ಗುಜ್ಜೆನಾ ಅಚ್ಚ ಅವು ಪಂಡ ಓದಿನ ಒಂಚೂರು ಕನ್ಫ್ಯೂಸ್ ಆಪುಂಡು ಪ್ರಯಾಣತ. ಎಲ್ಲರೂ ಲೈಕ್ ಕೊಡ್ತಾರೆ ಪಂಡದ ಏನು ಭಾವಿಸವೆ ದಯವಂಡ ಲೈಕ್ ತೋಜುಂಡು ಜಾಸ್ತಿ ಬಕ್ಕ ಜನ ಉಪ್ಪುನು ಮಾತ್ರ ಒರಂಬನೆ ಬತ್ತ ಪೋಯರು ಕೆಲವೇರಿ ಲೈಕ್ ಕೊಡ್ದು ಪೋಯರು ಅಂತ ತೋಜುಂಡು ಮಲ್ಲಜ್ಜಿ. ಒಕ್ಕದಾದ ವಿಶೇಷ ಬರ್ಸಂಡ ಊರುಡು ಪಲ್ಲೆ ಪೂರ ರಕ್ಷನ್ ಎಂಕ್ ರೆಡ್ ಬೀಟ್ರೋಟು ಬೊಕ್ಕ ಮಂದಾತಿತ ಬಟಾಟೆದ ಉಪ್ಪುಗಾರಿ ಮಂದಾತಿತ ಮನದಾತಿತ ಮೂಲು ಬರ್ಸ ಇಜ್ಜಿ ಅಂದ ಸೆಕೆ ಉಂಡ ಕಂಡ ಬಟ್ಟೆ ಅಪ್ಪಂಡ ಮೂಲು ಬರ್ಸ ಇಜ್ಜಿ. ಭವ್ಯ ನಾರಾಯಣ್ ಮಾಮೊತ್ತ ನಾರಾಯಣ್ ಇನಿ ಬರ್ಸ ಒಂತೆ ಬೈದುಂಡು ಮಣ್ಣದ ಅಡಿತ ಬತ್ತಾಟೆ ಮಣ್ಣದ ಅಡಿತ ಅಲ್ಲ ಅವು ಒಂಜಿ ಎಣ್ಣು ಸಹ ಬರೆತ್ತು ಅಂಡ ಸರಿ ಆಯ್ತು. ಈ ಒಂಜೇ ಎಣ್ಣು ಬರೀತ ರೆಡ್ ಎಣ್ಣು ಬರೆ ಹೊಡೆಯಕ್ಕೆ ಮಣ್ಣದ ಅಡಿಟ್ಟು ಇಜಿನ ಮಂದಾತಿತ ಅಂದು ಓದೋಡಪ್ಪನತ ಮಣ್ಣದ ಅಡಿತ ಬಟಾಟೆ ಸೆಕೆ ಉಂಡಿ. ನಾರಾಯಣ್ ಬಾವಿ ಆಯ್ ಮರ್ಮಳೆ ಪನೊಂದುಲ್ಲೇರು ಟಾಪ್ ನಾರಾಯಣ್ ಕುಲಾಲೆ ಉಳ್ಳೇರವ ಒಂಜಿ ಕ್ರೌನ್ ತಿಕ್ಕಿದ್ದು ನರ್ನ ಕ್ರೌನ್ ನೀಲಿ ಆತನು ಬಾಕಿ ತಗಲ ನೀಲಿ ಆತಿಚ್ಚಿ ರೆಡ್ ಜಂತಲ್ಲ ಒಂತ ಕಲರ್ ಕಮ್ಮಿ ಉಂಡು. ಬಲೆ ಜನಕುಲೆ ಲೈವ್ಗೆ ಬರ್ತದೆ ಪಾತಿರ್ಗ ನಾರಾಯಣ್ ಬಾವಿ ಪನೊಂದುಲ್ಲೇರು ಇಂದು ನಮ್ಮ ಪೆರ್ಮೈದ ರಕ್ಷಣೆ ಅತ್ತ ಇತ್ತೆ ಬರ್ತೀನಿ ನೀಲಿ ಅಂದ್ ಬೊಕ್ಕ ಪನೊಂದುಲ್ಲೆ ಅವು ಯಾಲ್ನ ಮಾಮೂಲ ಮಸ್ತ್ ಕ್ಲೋಸಿ ಅಂದ ಓಕೆ ಯಾಲ್ನ ಕೋಡೆ ಮುಟ್ಟ ಅಂಚೆನೆ ಪಣಂತೆ ಬೊಕ್ಕ ಕೋಡೆ ಇಂಚೂರು ಎಂಕ್ಲು ಪುರ ಎನ್ನ ಮ್ಯಾನೇಜರ್ ಬೊಕ್ಕ CEO ಪುರ ಪಾತಿರ್ದು ಕ್ಲಿಯರ್ ಆಡೋ ಬುರ್ಚಿಂದ ಅಂಚ ಐಕ್ ಬ್ರೋ ಪನ್ಪಿನಿ ಓಕೆ ಭವ್ಯ ಹಾಯ್ ರಕ್ಷನ್ ಪಣಂದುಲ್ಲೆ ಭವ್ಯಲ ಎಲ್ಲ ಕ್ಲೋಸ್ ಒಂದು ಬಾವಿ ಪಣಂದುಲ್ಲೆ ಅಂದೆ ಓಕೆ ಧನಂಜಯ ಮೂಲ್ಯ ದಾನೆ ಬೊಕ್ಕ ಸಮಾಚಾರ ಅಲ್ಲೇ ನಿಕುಲ್ ಮಂದರಕ್ಕನ ಬುಡ್ನಿ ಅಂದದ ಮಂದರಕ್ಕ ಪೋಯ್ನಾ ಅರೆ ವರ್ಮಾಂಟೆ ಪಾಪ ಲೈವ್ ಚಾಲ್ ಮಾಡ್ಪಾರ ದಾದ ಅನ್ಕೊಂಡು ಆರು ಓಲ್ಲಿರಿಗೆ ಏನಂದುಲ್ಲಿರಿ ಇತ್ತ ಬತ್ತಿತ್ತೀರಿ ಪಾತೀರಿ ಅಂತೆ ಬೊಕ್ಕ ಬಲ್ತೀರ ಅಲ್ಲಿ ಇತ್ತ ಸೆಟ್ಟಿಂಗ್ ಪುರ ಮನ್ಪೇರಪ್ಪ ರೆಗ್ಲ. ಧನಂಜಯ ಎಂಚ ನಡಪುಂಡು ಬೇಲೆ ಪುರ ಬೇಲೆ ನಡಪುಂಡ್ಯ ದಿನವಲ್ಲ ಇತ್ತಿನ ಬೇಲೆ ಮಂತೊಂದು ಪುಣ್ ಕಾಣಿನ ಬಯ್ಯ ಉಂಟ ಬಯ್ಯಣ್ಣ ಕೂಡ ಒಂದು ಬೇಲೆ. ನಾರಾಯಣ್ ಬಾವಿ ಮಂದರಕ್ಕ ಪೋಯರ ಅಂದು ಅಂದಂದು ಆರು ಪೋಯರ ಅಂದು ದಂಡ ಆರಿಗೆ ವರ್ಮ ಅಂಟೆಗೆ ಲೈವ್ ಉಂಟ ತಂಚಾದ ಆರು ವರ್ಮಬರ್ದು 11 ಗಂಟೆ ಮನ್ಪೇರ ಅಂದು ಸೇಮ್ ಎನ್ನಲ್ಲ ಕಣೆ 2.5 ಗಂಟೆ ಅರ್ಧ ಗಂಟೆ ಹೆಂಗೆ ತಿಕ್ಕಿದ್ರೆ ಯಾನು ಅರ್ಧ ಗಂಟೆ ಅರಿಗೆ ತಿಕ್ಕು ಎಂಚ. ಹರ್ಷಿತಾ ಕುಲಾಲ್ ಆರು ಪೋಯರು ತೋಜುಡು ರಕ್ಷನ್ ಪೆರ್ಮೈದ ಎಂಕ್ಲೆ ಗೊತ್ತಾವಡ ನನ್ನ ರಕ್ಷನ್ ಕುಲಾಲ್ ಪಿ ಇಂದು ಬರೀಲಿ ಏರಂಡ ಲೈಟ್ ಅಪ್ಪಗೆ ಎಂಕ್ಲು ಪೆರ್ಮೈದ ಅಂದು ಗೊತ್ತಾಪ ನಿಂಕ್ಲೆ. ಭವ್ಯ ಮಸ್ತ್ ಕನ್ಫ್ಯೂಸ್ ರಕ್ಷನ್ ಮಸ್ತ್ ಆಡು ಅದು ಮಲ್ಲಜಿ ಮೆಸೇಜ್ ಪಾಡೊಂದು ಪಾಡೆ ನಮ್ಮ ಮಂಚೇನೆ ಚೂಚೂರು ಪಾತೆರೊಂದು ಉಪ್ಪುಗ ಪೆರ್ಮೈಡ್ ಓಲು ಇಲ್ಲಿ ಇರೇನ ಏರ್ನ ರಕ್ಷಣನ ಎನ್ನನ
ಅರೆಗ್ ಭಯಂಕರ ವ್ಯೂಸ್ ಆಪುಂಡು ಅಂದ್ ಅರ್ನ ಪಂಡ ಅವ್ವೆ ಮುರಾಣಿಪುರ ತೂನಾಗ ಮಸ್ತ್ ಲೈವ್ ಇತ್ತು ಐದು ಬೇಕಾರ್ದ ಅದನ್ನ ಮಂತೇರಿಗೆ ಬಂದ್ ಮಂತೇರು ಬ್ಲಾಕ್ ಮಂತೇರು ಅಂಚಾದ ಲೈವ್ ಕಮ್ಮಿ ಆನ್ ಬಂಡೆ ಭವ್ಯ ರಕ್ಷನ್ ಕುಲಾಲ್ ಜಾಲುಡು ಜಾಲ್ದ ಎದುರು ಹರ್ಷಿತಾ ಕುಲಾಲ್ ಖಾಲಿ ನಮ್ಮ ರಕ್ಷನ್ಗ್ ಬ್ಲೂ ಕೊರ್ಲೆ ನಮ್ಮ ರಕ್ಷಣೆ ಬ್ಲೂ ಕೊರ್ಲೆ ಒಂದು ಓಕೆ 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 ತೂಕ ಅಂಚ ಅನ್ಪು ಗಜ್ಜಿರಲ್ಲ ಅರೆಗೆ ಬೇಜಾರ ಅಂದತ್ತ ಪಕ್ಕ ಹರ್ಷಿತಾ ಕುಲಾಲ್ ಧನಂಜಯ್ ಕುಲಾಲ್ ಸಿಸ್ ಬರ್ತೀರ ಹಾಯ್ ಕುಲಾಲ್ ಸಿಸ್ ಎಂಚೊಲ್ಲರು ಸೌಖ್ಯನೇ ವನಸಾಂಡೆ ದಾದೆ ಕಚಿಪು ಭವ್ಯ ಎನ್ನ ಜಾಲದೆ ದುರಕ್ಷನ್ ಓ ಅಂದ ಓಕೆ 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 ಕುಲಾಲ್ ಸಿಸ್ ತಮ್ಸಪ್ ಮಂತೊಂದುಲ್ಲೇರು ಲೈಕ್ ಕೊರಿಯರ್ ಪಂದೆ ಇಂಕ ಗೊತ್ತಾಂಡು ನಾರಾಯಣ್ ಬಾವಿ ಚಮ್ಮಿನ ಜಾಲ್ಡ ಅಂದಕ್ಕೇನದುಲ್ಲೇರು ಕುಲಾಲ್ ಸಿಸ್ಗೆ ಮಾತೆಲ್ಲ ಹಾಯ್ ಪಣದುಲ್ಲೇರು ಎನ್ನ ಬ್ಲೂಯೇ ಉಂಡು ಅನ್ನೋದಿಲ್ಲೇರು ರಕ್ಷನ್ ಕುಲಾಲ್ ಎನ್ನರ್ದು ಬ್ಲೂ ರೆಡ್ ದೆತ್ತುಂಡ ಬೊಕ್ಕ ಯಾನ್ ಬರ್ಪುಜಿ ಎನ್ನ ಬ್ಲೂರ್ದು ದೆತ್ತುಂಡ ಬೊಕ್ಕ ಯಾನ್ ಬರ್ಪುಜಿ ಐತಿ ಬ್ಲೂ ದೆಪ್ಪುಜಿ ಪ್ಲೆ ಅವು ಗುರ್ತ ತಿಕ್ಕ್ಯಾರ ಬಂಡಿನ ಅದೇ ಪೆರ್ಮೈ ರಕ್ಷನ್ನ ಗುರ್ತ ತಿಕ್ಕೊಂಡು ಒಂದು ಬಂಡೇರು ಓಕೆ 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 ಅವು ಎಂಚನ ಹೆಂಗೆ ಗೊತ್ತುಚ್ಚಿ ಕುಲಾಲ್ ಸಿಸ್ ಹಾಯ್ ಹಾಯ್ ನಾರಾಯಣ್ ಬ್ರೋ ಕುಲಾಲ್ ಸಿಸ್ ವನಸಾಂಡೆ ದಾದೆ ಸ್ಪೆಷಲ್ 14 ಜನ ಉಳ್ಳಾರು ಬ್ಲ್ಯಾಕ್ ಮೇಲ್ ಪಣಂದುಲ್ಲ ಹರ್ಷಿತ ವಿಜಯಲ್ ಬ್ಲ್ಯಾಕ್ ಮೇಲ್ ಆವೊಂದು ಉಂಡಿತ್ತು ಅದೊಂದು ಗೊತ್ತಾವೊಂದಿಚ್ಚಿ ಇನ್ನು ಡಾಟಾ ಉಂಡತ್ತ ನಿಗಳ ಪೂರ ಆಯ್ನೆ ಒಂತೆ ಡಾರ್ಕ್ ಬ್ಲೂ ಅಂಚ ಅಚ್ಚ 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 ಅಂದ ಈತ ರೆಡ್ ಕಣ್ಣು ತೆಲಿಪುನ ಪಾಡ್ನಿ ಅವು ಆಯ್ತಾ ಕನ್ನಡ ನೀರಟ್ಟುನ ಓಡೆ ಪೋತಿರು ಪೂರ ನನ್ನಲ್ಲ ಜನ ಬಾಕಿ ಉಂಡು ಬರಿಯರೆ ಅಂದಿಯ ಬರ್ಪೇರು ಪಂಡ ಮಾತೆಲ್ಲ ಅಟಿಲ್ ಪುರ ಮಂತೊಂದು ಅನಸ್ಪುರ ಅದು ನನ್ನ ಬರ್ಪೇರು ತೂಕ ಕಾಪುಗನಮ್ಮ ನಿಕ್ಕುಳು ಪೋಚ್ಚಿ ನನ್ನ ಓಡೆಲ್ಲ ಈ ಒಂತೆ ಬೇಗ ಬಲಿಪೋನ ಅಂದ ಅಪ್ಪ ನಿಂಗೆ ಕುಲಾಲ್ ಸಿಸ್ ತುದೆ ಮೀನು ಪಣಂದಲ್ಲಿ ಓ ಅಂದೆ ನಿಕ್ಲೆ ತಿಕ್ಕೊಂಡು ಅಲ್ಪ ಸುದೆ ಮೀನು ಎಂಕ್ಲೆಗೆಲ್ಲ ಬಾರಿ ಇಷ್ಟ ಸುದೆ ಮೀನು ಬಂಡ ಅನ್ನ ತಿಕ್ಕು ಜಾತು ಮೂಲ ತಿಕ್ಕುಜಿ ಊರುಡ್ಲ ಬಣ್ಣಾಗ ತಿಕ್ಕುಜಿ ಕುಲಾಲ್ ಬೊಕ್ಕ ಬಂಗ ಉಂಡಿ ಬ್ಲ್ಯಾಕ್ ಮೇಲ್ ಮನ್ಪೊಡು ಆಪುಂಡು ಒಂದು ಪಂಡೇರು ಎನ್ನಡ ಇಲ್ಲಡು ವೈಫೈ ಉಂಡು ಒಂದು ಪಣಂದುಲ್ಲೇರು ಅಚ್ಚ ಓಕೆ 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 ಅವತ್ತು ಕುಲಾಲ್ ಸಿಸ್ ಆಯ್ ಭವ್ಯ ಸಿಸ್ ದೂರ ಪೋಯಿ ಪರ್ಮಯ ರಕ್ಷನು ಸುದೆ ಮೀನು ಉಂಡೆ ಏಕೇನೊಂದುಲ್ಲೇರು ಎಂಕೊಂತೆ ಬೋರ್ಡು ಒಂದು ಮೀನುಪ್ಪು ಅಂಡಲಿ ಬಾಂಬೆಗೆ ಎಂಚಲ್ಲ ತೋಪ ಸರಿತಾ ಬತ್ತನು ಸರಿತಾ ಹಾಯ್ ಸರಿತನ ಮೆಸೇಜ್ ಕಮ್ಮಿ ಉಂಡು ಅಂಚ ನಿನ್ನ ಕ್ರೌನ್ ಆತ ಕೆಂಪುಜ್ಜಿ ನೀಲಿಜ್ಜಿ ಮೆಸೇಜ್ ಜಾಸ್ತಿ ಬಣ್ಣ ನೀಲಿ ಆಪು ನಾರಾಯಣ ಎಂಕ್ಲಿಗೆ ಒಂತೆ ಬೋರ್ಡು ಬಾವೆ ಆಯ್ ಸರಿತಾ ಅಂತ ಹರ್ಷಿತಾ ರಕ್ಷನು ಈರು ಡಿ ಮಲ್ಪುನಿ ಎಂದು ಬಂಡೇರು ಕುಲಾಲ್ ಸಿಸ್ ತಿಕ್ಕೊಂಡು ಬ್ರೋ ಬಣಂದುಲ್ಲೇರು ಸುದೆ ಮೀನ್ ಚಪ್ಪೆ ಗತ್ತ ಅನ್ನಂದಿಯ ಸುದೆ ಮೀನ್ ಚಪ್ಪೆ ಪುಣ್ಣ ನಮ್ಮ ಉಪ್ಪು ಪಾಡೋಡು ಪೆರ್ಮ ಇದ ರಕ್ಷಣ್ ಬತ್ತೆ ಸ್ವಲ್ಪ ತಿಕ್ಕೊಂಡಿ ಅವು ಪೊಲಾಲಿ ಆರು ಪೊಲಾಲಿ ಸೈಡ್ಗೆ ಪೊಲಾಲಿ ಇಟ್ಟು ತಿಕ್ಕು ನಿಖಲಾಲ್ ಪಳ ತಿಕ್ಕುಜ ಪಲ್ಲಿ ಬಾಡಿಡು ನಮ್ಮ ಉಪ್ಪು ಪಾಡೋಡು ಅವೇ ಬನ್ನಿ ನಮ್ಮ ಉಪ್ಪು ಪಾಂಡ ಸರಿ ಹಾಕೊಂಡು ಪಲ್ಲಿಪಾಡಿ ಇಟ್ಟು ತಿಕ್ಕುಂಡಿಗೆ ಬಾವೆ ಬಣದಿಲ್ಲ ನಾ ಅಂದಂತ ಪಲ್ಲಿಪಾಡಿ ತಿಕ್ಕೊಂಡು ಅಂದಂತ ಪೆರ್ಮ ಇಡ್ಲ ತಿಕ್ಕುಂಡಿಗೆ ಸ್ವಲ್ಪ ಪೊಲಾಲಿಡು ಈರು ಇಂದಕ್ಕೇನದಿಲ್ಲ ಅವು ಪೂರ ಡೀಟೇಲ್ ಫನ್ ಪೂಜೆ ಇರ್ಮೆ ಈ ಒಂದು ಎಂಚಿನ ಅಂಚೆ ಡೀಟೇಲ್ ಫಂಡ್ರೇಜ್ ಯೂಟ್ಯೂಬ್ ಪೂರ ದಾದೆ ವನಸ್ಸು ಕುಲಾಲ್ ಸಿಸ್ ದಾದ ಕಜಿಪ್ಪು ಪಂಡದಕ್ಕೇನದು ಹರ್ಷಿದ ಕುಲಾಲ್ ದಾದ ಕಲ್ಪುನಿ ಪಂಡ ರಕ್ಷನ್ ದಾದ ಕಲ್ಪುನಿ ಪಂದಕ್ಕೇನದು
ಕುಲಾಲ್ಸಿಸ್ ಉಂಡು ಬಣದುಲ್ಲೇನು ಅವು ಅಲ್ಪಲ ಮಾರುವೆರದನ್ನ ಅಂಚ ಅಥವಾ ಅಕ್ಲನ ಇಲ್ಲದಕ್ಲ ಅಲ್ಪಲ ಮುಟ್ಟದಕ್ಲು ಪೂರ ಪೋತೆರ ಸುದೇಕ್ ಮೀನು ಬತ್ತಾರೆ ಕುಲಾಲ್ ನಮ್ಮ ಪೊಲಲಿ ಟು ಮಲಲಿ ಪೊಲಲಿ ಟು ಮಲಲಿ ಅಂದ್ ಪೊಲಲಿ ಟು ಮಲಲಿ ಎಂಗಳು ನಡತು ದುಂಬು ಯಾನು ಮನೆಯಲ್ಲಿ ಶಾಲೆ ಪೋಂತದ ಅಪ್ಪಗ ಎಂಗಳು ಜಾತ್ರೆಗೆ ಪೂರ ಬಂದಾಗ ನಡ್ತೊಂದೇ ಬರುವಂತ ಸುದೇ ಕರೆದು ಪೊಲಲಿ ಬರ್ಪಿನಿ ಮುಟ್ಟ ಎಂಕ್ಳಿಗೆ ತೋಡು ತಿಕ್ಕುಂಡಿ ಅವು ದೆಂಜಿ ಆತ ದೆಂಜಿ ತಿಕ್ಕು ಅಂದ ಅಲ್ಪ ಪೆರ್ಮೈಡ್ ದೆಂಜಿ ಜಾಸ್ತಿ ಎಂಗಳು ತುಂಬ ಪತ್ತೆರ ಪೋಂತ ಕೊಡಪ ಯಾನ್ ಕೊಡಪನ ಪತ್ತೊಂದು ಪೋಂತೆ ಎನ್ನ ಮಲ್ಲಣ್ಣಿ ಪುರ ದೆಂಜಿ ಪತ್ತೊಂತೇರು ಅಕುಲು ಪತ್ತು ಪಾಡ್ರೆ ಯಾನ್ ಕೊಡಪನ ತೊಂಡ್ರೆ ರಕ್ಷನ್ ಕುಲ ಅರ್ನ ಊರು ರಕ್ಷನ್ ಕುಲ ಈಲ ತೋಡು ತಿಕ್ಕುದಿನಿ ಅತ್ತ ಅಂತ ಪಣೋದಿಲ್ಲ ಈರು ರಕ್ಷನ್ ಏರು ರಕ್ಷನ್ ಎಂಕಿತ ಏರಂದಿಜ್ಜ ನೋಟ್ರಸಿ ರಕ್ಷಣಂದು ಓದು ನಾವ ಎಂಕಿ ಏರು ರಕ್ಷಣದಾದಂದು ಗೊತ್ತಾಪುಜಿ ಸೊ ಉಪ್ಪಡ ಅಂಚನೆ ಪೋಯ್ ನಮ್ಮ ಎಲ್ಲಂಚೂರು ಪುದರ್ ಚೇಂಜ್ ಮಾಡ್ಕೊಂಡಿಲ್ಲ ರಕ್ಷಣ್ ಕುಲಲ್ಲಿ ಯಾನಿ ಅಂದ್ ಪೆರ್ಮಯ ಈ ಪೆರ್ಮೈ ರಕ್ಷಣ್ ದಾದ ಮಾರ ರೈಸಿ ಅವನದುಂಡೆ ಹರ್ಷಿತ ಕುಲಲ್ ರೇಸ್ ಅವನದುಂಡೆ ಓಕೆ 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 ಬಟ್ ಅಂಚಿನ ಏತುಂಡು ಒಂಜೆನ ಒಂಜಿ ಬ್ಲೂ ಉಂಡು ಒಂಜಿ ಲೈಟ್ ಬ್ಲೂ ಉಂಡು ಬೊಕ್ಕೊರಿ ರಕ್ಷಣ್ ಇತ್ತೆ ಮಾಯ ಆಯರ್ದಾನೆ ನಮ್ಮ ಧನಂಜಯ ಮೂಲೆ ಮೂಜಿನ ಸ್ಥಾನೋಡಲ್ಲೇ ಹರ್ಷಿತ ಎಸ್ ಬಣ್ಣದುಲ್ಲ ನಿಕ್ಲೊಂಜಿ ಸ್ಕ್ರೀನ್ ಶಾಟ್ ವಾಪು ಜಾತ ಓ ಪೆರ್ಮೈಂದ ಇಂಕೊಂಜಿ ಕರೆಕ್ಟ್ ಕಡಪುರ್ಲೆ ಮಾರು ಅಲ್ಲ ಎತ್ತ ಡಾರ್ಕ್ ಬ್ಲೂ ಬರ್ತದೆ ಒಂಜಿ ಕೊಡೊಂಜಿ ಅವೇ ಉಲ್ಲೆ ಎಂದು ಬಣ್ಣದಿಲ್ಲ ಧನಂಜಯ ಅವು ಅಂಚ ಪುದರ್ ಗಡಿ ಚೇಂಜ್ ಮಾಡ್ಬಾರ ಆಪುಡ 14 ದಿನ ಆಪುಜಿ ಬಣ್ಣದಿತ್ತೇರಿ ಧನಂಜಯ ದಾದೆಟ್ಟು ಕೇನಂದಲ್ಲಿ ದಾದ ಧನಂಜಯ ಅವು ಏರ್ ಮೆಸೇಜ್ ಜಾಸ್ತಿ ಪಾಡುವೆರ ಅಕ್ಲೆ ಮಿತ್ತ ಅಲ್ಪ ಒಂಜಿ ಮಂಡೆ ಕ್ರೌನ್ ತಿಕ್ಕೊಂಡು ಅಲ್ಲ ನಿಕ್ಕ ತಿಕ್ಕದುಂಡು ಮಾತ್ರ ಕಲ್ಲರ್ ಕಮ್ಮಿ ಉಂಡು ಅಂತೆ ಈರು ಮಲಲಿ ಶಾಲೆಗೆ ಪೋತಿನಿ ಬ್ರೋ ಕೇನಂದಲ್ಲಿರು ಅಂದು ಯಾನು 8th 9th 10th ಮಲಯಾಳಿ ಶಾಲೆ ಬಂದೀನಿ ಎನ್ನ ಮಾಮಿನ ಕಲೆ ಇಲ್ಲ ಎನ್ನ ಅಣ್ಣನ ವೈಫ್ನ ಇಲ್ಲ ಮಲಯಾಳಿ ಗುರ್ತೊಂಡೇರಿಗೆಲ್ಲ ಮಲಯಾಳಿಡ್ ಹರ್ಷಿತ ಕುಲಾಲ್ ಯಾಲ್ಲ ಮಾರ್ರೆ ಒರಿಜಿನಲ್ ರಕ್ಷಣ ಅಂಡ ರಪ್ಪ ಪಂತ ಪಲ್ಲೆ ಮಾರ್ರೆ ಒರಿಜಿನಲ್ ರಕ್ಷಣ ಅಂಡ ರಪ್ಪ ಪಂತುವಾರ ಪಂತು ಏರಿಂದ ಯಾನು ಉಣೊಂದುಲ್ಲೆ ಓಕೆ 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 ಉಲ್ಲೆ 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 ಉಣೊಂದು ತಿನ್ನರೆಗೆ ದಾದೆ ಕಜಿಪು ಭೋಜ ಮೂಲಿಯರ್ನ ಗುರ್ತ ಉಂಡ ಅಂದ್ಗೇನಿಲ್ಲ ಅಂದಂದು ಮಲಳಿ ಮಲಳಿಯಾ ಮಲಳಿ ಭೋಜ ಮೂಲಿಯರನ್ನ ಮಾಮುತ್ತೇರು ಏರು ಮಾಮಿ ಮನೆಯಲ್ಲು ಕೇರಂದುಲ್ಲೇರು ಅಚಾರಿಗುಡ್ಡೆ ಗೊತ್ತುಂಡೆ ಅಚಾರಿಗುಡ್ಡೆ ಕೋರಿ ಹರ್ಷಿತ ಕುಲಾಲು ಕೂಕಿ ಒಲ್ಲಲ್ಗೆ ಅಲ್ಲಿಗೂ ಎಕ್ಸಾಮ್ಗೆ ಬರೆಯರುಂಡಿಗೆ ಸೈನ್ಸ್ ಧನಂಜಯ ತೆಲ್ತೊಂದುಲ್ಲೇರ್ದ ಅದು ತೆಲಿಪುಂಡು ಧನಂಜಯ ಕುಲಾಲ್ ಪಣೊಂದುಲ್ಲೇರು ಅಲ್ಪ ಭೋಜನ್ನೇ ಬಂದು ಗುರ್ತೊಂಡೆ ಭೋಜನ್ನೇ ಬೊಕ್ಕ ಗಿರಿಜಾ ಬಂದರ್ನ ಪುದರ್ ಮಾಮಿನ ಅಪ್ಪು 2 ಜನ ಇಜ್ಜೆರಿತ್ತೆ ಇತ್ತರ್ನ ಮಗಲುಪ್ಪುನವ್ರು ಲತಾ ಪಂಡದು ಬೊಕ್ಕ ಅರ್ನ ಮಲ್ಲ ಮಗಲೇನಿ ಎನ್ನ ಅನ್ನಗಾತೀನಿ ಪೆರ್ಮಾಯಿಗೆ ನಾರಾಯಣ್ ಭವ್ಯನ ಪೊಪ್ಪ ಅಂತ ಬರೋದಿಲ್ಲ ಅಂದಂದು ಭವ್ಯನ ಪೊಪ್ಪ ಹರ್ಷಿತ ಪದ್ಯ ಪನ್ನಿ
ಇತ್ತ ಪದ್ಯನೇ ಬರೋಡ ಜನ ಕಮ್ಮಿ ಉಂಟದ ಮೆಸೇಜ್ ಎಲ್ಲ ಕಮ್ಮಿ ಬರೋದುಂಡು ಓ ಪದ್ಯ ಬನ್ನೋದು ಕೋಡೆ ಮೇರು LNCs ಭಕ್ತಿ ಇತ್ತೆ ಪನೊಂದು ಪನ್ನೋಡು ಬಂದಿತ್ತೇರು ಕೊರಗಜ್ಜನ ಭಕ್ತಿ ಇತ್ತೆ ಪನ್ನೋಡ ತುಳುವನಾಡದ ಆ ಪಲ್ನಿ ರಕ್ಷಣೆ ಕುಲ ಬೊಕ್ಕ ಒಂದು ಬೊಕ್ಕಂದು ಆ ರಕ್ಷಣೆ ಬನ್ನಿ ಓಕೆ ಪಲ್ಲೆ ಬ್ರೋ ಪಣದುಲ್ಲೇದು ಓಕೆ ಯಾನ್ ಪನ್ಪೆ ನಿಕುಲು ಮೆಸೇಜ್ ಪಾಡೊಂದು ಪುಲೆ ಓಕೆ ಬೊಕ್ಕ ಮಾತ್ರ ನಿಕಲ್ನ ಹೊಸ ಜನಕ್ಕಲು ಬತ್ತು ಜೇಡ್ ಓಕೆ ಓಕೆ ಮೆಸೇಜ್ ಓದುವೆ ಅನ್ ಬೊಕ್ಕ ಒಂಚೆ ಸ್ಲೋಲಿ ಅವ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಭೂಮಿ ಜತ್ತದ ಸ್ವಾಮಿ ಅಜ್ಜಾಗ ಬಾನದೇವೆರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ತುಳುವನಾಡ ಧರ್ಮ ತುಡರು ಸತ್ಯ ಕೊರಗಜ್ಜ ಪಂಚವರ್ಣದ ಪನ್ನ ಕಣ್ಣು ಈ ಕರಿಯಜ್ಜ ಏಳು ಕೊಪ್ಪ ಕಡತ್ ಬತ್ತದ ಕಾರ್ಣಿಕ ಮೆರೆಯ ಭಕ್ತಿ ದಂಟೆನು ನೆಲಕ್ ಊರುದು ಕಪಟನು ಕೆರಿಯ ಪತ್ತು ಎಸಲು ಪುರ್ಪ ಪತ್ತದ ಸುಗಿ ಪೊಡು ನಿನನೆ ಪತ್ತು ಎಸಲು ಪುರ್ಪ ಪತ್ತದ ಸುಗಿ ಪೊಡು ನಿನನೆ ಎನ್ನ ಉಸುಲುಡು ನಿನ್ನ ಪಾರ್ದನ ಧ್ವನಿ ಪೊಡು ನಿಜನೇ ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಕಪ್ಪು ರಂಗಡು ಮುಗುರು ತೆಲಿಕೆಡು ನಲಿಪುನಾ ಪೊರ್ಲು ಬೀಡ ಚಕ್ಕುಲಿ ಹಸರು ಅಗೆಲು ಕಾಪುನಾ ನಿರೆಲು ಕಡೆ ಕನ್ನಡು ಕೊಡಿ ದುಃಖ ದೆಪ್ಪು ನಗ ಬರುವ ಕಡೆ ಕನ್ನಡು ಕೊಡಿ ದುಃಖ ದೆಪ್ಪು ನಗ ಬರುವ ಪಂಡಿನಾಲೈ ದೊಂಡೆಗ ನಗ ಉತ್ತರ ಕೊರುವ ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕೊರಗಜ್ಜ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಪುಣ್ಯ ಮಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಥ್ಯಾಂಕ್ ಯು ಸೋ ಮಚ್ ಎಡ್ಡಾತನ ಒಂಜಿ ಎಡ್ಡಾತನ ಪಲ್ಲೆ
ಓಳು ಓದಿತ್ತೇನೆ ಸ್ವಾಮಿ ಕೊರಗಜ್ಜ ಸರಿತ ನವೀನ್ ಮೂಜಿ ಬಾಯ್ಸ್ 15 ಜನ ಉಳ್ಳೇರು ಪಂಡಿನಿ ಪೆರ್ಮೈ ರಕ್ಷನ್ ಓಕೆ ಮೂಜಿ ಜೋಕುಲು ಇರಗು ಪೆರ್ಮೈದ ಓಕೆ ಓಕೆ ಪೂರ ಕುಂದು ಕಡ ಪುರಂದುಲ್ಲೇರು ಅಚ್ಚುತುಲು ಓಕೆ ಬ್ರೋ ಪಣಂದುಲ್ಲೇರು ಅವ್ವ ಧನಂಜಯ ಮೂಲ್ಯ ಹರ್ಷಿತ ಕುಲಾಲು ಕಡ ಪುರಂದುಲ್ಲೇರು ಸರಿತ ನವೀನ್ ಕೈ ಮುಗಿಯೊಂದುಲ್ಲೇರು ರಕ್ಷನ್ ಕೂಡ ಬತ್ತೆ ಪಣಂದುಲ್ಲೇರು ಸ್ವಾಮಿ ಕೊರಗಜ್ಜ ಪಣಂದುಲ್ಲೇರು ಒಂತೆ ಜೋರು ಪನ್ನೋಡು ಓಚ ಕೇನುಜ ಯಾನು ಒಲ್ಲ ಸೌಂಡ್ ಜಾಸ್ತಿ ಹಾಪಣ ಒಂತೆ ಮೆಲ್ಲ ಪನ್ನಿ ಸಂಪತ್ತನ್ನೇ ಬತ್ತೇರು ಹಾಯ್ ನವೀನನ್ನ ಪಂಡದು ನಮಸ್ತೆ ಸಂಪತ್ತನ್ನ ಎಂಚಲ್ಲಾರು ಎಂಕುಲ್ಲ ಸಂಪುಂದೆ ಪನ್ನೋಡು ಏರೇನು ಅಕ್ಕುಲ್ ಪುರ ಪಲ್ಲಕನೆ ಅರ್ಸಿತಗೊಲ್ಲ ಅವು ಏರಿ ಡೀಪಿಡ್ ಕೇನದಲ್ಲೇರು ಬೊಕ್ಕ ಲೈಟ್ ಬ್ಲೂ ಲ ಈ ಆತ ಪಣದಲ್ಲೇರು ರಕ್ಷನ್ ಅಲ್ಲ ಡೀಪಿಡ್ ಪುದ ಅವಂಡ ಗೊತ್ತಾಪ ನಿಂಗೆ ರಕ್ಷನ್ ಅಂದು ನನ್ನ ಓ ಡಿ ಪಿ ಪಾಡ್ವೇರು ಎಂದು ಕೇನದಲ್ಲೇರು ಕರೆಕ್ಟ್ ಅವಂಡ ಓಕೆ ಹಾಯ್ ಪ್ರಮೋದು ರಕ್ಷಣೆ ಕುಲಾಲ್ ಹಾಡ್ ಕಡ ಪುರಂದುಲ್ಲೇರು ಹರ್ಷಿತ ಕುಲಾಲ್ ಕೈ ಮುಗಿಯೊಂದುಲ್ಲೇರು ಬೊಕ್ಕ ಕುಲಾಲ್ ಸಿಸ್ ಗುಡ್ಡು ಪಣಂದುಲ್ಲೇರು ರಕ್ಷಣೆ ಅಂದು ಅವಿಯೇರು ಸೂಪರ್ ಕುಲಾಲ್ ಸಿಸ್ ಪಣಂದುಲ್ಲೇರು ಹಾಯ್ ಸಂಪು ಬ್ರೋ ಪಣಂದುಲ್ಲೇರು ಸಂಪನ್ನೆ ಬತ್ತೇರು ಮಾತೆಲ್ಲ ವೆಲ್ಕಮ್ ಅನ್ಪ್ಲೇ ದಯಾನಂದ ಮೂಲ್ಯ ಸ್ಟಾರ್ ಕಡ ಪುರಂದುಲ್ಲೇರು ಕೈ ಮುಗಿಯೊಂದುಲ್ಲೇರು ಏರಿ ಬೇಗ ಬೇಗ ಮೆಸೇಜ್ ಪಾಡೋರು ಅಕ್ಲಿಗೆ ಕ್ರೌನ್ ತಿಕ್ಕೊಂಡು ಬ್ಲೂ ಮಂಡೆಗೆ ತಿಕ್ಕೊಂಡು ಸೊ ನಿಕ್ಕಲು ಒಂಚೂರು ತೂಂದು ಪ್ಲೇ ಮಿತ್ ಎಕ್ಸ್ ಪಿ ಇಂದ ಬರೀತೀನಿ ಒಂದು ಪಾಯಿಂಟ್ ತಿಕ್ಕೊಂಡು ಅವ್ಳು ಪುದರ್ ಉಪ್ಪುಂಡು ಏರು ಜಾಸ್ತಿ ಮೆಸೇಜ್ ಪಾಡೋರು ಅಕ್ಕಳು ಟಾಪ್ ಉಡುಪು ಇಲ್ಲ ಇತೋರ್ತು ಟಾಪ್ ಉಡು ನಾರಾಯಣ್ ಬಾವಿಯಲ್ಲಿರು ಆರೇ ಮೆಸೇಜ್ ಜಾಸ್ತಿ ಪಾಡೋದಿಲ್ಲ ಅಂಚ ನಮಸ್ತೆ ಸಂಪತ್ತನ್ನ ಪ್ರಮೋದ್ ಪನೋದಿಲ್ಲೇರು ಭಲೆ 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 ಲೈಕ್ ಕೊರೋದಕ್ಕೂ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ ಜನ ಒಂಚೂರು ಕಮ್ಮಿ ಇಲ್ಲ ಇರ್ದಾ ನೀನಿ ಭವ್ಯ ಬತ್ತದ ಪೋಯಿನ ಅಂದ ಪೀರ ಅವು ವೈರಲಿ ಎಂದು ಬರೋದಿಲ್ಲ ವೈರಲ್ ನಂಗೆ ಗೊತ್ತಾಪುಂಡು ಅರ್ನ ಡೀಪ್ ಒಂಜಿ ಚೇಂಜ್ ಉಂಡಾತ ಅರ್ನ ಸುದ್ದಿಜ್ಜಿ ಮಾತ್ರ ತಾನೆ ಮೆಸೇಜ್ ಪಾಡೊಂದಿಜ್ಜೇರು ಒಂದೊಂದೊಲ್ಲೇರ ಆರೇ ಮನಸ್ಸು ಮಾಡ್ಬಿಡ ಅಂದತ ಈತ ದಿನಲ್ಲ ಆಯನೇ ಇತ್ತೀನಿ ಅಂತ ಬರೋದಿಲ್ಲ ಈತ ದಿನಲ್ಲ ಆಯನೇ ಯಾನೇ ಇತ್ತೀನಿ ಅಂತ ಅಂದ ಅವಂಚನೆ ಮೆಸೇಜ್ ಪಾಡಿ ಅಡ್ಡು ಉಪ್ಪು ಅರ್ಬೇಕಂಚಿನ ಬೊಕ್ಕನಿಗೆ ಲಕ್ಷ ಬರ್ಪುಣ ಅಲ್ಪ ಬಲೆ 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 ಧನಂಜಯ ಅನ್ನೋದಿಲ್ಲ ಬಲೆ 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 ಮನಸ್ಸು ಬರ್ತನ ಹತ್ತು ಲೈವ್ಗೆ ಬಲೆ ಅನ್ಪಿನ ನಾರಾಯಣ ಕುಲಾಲ್ ಮಲ್ಲೆಜ್ಜಿ ಇತ್ತೆ ಇಂದು ಗೊತ್ತಾಪುಣ ಅತ್ತ ಅಂದಂದು ಇತ್ತೆ ಗೊತ್ತಾಪ ಡಿಪಿಡ್ ಫೋಟೋ ಮಾಡ್ಬೇಕು ಗೊತ್ತಾಪ ಕುಲಾಲ್ ಸಿಸ್ ಬ್ರೋ ಬೊಕ್ಕ ಬರ್ಪೆ ಅವನಂದ್ರೆ ಓಕೆ ಅಕ್ಕ ಮನಸ್ಸು ಬಂತ ಬಲೆ ಓಕೆ ಲಕ್ಷನ್ ಅವು ವೈರಲಿ ಮನದಲ್ಲಿರು ಅವು ವೈರಲಿ ಎಂದು ಮನದಲ್ಲಿರು ಓಕೆ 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 ಅಂಚನ ಮನಸ್ಸಾದ ಬರುವೇನಾರು ತೂಕ ಸಂಪತ್ತನ್ನೇ ಒಳ್ಳೆರಿ ಒಂಜಿ ಮೆಸೇಜ್ ಬಾರ್ದು ಹೋಯ್ನೇನು ಸೀದಾ ನಾರಾಯಣ್ ಬಾವಿ ಲಕ್ಷ ಅದು ಅದೇ ಮನದಲ್ಲಿ ಅವು ಪಕ್ಕಡೆ ಪನ್ಪಿನಿ ಲಕ್ಷ ಅಂತ ಸಂಪತ್ತನ್ನೇ ಸ್ಕಿಪ್ ಮನದಲ್ಲಿರು ಓ ಸಂಪತ್ತನ್ನೇ ಸ್ಕಿಪ್ ಅಂತೇನಾ ಓ ರಾಮ ಅದಾದ ಸ್ಕಿಪ್ ಅಂತೆ ತೂಪ ಒಂಜಿ ನಿಮಿಷ ಇರು ಬತ್ತಿನ ಒಂಜಿ ಮೆಸೇಜ್ ಪಾಡ್ನತೆ ತೂಜಿ ಮೆಸೇಜ್ ತೂಜು ದಾದ ಸ್ಕಿಪ್ ಅಂತಂದೆ ಗೊತ್ತಾ ಒಂದು ಜಿಂಕ್ ಸ್ಕಿಪ್ ಮಂಟಿನಿ ಎಂಥದ್ದು ಸಂಪತ್ತ ನಾನು ಯಾವ ಮೆಸೇಜ್ ನಾನು ಸ್ಕಿಪ್ ಮಾಡಿದೆ ಅಂತ ನಾಡ್ತಾ ಇದ್ದೇನೆ ಹಾಯ್ ನವೀನನ್ನ ಅಂದ್ ಪಂಡರು ಓಕೆ ಹಾಯ್ ಸಂಪತ್ತನ್ನ ನಾನು ಪಂಡೆ ಐದು ಬೊಕ್ಕ ಇನ್ನ ಮೆಸೇಜ್ ದಾಲ ಬತ್ತದ ಇಜ್ಜಿ ಬೊಕ್ಕದಾಲ ಪಾಡ್ದು ಜರಿ ಅಚ್ಚ ಬೇತಕ್ನ ಮೆಸೇಜ್ ಸ್ಕಿಪ್ ಮಂತಂದ ನಾವು ಕೆಲವು ಮೆಸೇಜ್ ಮೊಕ್ಕಲ ಸ್ಕಿಪ್ ಮಂತಂದಿಲ್ಲ ಅವು ಪಕ್ಕ ಪನ್ನೋಡು ಬನ್ಪಿರಾಕು ಪನ್ನಡ ಪನ್ನೋತೆ ಐಕ್ ಬಿಡೋದ್ರ ನಮ್ಮ ಜನಕ್ನ ಕೆಲವು ಎಲ್ಲೆಲ್ಲಿ ಮೆಸೇಜ್ ಪುರಪಡತ್ತೆ ದಾನೆ ಅವು ಒಂದೊಂದು ಅವೇನು ಮೆಸೇಜ್ ಸ್ಕಿಪ್ ಅಂತಂದಿಲ್ಲ ಏನು ಬೊಕ್ಕ ಕುಲಾಲ್ ಸಿಚ್ ಪಣ್ಣ ಸಂಪತ್ತನೆ ವನಸ ಒಂದುಂಡು ಬಂಡೇರಿ ಓಕೆ ಸಾರಿ ಓಕೆ ಅವು ಮಿಸ್ ಮಂತಂದ ವನಸ ಆದ ಬಲೆ ಓಕೆ ತೊಂದರೆ ಆಯ್ತು
ಹರ್ಷಿತ ಕುಲಾಲ್ ಎಬೋ ಬಣದಿಲ್ಲೇರು ರಕ್ಷನ್ ಯಾ ಎನ್ನ ಅಮ್ಮೆರುಗುಲ ದಾದವು ಓದಿಜ ನಾನು ಯಾನು ಅಮ್ಮೆರಿಗೆ ಯಾನು ಒರಿಯ ಮಗೆ ಅಂಚ ಧನಂಜಯ ಮೂಲ್ಯ ಈ ಒರಿಯ ಮಗೆ ಎಂಕ್ಲೆಗೆ ಗೊತ್ತುಂಡು ಒಂದು ಬಣದಲ್ಲೇ ಈ ಒರಿಯ ಮಗೆ ಅತ್ತ ಅಂಚಾದ ಪ್ರೀತಿ ಜಾಸ್ತಿ ಅದ ನೀನಡ ಮೂಜಿ ರಕ್ಷಣ ಸೇಮ್ ಡಿ ಪಿ ಅಂತ ಕೇಳಿದ್ರು ಇಜ್ಜ ಚೇಂಜ್ ಆಣ ಅಂತ ಅದನ್ನೇ ಏರೇ ಗೊತ್ತು ಮರ ಎಂಕೆ ಒಂಜೆಟ್ಟು ಕೂಡ ಕಪ್ಪು ಬರೋದುಂಡು ಡಿ ಪಿ ಒಂಜಿ ರೌಂಡ್ ಕಪ್ಪು ಬರೋದುಂಡು ತೂಲಾಗೆ ಅಂದ ಅವೇ ರಕ್ಷಣ್ ಕುಲಾಲು ಅಲ್ಲ ಅವು ಬೇತೆ ರಕ್ಷಣ್ ಒಂದು ಬೇತೆ ರಕ್ಷಣ್ ಅಂದಿ ಆಂಡ ಜಿಮ್ಮಿಗೂ ಕಡ ಪುಡ್ಜೀರು ಬೊಕ ಎಕಡೆ ಓಕೆ ಆಪುಂಡು ಪಂಡ 13 ಜನ ಉಳ್ಳರು ಏರ್ ಬತ್ತಾರೆ ಬಲೆ ಮೆಸೇಜ್ ಪಾಡ್ಲೆ ಪೆರ್ಮೈ ರಕ್ಷಣಕ್ಕೆ ಏತು ಸಬ್ಸ್ಕ್ರೈಬರ್ ಉಳ್ಳೇರು ಪಣ್ಣು ಒಂದು ಪಣ್ಣು ಉಳ್ಳೇರು ఆయన ಚಾನೆಲ್ ಆತನ ಸ್ಟಾರ್ಟ್ ಆತನ ಗೊತ್ತಿದ್ದದ ಬೊಕ್ಕ ಒಂಜಿ ಸಪೋರ್ಟ್ ಮನ್ಪುನಕ್ಲೆಗ್ ಒಂಜಿ ಪನ್ಪ್ಯಾನ್ ಎನ್ನ ಪ್ಲೇ ಲಿಸ್ಟ್ ಉಂಡು ಲೈವ್ದ ಪೂರ ಪ್ಲೇ ಲಿಸ್ಟ್ ಮಂತ್ ಪಾಡ್ದೇನು ಸೊ ಅವೇನು ತೂಲೆ ನಿಕ್ಕುಲು ಪಂಡ ನಿಕ್ಕುಲು ಫ್ರೀ ಉಪ್ಪುನಾಗ ಚಾಲು ದಿಯಡ್ಡಲ್ಲ ಓಕೆ ಕುಡಾರ ತೂಪಿಲಕ ಮತ್ತೆ ಹೆಲ್ಪ್ ಆವು ನೆನ್ವೆ ಸೊ ನಿಕ್ಕಲು ಒಂಜಿ ಪ್ಲೇ ಲಿಸ್ಟ್ ಚಾಲು ಮಂತಾಡ ಟೈಮ್ ಇತ್ತಂಡ ಅವು ಪೂರ ಆ ಒಂದು ಪುಣ್ಣು ಪೂರ ಆಜೆಯಲ್ಲಿ ವೀಡಿಯೋ ಉಂಡು ಸೊ ನಾನು ಎಲ್ಲ ಒಂದೆಲ್ಲ ಪ್ಲೇ ಲಿಸ್ಟಿಗೆ ಪಾಡುವೇನು ಬಯ್ಯ ನನಗೆ ರಾತ್ರಿ ಅವ ಪೆರ್ಮೈ ರಕ್ಷಣ್ ನಿಕ್ಕಿ ಏತು ಸಬ್ಸ್ಕ್ರೈಬ್ ಪಣ್ಣು ಒಂಜಿ ಅವೇನು ಅಂದದ ಎಲ್ಪತ್ತೈನು ಎಕ್ಸ್ಪೀಡ್ ಏರುಳ್ಳೇರು ನಾರಾಯಣ ಕುಲಾಲ್ ಸರಿತಾರೆ ಡೇ ಜನಪುರ ಸರಿತೆ ಇಂಚ ಎಲ್ಪತ್ತೈನು ಎಕ್ಸ್ಪೀಡ್ ಉಳ್ಳಾಲ್ ಮಾರ ಅಲ್ಲಿ ಮೆಸೇಜ್ ಪಾಡು ಜಲ್ ಯಾನ್ ಉಳ್ಳೆ ಎಲ್ಲಂಜಿ ఆయనට మోస్ట్లీ 4 ఇత్తుండు ఇజ్జి ఆయనට మోస్ట్లీ 4 ఇత్తుండు ఓకే ఓకే నారాయణ ఎక్కడ తూనగ ರಕ್ಷನ್ ಅವು ಬತ್ತೇರು ಪೂರಂಜಿ ವೈರಲ್ ಮ್ಯಾನ್ ಅವು ಬೇತೇರ ಪಿರೊಂಜಿ ವೈರಲ್ ಮ್ಯಾನ್ ಒರಿಯಪ್ಪುಂಡು ಮೇ ಹೆಂಗೆ ಗೊತ್ತುಂಡು ಮೂಲ್ ತೋಚ್ಪೌಂಡು ಇಂಕ ಮೂಲ್ಯ ಡಿ ಅವು ಧನಂಜಯ್ ರಕ್ಷನ್ ತ್ರಿಷಾ ಕುಲಾಲ್ ಅಜಯ್ ನೈಸ್ ಕೀಪ್ ಶೋಯಿಂಗ್ ದ ಸಪೋರ್ಟ್ ಟು ಮೂವ್ ಆಫ್ ದ ಲೀಡರ್ ಬೋರ್ಡ್ ರಕ್ಷನ್ ದ ಫೇಮಸ್ ಮಾರೆ ಲೀಡರ್ ಬೋರ್ಡು ಮಿತ್ತು ಕುಲ್ಲರೆ ನಿಕ್ಲೆ ಮನಸ್ಸಿಜ್ಜ ಏರೆಗ್ಲ ನಾರಾಯಣ್ ಭವನ್ ತೀರ್ಥ ಮಂತದ ನಿಕ್ಲೆ ಮಿತ್ತು ಬೋರ್ಡ್ ಒಂದು ಆಪುಜ ಏರೆಗ್ಲ ಯಾನು ಪೋಲ್ಲ ಮಲ್ದಿನಿಂದ ಕೇಳನೆ ಹಾಕಳ್ಳ ಪಿ ಓಲ್ ಮಲ್ದಿನಿಂದ ಕೇಳನೆ ಹಾಕಳ್ಳ ಓಕೆ ರಕ್ಷನ್ ಈ ಪಿ ಓಲ್ ಮಲ್ತೀನಿ ಅವು ಎಂಚ ಕೇಂದ್ರ ನಿಕ್ಲೆ ಪಿ ಯು ಅವ ಪೀತ್ ಬಾಕಿದ ರಕ್ಷಣಗಳು ಸೇಮ್ ಡಿ ಪಿ ಪಾಡ್ದೇರು ರಕ್ಷನ್ ಕಾಲೇಜಿಡು ಬೋಲಾ ಓಲು ಕಾಲೇಜಿದ ಬೋಲಾ ಓಲು ದಾದಾ ಪಾತೆರವರನ್ನು ಹೆಂಗೆ ಅರ್ಥ ಪುಜ್ ಮಾರೆ ಕಡೆ ಕನ್ನಡು ಕೊಡಿ ದುಃಖ ದೆಪ್ಪುನಗ ಬರುವ ರಕ್ಷನ್ ಕಾಲೇಜಿಡು ಬೋಲಾ ಓಲು ಯಾಕೆ ಹೀಗಾಯ್ತು ನಾನು ಕಾನೇನು ಮೆಸೇಜು ನಿಂತೋಯ್ತು ಯಾಕೆ ಕಾನೇನು ಯಾನು ಪಿ ಯು ಓಲು ಮಲ್ತುನಿ ಅಕ್ಕಳೆ ಗೊತ್ತುಜ್ಜಿ ರಕ್ಷನ್ ಕುಲಾಲ ಅಲೋಯ್ಗೆ ತಿಕ್ಕದ ಬೋರಿಯರು ಎಂದು ಬಂಡೇರ ನಮಕ್ ಸುರುಕು ರಡ್ಡು ಉಣ್ಕನ ಅದಕ್ಕೇನಿಲ್ಲ ಉಂಟು ಜನ ನಾನಲ್ಲ ನಿಕ್ಲು ಉಂಡುದೇ ಬಲೆ ಅತ್ತ ಸುರುಕಿಯೇ ನಿಕ್ಲ ಮೆಸೇಜ್ ಈತು ಸ್ಲೋ ಉಂಡು ಐಟ್ ನಿಕ್ಲಿಗೆ ಎಕ್ಸ್ಪಿಲ ತಿಕ್ಕೊಂದುಜ್ಜಿ ನಾರಾಯಣ್ ಭವನ್ ಏರೆಗ್ಲ ಪಿರ ಪಾಡ್ರೆ ಆವೊಂದುಜ್ಜಿ ಪನ್ನೊಂದುಲ್ಲ ನಿಕ್ಲು ಮೆಸೇಜ್ ಪಾಡ್ರೆ ಆತು ಬಂಗ ನಿಕ್ಲಿಗೆ ಟಪ ಟಪ ಅಂದ್ ಮೆಸೇಜ್ ಪಾಡ್ರೆ ನಿಕ್ಲು ಮಿತ್ತು ಬೋಪಾರು
ಹರ್ಷಿತ ಕುಲ ನಮ್ಮ ಸುರುಕು ರಡ್ರೆಡ್ ಉನ್ಕನಾ ಓಕೆ ಓಕೆ ಉನ್ಲೆ ನಮ್ಮ ಸುರುಕು ರಡ್ರೆಡ್ ಉನ್ಕನಾ ಹರ್ಷಿತ ಕುಲ ಧನಂಜಯ ಹಾಯ್ ಪಣದುಲೆ ಧನಂಜಯನ ಮನಸ್ಸಾದ ಬತ್ತಿನ ಅಂದತ ಇರೇನು ಬುರ್ದು ಇದು ಏಪ ಮನಸ್ಸು ಮಂತದೆ ಏರಡ ಮನ್ಪಿನಿ ಧನಂಜಯ ಇಜ್ಜೆ ಪಣದ್ರ ಅಚ್ಚ ಯಾರು ನನ್ನನ್ನು ಸೋಲಿಸಲಾರರು ಅವು ಯಾಕಲೊಂಜಿ ಹಠ ಕಟ್ಟೆಡೆ ಸೋಲಿಸವಳಿ ಅಂಚೆಂಜಿನ ಯಾನ್ ಪಣೊಂದುಲ್ಲೆ ఆయన ಹಠ ಕಟ್ಟದ ಮೆಸೇಜ್ ಪಾಡ್ಲೆ ಅಪ್ಪಗ ಕ್ರೌನ್ ನಿಕ್ಲೆಗೆ ತಿಕ್ಕೊಂಡು ಒಂದು ಕ್ರೌನ್ ದೆತ್ತೊಂಡ್ರೆ ಆಸೆ ಪಾಡ್ಲೆ ఆయన ಪಪ್ಪಾಗ ಪನ್ಪಿನಿ ಅಂದ ಓಕೆ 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 ನಾರಾಯಣ್ ಮಾಮು ಒಂದು ಪಣದುಲ್ಲೇರು ನಾರಾಯಣ್ ಮಾಮು ಬಾವೆ ತಿಳ್ತೊಂದುಲ್ಲೇರು ಏರೆಗ್ಲ ನಾರಾಯಣ ಬಾವನ್ ತಿರ್ತಮನ್ ಪರ ಮನಸ್ಸಿಜ್ಜೆ ಐಕ ಕುಳ್ ಮೆಲಾನೆ ಮೆಸೇಜ್ ಪಾಡ್ನು ಅತ ಅವಿಯೇರಿ ಎನ್ನ ಮರ್ಮ ಏನ ಅನ್ಕೇನದುಲ್ಲೇರು ಮರ್ಮ ಎನ್ನ ಪೊಪ್ಪನ ಪುದರ್ಕೇಲ್ನಿ ಓಕೆ ರಕ್ಷಣ್ ಕುಲಾಲ್ ಪೊಪ್ಪನ ಪುದರ್ದಾದ ಪಲ್ಲೆ ನಿಖಿಲ್ ನಿಖಲ್ನ ಏತ್ ರಕ್ಷಣ್ ಉಲ್ಲಾರ್ ಪೂರ ನಿಖಿಲ್ ನಿಖಲ ಪೊಪ್ಪನ ಪುದರ್ ಪಲ್ಲೆ ನಾರಗು ಯಾನು 1000 ಮೆಸೇಜ್ ಮಂತ್ ಇಬಿ 1000 ಮೆಸೇಜ್ ಮಂತ್ ಇತ್ತೆ ನಿಕ್ ಈ ಫಸ್ಟ್ ಹಿಡಿತದ್ವಾ ಮೆಸೇಜ್ ಕಮ್ಮಿ ಉಂಡು ಒಪ್ಪನ ಪುದರ್ ಪಲ್ನೆ ರಕ್ಷಣ ಧನಂಜಯ ಮೂಲ್ಯ ಈತ ಜನ ಲೈವ್ ಉಳ್ಳೇರು ಒಂದು ಈತ ಖಾಲಿ 9 ಜನ ಪುನದ ಅಣ್ಣ ಮೆಸೇಜ್ ಕಮ್ಮಿ ಪಾಡೊಂದುಲ್ಲೇರು 2-3 ಜನನೇ ಪಾಡುವರು ದಾದ ಗೊತ್ತುಚ್ಚಿ ನನ್ನ ಬರ್ರೆ ಉಂಡು ಇಜ್ಜಿ ಅವು ಈ ಪಂಡ್ರೆ ಇಜ್ಜಿ ಅಕ್ಕಳು ಮೂಜಿ 4 ರಕ್ಷಣೆ ಉಳ್ಳೇರದ ಅಕ್ಕಳಕ್ಕೇನು ಏರು ಪಲ್ನೆ ನಿಖಲಿಗಳ ಪಪ್ಪನ ಪುದರ್ ಪಲ್ಲೆ ಅಪ್ಪ ಗೊತ್ತಾಪ್ನಿ ಏರು ಪೆರ್ಮೈದ ಏರು ಗೊತ್ತಾ ಅಂತ ರಕ್ಷಣೆ ಯಾನು ಎನ್ನ ಮೂಜಿ ಸ್ಪ್ಲಿಟ್ ಒಂದುಂಡು ಅಂಚತ ಓಕೆ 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 ರಕ್ಷಣನು ಪತ್ತಚ್ಚುನಿ ರಕ್ಷಿತ ಸೀದಾ ಪಂಡದು ಉನ್ಕೇನು ಮನಸ್ಸಿಗೆ ಪೋಯಿನ ಅಂದದ ಮನಸ್ಸಿಗೆ ಪೋಯರದ ಅಂದು ಸಂಪಾದನೆ ಮನಸ್ಸು ಮಂತೊಂದುಲ್ಲೇರ ಪಂಡೇರು ಇತ್ತ ರಕ್ಷ ಮೊಲ್ಲ ಅರ್ಶುಲ ಪೋಯಲ್ಲ ಅಂದು ರಕ್ಷಣೆ ಎನ್ನ ಪೊಪ್ಪನ ಪಲ್ಲೆಂದು ಪಂಡುನಿ ವೈರಲ್ ಮ್ಯಾನಿ ಎನ್ನ ಪೊಪ್ಪನ ಪಲ್ಲೆಂದು ಪಂಡಿನಿ ವೈರಲ್ ಮ್ಯಾನ್ ಅಂದ ಅವು ಗೊತ್ತಾಪಜಿ ವೈರಲ್ ಮ್ಯಾನ್ನ ಡಿ ಪಿ ಚೇಂಜ್ ಮಾಡ್ತೀರಾ ಅಚ್ಚ ತೂಪೆ ಉಂಟು ಇತ್ತೆ ವೈರಲ್ ಮ್ಯಾನ್ ಇಜ್ಜೇರಿ ನಲ್ಲ ಇಷ್ಟಡಿ ಉಳ್ಳೇರು ಓಕೆ ಓಕೆ ಓ ಅಂಚತ ಓಕೆ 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 ಇಪ್ಪ ನನಕ್ಕೆ ಅರ್ಥಾಯಿ ವೈರಲ್ ಮ್ಯಾನ್ ಇತ್ತೆ ಮನಿಪ್ಪುಜೇರು ಬೇತೆ ರಕ್ಷಣ್ ಹಾಕಲು ಒಂದು ಬಂಡೇರಿ ಬೊಕ್ಕ ಒಂಜಿ ಮೊಬೈಲ್ 4 ಜನ ಎಂಚ ಪಾತಿರು ಹರ್ಷಿದ ಕುಲ ಇಜ್ಜಿ ಒಂದೊಂದು ಓಕೆ ನಿಕ್ಕಲು ಲೈವ್ ಬಿಡ್ದು ಪೋಚಿ ಲೈವ್ ಬಿಡ್ದು ಪೋಯಡ್ಡ ಬೊಕ್ಕ ವಾಚ್ ಅವರ್ ಕಮ್ಮಿ WH ಕಮ್ಮಿ ಬರ್ಪುಡು ಲೈವ್ ಡೇ ಉಪ್ಪಳೆ ವನಸು ಬೋನಲ್ಲ ಲೈವ್ ಚಾಲುದಿದೆ ಉಳ್ಳೆ ಟೈಪ್ ಮಂತ್ ಜಡ ಮಲ್ಲೆಜ್ಜಿ ಮೆಸೇಜ್ ತೂವೊಂದು ಉಪ್ಪಳೆ ಕಲಕಲ್ಲಿಯ ವಿನಂತಿ ಹರ್ಷಿತ ಇರೆಗು ಮಂಡೆ ಬೆಚ್ಚ ಆಂಡ ಹರ್ಷಿತ ಇರೆ ಮಂಡೆ ಬೆಚ್ಚ ಆಂಡ ಅಂತ ಓಕೆ ಬಾಸ್ ಪಣಲ್ಲ ಹರ್ಷಿತ ಧನಂಜಯ ಪಿಂಕಿ ಮೆಸೇಜ್ ಮಲ್ಪುಜಲ್ ಅಂದು ಪಂಡ ಅಂದ್ಯ ಅಲ್ಲಡ ಒಂದು ಡಾಟಾ ಇಜ್ಜ ಗೊತ್ತುಜಿ ದಾದಂದು ಎನ್ನ DP ಪಾಡ್ದಿನಿ ಒಂಜಿ ವೈರಲ್ ಮ್ಯಾನ್ ಪಿರೊಂಜಿ ಲಿಖಿತನ್ನೆ ಓ ಅಂಚನ ಗೊತ್ತುಜಿ ದಾದಂದು ನಾರಾಯಣ್ ಕುಲಾಲ್ ಹರ್ಷಿತಗೆ ರಕ್ಷಣೆ ಏಪ ಅಂಚ ಮರ್ಯಾದೆ ಕೊರೆ ಶುರು ಮಾಡ್ತೀನಿ ಬಾವೆಕೇನದು ಹರ್ಷಿತ ಬೊಕ ಇಂಚಿನ ಏತು ಜನ ನಿಕುಲು ಒಂದು ಕೇಳೋದಿಲ್ಲ ಅಂದ ಅವು ಕನ್ಫ್ಯೂಸ್ ಆಪ್ನತ ಮಾತೆಲ್ಲ ಒಂಜೇ ಪುದಾರಡು ಬತ್ತಾಡೆ ಇಂಚಿನದು ಪನ್ಪಿನಿ ತಿಕ್ಕದು ಬೂರಿಯರು ಎಂದು ಪಂಡೇರು
వాదుపు పండ్రి అన్న ఫోటో ఇంచా కాపీ అనుకున్నాను బేతకలే కాపీ అనుకోరు ఆపడా డీపిదా సేమ్ అంచెని తిక్కది బూరుండు వంజి రక్షను ఎంకులు రవిచంద్రన్న మూవీ మూవిడుల్ల ఆపుజి అవి ఆపుజి బనందుండే ಎಸ್ ದೆತ್ತಿರ ತೋಜೋಡು ಒಂದು ಪಂಡೇರು ಟ್ರಿಬಲ್ ಆಕ್ಟ್ ಅಂಕಲ್ನ ಓ ಅಂದ ಮೂಲ್ಯ ರಕ್ಷನ್ 9V రక్షన్ వైరల్ 7E ఎట్లా రక్షణ అనే ఉండు అఖిల్ ఎడిట్ ఉళ్ళేరు అఖిల్ ఎడిట్ ఇచ్చారు పోయారా ಆಪುಂಡಿ ಅಂದ್ಕೊಂಡು ಅಚ್ಚ ಚಂದ ಓಕೆ ಓಕೆ ಮಲ್ಲ ಜಂಕ್ ಜನ ಅಂಡ ನೋಡ್ರಸ್ ಏರ್ಲಾಡು ಜನ ಇತ್ತು ನಾನು ಲೈವ್ ಇಡು 10 is not bad, it's okay. ಬಂಡ ಜಾಸ್ತಿ ಇತ್ತು ಖುಷಿ ಆಪುಂಡು ಬಂಡ ಕೆಲವ್ರನ್ನ ಲೈವ್ ತುನವರ 4 ಜನ 3 ಜನ 2 ಜನ ಅಂಚೆ ಬರೋರು ಪಾಡ್ಲೆ ಮೆಸೇಜ್ ಪಾಡೊಂದು ಪ್ಲೇ ತುಕ ನಿಕಲು ಮಿತ್ ನಾರಾಯಣ ಬಾವನ್ ಪಿರ ಪಾಡೋರ ತೂಕ ಅಂತೆ ಜಾಸ್ತಿ ಪಾಡ್ಲಿ ದಾಲ ಆಪುಜಿಗೆ ಆತ ಬೊಕ್ಕದಾನೆ ಪೋಡಿಗೆ ಕ್ರೌಡ್ ತಿಕ್ಕೊಂಡ ನಿಕ್ಲೆ ಗೆಡ್ಡೆತ రక్షణకు సుమారు ఫ్యాన్స్ లేరు ఎందుకు పనులేరు ಬೇಜಾರು ಇಜ್ಜತ್ತ ಅದಕ್ಕೆ ಇರಗು ಖುಷಿ ಆವಡೊಂದು ಇಂಚ ಮಲ್ಪುನಿ ಓ ಅಂದ ಮಲ್ಲೇಜ್ ಆತ ಎಂಕ ಖುಷಿತ ಪ್ರಾಬ್ಲಮ್ ಅತ್ತೆ ಒಟ್ರಾಸಿ ಜನ ಬೋಡು ನಾರಾಯಣ ಏನನ್ನು ಏರು ಬೀಟ್ ಮಲ್ಪುಯಿರು ಪನೊಂದು ಅವು ಯಾಕಳು ಪನೊಂದು ಬಾವನ್ ಬೀಟ್ ಮಲ್ಪುಲಿ ಪನ್ಪಿನಿ ನಾನು ಮಾತಾಡೋದು ಅಕ್ಕಳು ಮನ್ಪೂಜೇನು ಯಾನು ಮಾಮು ಒಂದು ರಕ್ಷಣೆ ಮೆಸೇಜ್ ಮಾಡೋದಿಲ್ಲ ಅವು ಎನ್ನ ಮರ್ಮ ಎಂತ ನನ್ನ ನೀನು ಗೆಲ್ಲಲಾರೆ ಕೊನೆಗೂ ಡೂಪ್ಲಿಕೇಟ್ ಮರ್ಮೈ ನಿಜವೇ ತಕೋ ಯಾನು ಮಾಮು ಎನ್ನ ಮಾಮು ನಾರಾಯಣಕುಲ ಅಲ್ಲಯ್ಯ ಎನ್ನ ಮರ್ಮಯ ಒಲ್ಲಿ ರಕ್ಷಣೆ ಎನ್ನ ಮಾಮು ರಕ್ಷಣೆ ಸಾರ್ವಜನಿಕ ಮಾಮು ಆರು ನಾನಾ ಅಂದ್ ಈ ರಕ್ಷಣ ಬೇರೋಡು ಆಯ್ಜಿ
ಏಲಮ್ಗೆ ದೀಪೇರ್ ತೋಜುಡೆ ಹರ್ಷ ಓಡೆ ಪೋಯಲು, ಧನಂಜಯ ಓಡೆ ಪೋಯಿ, ಸರಿತಾ ಓಡೆ ಪೋಯಲು, ಕೂಕಿ ಓಡೆ ಪೋಯಲು, ಲಿಖಿತ್ ದಾನೆ ಬೈಜಿ, ಭವ್ಯ ಓಡೆ ಪೋಯಲು, ಸುಜಾತ ದಾನೆ ಬೈಜಲು, ಲಾವಣ್ಯ ದಾನೆ ಬೈಜಲು, ಏತು ಜನ ಬೈಜಿರ್ದುಲ್ಲ ಯಾನು ವನಸ್ಸಿಗೆ ಅಲ್ಲ, ವನಸ್ ಭತ್ತನಿಗೆ ಮಾಮೂಲ ಟೈಟ್ ಮಾಮಿಲ ಟೈಟ್ ಇನಿ ಪೊಸತ್ ಅಂಗಿ ಪಾಡ್ದರ್ಗೆ ತನು ಪನ್ಪಿನಿ ಪೊಸತ್ ಅಂಗಿ ಎತ್ತಪ್ಪ ಪರತ್ ಅವು ದಿನೋಲತ್ತೆ ಲೈವ್ಗಳ ಡ್ರೆಸ್ ಆವಡತ ಸೊ ಅಡ್ಜಸ್ಟ್ಮೆಂಟ್ ಬಂದೊಂದು ಹೋಗಿ ಒಂಜಿಂಜಿನಿ ಬನ್ನಿ ದಿನೋಲ ಪಾಡುನು ಒಂಜಿ ಅಂಗಿ ಅಂಚ ಇನಿ ತನುಡನ ಮೆಸೇಜ್ ಪಾಡ್ರ ಪಣತ ಲೈವ್ ಬತ್ತದು ಒಂತೆ ಹೆಂಗ್ WH ಆಪುಡು ಬೊಕ್ಕ ಅಕ್ಕಡಲ ತುಯರ ಬಂಡ್ರೆ ಬನ್ನು ನಮ್ಮ ಸೌಮ್ಯ ಅಕ್ಕಡ ಸೋಕು ತೋಜುವರು ಸೋಕು ತೋಜು ಏರು ಮಾರೆ ಕೋಡೆಲ್ಲ ಸೋಕು ತೋಜುವರು ಏರು ನಾರಾಯಣ ಕೊಲ್ಲ ಪಲ್ನೆ ಈರೆ ತನು ಡೈರೆಕ್ಟ್ ನಿಕ್ಲ ಮೊಬೈಲ್ ಲೈವ್ಗೆ ಬಲೆ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ ಅಕ್ಕಡಲ ಸೌಮ್ಯ ಅಕ್ಕಡಲ ಪಲ್ನೆ ಪಲ್ನ ನಾರ್ಮಲ್ ಪಾತಿರದು ಓಕೆ ಓಕೆ ಆರು ತೂಪೇರಿಗೆ ಎಂದು ಬಂದ ಅಂದ ಓಕೆ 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 ಇತ್ತಿನ ಪುದಾಡ್ ಪಾತಿರ ಎಡ್ಡ ಐಜಿನ ಪುದಾಡ್ ಚೇಂಜ್ ಮಂತ್ ಪಾತಿರ್ಲೆ ತೊಂದರೆ ಅಜ್ಜಿ ಲಿಖಿತ ದಾನೆ ಬೈಜೀರು ಎಂಕ್ಲೆ ಜನ ಕಮ್ಮಿ ಅವನುಂಡು ನೀ ಬಾರಿ ಕಮ್ಮಿ ಆಂಡಿ ಎನ್ಮ ಜನ ಆಂಡಿತ್ತೆ ಬಲೆ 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 ಮಾತಿರ್ಲ ಬಲೆ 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 ಬಾಲೆ ಆರು ತೂಪೇರಿಗೆ ರಕ್ಷಣ್ ಟಾಟಾ ಬಂತಂದುಲೇನಾ ದಾನೆ ಪೂರ ಚಪ್ಪೆ ಚಪ್ಪೆ ಅವು ಯಾನ್ ನಿಕ್ಕಳಗೇನು ಯಾನ್ ಪಾತೆರಡು ಮಾತ್ರ ನಿಕ್ಕಳು ಮೆಸೇಜ್ ಮಾಡಿಡ ಯಾನ ಓದೊಂದು ಪಾತೆರೊಲಿ ಈಗ ನಾನಿತ್ತ ಒಗಟು ಪ್ರಕೇಂದ್ರ ಶುರು ಅನ್ಕೋತೆ ಜುಟ್ಟು ಇದೆ ಮುನಿಯಲ್ಲ ಮೂರು ಕಣ್ಣಿದ್ದರೂ ಈಶ್ವರನಲ್ಲ ಹಾಲಿದ್ದರೂ ಆಕಲಲ್ಲ ದೇಹ ಇಬ್ಬಾಗವಾದರೂ ತಿರುಳು ನೀಡುವ ದೇವ ಪ್ರಿಯನೀತ ಧನಂಜಯ ನಮಸ್ಕಾರ ಕೊರೊಂದುಲ್ಲೆ ರಕ್ಷಣ್ ಕುಲಾಲು ತಾರಾಯಿ ಬಣದುಲ್ಲೆ ಓಕೆ ಸರಿ ಏರಿ ಯಾನೆ ರಕ್ಷಣೆ ತಾರಾಯಿ ತಾರಾಯಿ ರೈಟ್ ನೀರಲ್ಲೇ ಹುಟ್ಟುತ್ತದೆ ನೀರಲ್ಲೇ ಬೆಳೆಯುತ್ತದೆ ನೀರಲ್ಲೇ ಸಾಯುತ್ತದೆ ನಾನು ಯಾರು ಒಪ್ಪು ವೆರಿ ಗುಡ್ ಒಂದು ಕೋಡೆ ಓದುದಿನ ನೆತ್ತದ ಮಾರೆ ಹೊಲದಲ್ಲೇ ಹುಟ್ಟುವುದು ಹೊಲದಲ್ಲೇ ಬೆಳೆಯುವುದು ಉಳುವಾಗ ಕಂಡು ನಗುವುದು ನಕ್ಕುರು ತಪ್ಪು ನಕ್ಕುರಲ್ಲ
ಅರ್ಥ ಕ್ವೆಶ್ಚನ್ ಕುಡರಕೇನೆ ಅರ್ಥ ಆಯ್ಸಿ. ಹೊಲದಲ್ಲೇ ಹುಟ್ಟೋದು ಪಂಡ ಕಂಡೊಡೆ ಪುಟ್ಟುನು ಕಂಡೊಡೆ ಬುಲೆಪಿನಿ ದಪ್ಪುನಗ ತೂದು ತೆಲಿಪುಂಡಿಗೆ. ಹೊಲದಲ್ಲೇ ಹುಟ್ಟೋದು ಹೊಲದಲ್ಲೇ ಬೆಳೆಯೋದು ಉಳುವಾಗ ಕಂಡು ನಗುವುದು ನಾನ್ಯಾರು. ನೆಕ್ಸ್ಟ್ ಆನ್ಕೇನು ಓಕೆ ಕೇಳ್ನೆ ಒಂಜಿ ಕೇಳ್ನೆ. ನರ್ತನ ತತ್ ವೈರಲ್ ಮನ್ ಯಾನ್ ರಕ್ಷನ್ ಓ ವೈರಲ್ ಮ್ಯಾನ್ ಏನನ್ ಮಂಗೆ ಅಂತ ಎನ್ನ ಕೆಲವು ಫ್ರೆಂಡ್ ಅಕ್ಕಳು ಯಾನ್ ಸತ್ಯ ಅಂದ ಎನ್ನಿದ್ದೀನಿ ಮಾರ ಏನನ್ ಮಂಗೆ ಅಂದಿನ. ಅಕ್ಕಳು ಎನ್ನ ಪುದರ್ ಪಾಡೀರ್ ಯಾನ್ ಅಕ್ಕಲ್ನ ಪಾಡಿ ಕರ್ಮಲ ಕಮಲ ಅತ್ ಕ್ವೆಶ್ಚನ್ ಪಲ್ನೆವರ. ಹೊಲದಲ್ಲೇ ಹುಟ್ಟೋದು ಹೊಲದಲ್ಲೇ ಬೆಳೆಯೋದು ಉಳುವಾಗ ಕಂಡು ನಗುವುದು ಪಂಡ ಕಂಡೊಡೆ ಪುಟ್ಟುಂಡು ಕಂಡೊಡೆ ಬುಳೆಪುಂಡು ದಪ್ಪುನಾಗ ತೆಲಿಪುಂಡಿಗೆ. ಪಾಸಾ ಹರ್ಷೋಡೆ ಬಾಯಲು ಎಲ್ಲಿರುವೆ ಮನವಸೆಲೆವ ರೂಪಸಿಯೇ ಟ್ರಯಾಂಗಲ್ ಗರಿಕೆ ಹುಲ್ಲು ಪಾಸ್ ಓಕೆ ಗರಿಕೆ ಹುಲ್ಲು ಅವ ನಿಕ್ಲೆ ಗೊತ್ತು ಜಂಡ. ದುಂಡಾಗಿರುವ ನನಗೆ ಕೈ ಇಲ್ಲ ಕಾಲಿಲ್ಲ ಮೈ ಮಾತ್ರ ಇದೆ ಸುಟ್ಟರೆ ಸಾಯಲಾರೆ ಬಡಿದರೆ ಬದುಕಲಾರೆ ನಾನು ಯಾರು. ನರಮ ಯಾನ್ ಕೇನು ಓಕೆ ಕೇನ ತೆಕಡಿಂಚ ಯಾನ್ ಕೇನು ಬರ್ತದೆ ಕೇನು ಫಯರಾ ನೋ ಹೇಳಿ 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 ಹೇಳಿ. ದುಂಡಾಗಿರುವ ನನಗೆ ಕೈ ಇಲ್ಲ ಕಾಲಿಲ್ಲ ಮೈ ಮಾತ್ರ ಇದೆ ಸುಟ್ಟರೆ ಸಾಯಲಾರೆ ಬಡಿದರೆ ಬದುಕಲಾರೆ ನಾನು ಯಾರು. ಓ ಜೀವಿ ಜತೊಂದು ಇಪ್ಪುನಗ ಕಣ್ಣು ಮುಚ್ಚುಜಿ. ಆಯ್ ಸುಜಾತ ಎಂಚೊಲ್ಲ ಸೌಖ್ಯನ ವನಸಾಂಡ ರಕ್ಷಣೆಗಳಲ್ಲಿ ಶುಂಠಿ ಬನೊಂದುಲ್ಲೆರ್ ಸುಜಾತ ಮಡಕೆ ಬನೊಂದುಲ್ಲೆರ್ ಯಸ್ 1 ಲಕ್ಷ ಗೋಸ್ ಟು ಸುಜಾತ. ಸುಜಾತ ಒಂಜಿ ಲೈಕ್ ಕೊಡ್ತುಜಿನ ಲೈಕ್ ಕೊರ್ಲ ಅವ ವನಸಾಂಡ ದಾದ ಗಜಿಪ್ಪು ನಾರಾಯಣ ಬಾವಿ ಸುಜಾತಗ ಹಾಯ್ ಪನೊಂದುಲ್ಲೆರ್. ಓಕೆ ನಾರಾಯಣ ಬಾವಿ ದಾದ ಪ್ರಶ್ನೆಗೆ ನೀವು ಒವು ಜೀವಿ ಜತೊಂದು ಇಪ್ಪುನಗ ಕಣ್ಣು ಮುಚ್ಚುಜಿ ಒವು ಎಂಕ್ಲ ಗೊತ್ತುಜಿ ಕಣ್ಣು ಮುಚ್ಚುಜಿ ಬಣ್ಣ ಕಪ್ಪೆ ಎತ್ತದವಲ್ಲ ರಕ್ಷನ್ ಬಾವಲಿ ಪಣದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ವೇಲ ಅಂದಕ್ಕೇನು ಒಂಜೆ ಮೊಸಳೆ ಅದಪ್ಪು ಎನ್ನ ಕ್ವಶನ್ಗೆ ಆನ್ಸರ್ ಪಲ್ನೆ ಪಾಸ್ ಪಾಸ್ ನಾರಾಯಣ ಕ್ವಶನ್ ಆನ್ಸರ್ ವೇಲ ರಕ್ಷನ್ ಮೀನು ಪಣದುಲ್ಲೇರು ಗೂಬೆ ಪಣದುಲ್ಲೇರು ಹರ್ಷು ಒಡೆ పోయాలి హర్షు మీను కరెక్ట్ అవు చెప్పున కనుచుజా అత చెప్పుజా రక్షణ యాన్ పాస్ ಮಾಡೋದು ఓಕೆ
ಇಚ್ಚಿ ಕಣ್ಣು ಮುಚ್ಚುಜಿ ಅಂದ ಅಂದ ಅವ ಇಲ್ಲ ಬಿಸಲಡಿ ಬತ್ತು ಕಣ್ಣು ಮುಚ್ಚುನ ಅಂತ ಮಾಮು ಯಾನು ಸರಿ ಪಂಡೆ ಅಂತ. ಅಂಕು ಡೊಂಕಿನ ಬಾವಿ, ಶಂಖಚಕ್ರದ ಬಾವಿ, ಇಣುಕಿ ನೋಡಿದರೆ ಹನಿ ನೀರಿಲ್ಲ. ಭಾರಿ ಸುಲಭದ. ಅಂದು ಜೆತ್ತಲ ಅಂದು ನೋಸ್ಗೆ ಟ್ರ್ಯಾಂಗಲ್ ಬುಕ್ಕಿ ಗೊತ್ತಿಜಿನಲ್ಲ ಅವು ಮರ್ಮ ನವೀನ ಲೆಕ್ಕ 1 ಲಕ್ಷ ರಕ್ಷನ್ ಕುಲಾಲ್ ಕಿವಿ. ಎಸ್ ಕರೆಕ್ಟ್. ನೆಟ್ ಜಾಸ್ತಿ ಇಜ್ಜಿ ಅವು ಬರ್ಪಿನ ಪೂರ ಬೈದಿನೇ ಬರ್ಪುಂಡು. ಯಾನ್ ಕೇನ್ವೆ ಓಕೆ ಕೇಳಿ ನಿಖುಲ್ ಕೇಳಿ ಅಂತೆ. ಓಕೆ ಕೇಳಿ ಕೇಳಿ 14 ಮಂದಿ ಇದ್ದೀರಿ. ಪ್ರಶ್ನೆಗಳನ್ನು ಕೇಳಿ. ಲೈಕ್ ಕೊಟ್ಟವರು ಲೈಕ್ ಕೊಡದಿದ್ದವರು ಲೈಕ್ ಕೊಡಿ. ಹೊಸತು ಬಂದವರು ಲೈಕ್ ಕೊಡಿ. ಯಾರು ಮಾತಾಡುವುದಿಲ್ಲ ಮಾತಾಡಿ. ಪ್ಲೀಸ್ ಸಪೋರ್ಟ್ ಮಾಡಿ. ಲೈವನ್ನು ಚೆಂದ ಕಾಣಿಸಿಕೊಡಿ. ರಕ್ಷನ್ ಬಿಟ್ಟ ಸ್ಥಳ ತುಂಬಿಸಿ ಕೇಳಲೆ ನನ್ನ. ಓಕೆ ಓಕೆ ಸುಜಾತ ಯಾನ್ ಲೈಕ್ ಕೊರಿಯೇ. ಓಕೆ ಥ್ಯಾಂಕ್ ಯು ಸುಜಾತ. ಅಂಚನೆ ಮೆಸೇಜ್ ಅಂತ ಪಾಡೊಂದು ಪ್ಲೇ ನಿಕ್ಲೆಗ್ ನೀಲಿದ ಕ್ರೌನ್ ತಿಕ್ಕೊಂಡು ಗುರುಪ್ರದೀಪ್ ಬತ್ತೇರು. ನಮಸ್ತೆ ಅಣ್ಣ ಎಂಚ ಉಳ್ಳ ಲೈಕ್ ಒಂಜಿ ನೆನೆಪುಡು ಕೊಡ್ತೆ ಎಂದು ಬಂದಿರು. ಓ ಥ್ಯಾಂಕ್ ಯು ಗುರುಪ್ರದಿ ಅಣ್ಣ, ಥ್ಯಾಂಕ್ಸ್. ಒಂತ ಸ್ಲೋ ಇತ್ತೇರು ಜೋಗಲ್ಪುರ ಈರು ಬತ್ತಿನೈತೆ ಫಾಸ್ಟ್ ಆಪೆ ನಾನು. ಹಸಿರು ಆಗಿ ಹುಟ್ಟಿ ಕೆಂಪು ಆಗಿ ಸಾಯುತ್ತದೆ. ಹಸಿರು ಹುಟ್ಟಿ ಕೆಂಪು ಆಗಿ ಸಾಯುತ್ತದೆ. ಮುಂಚಿ ಅಲ್ಲ ಯಾರು ಬಂದಾಣ. ಹೂ ಈಸ್ ದ ಫಸ್ಟ್ ಪ್ರೈಮ್ ಮಿನಿಸ್ಟರ್ ಇಂಡಿಯಾದ ಫಸ್ಟ್ ಪ್ರೈಮ್ ಮಿನಿಸ್ಟರ್ ಏರ್? ಗುರುಪ್ರದಿ ಅನ್ನ ಇನಿ ಒಂಜಿ ಸಾಂಗ್ ಪನ್ ಪೂಜಾರ ಅದಕ್ಕೆ ಏನು ಅನ್ನ ಯಾನು ಒಂಜಿ ಸಾಂಗ್ ಪಂಡೆ ನನ್ನೊಂಜಿ ಸಾಂಗ್ ಇತ್ತ ಪನ್ಪೆ ನಾನು ಹೂ ಪನೋಡು ಒಂದು ನಿಕ್ಲಿನ ರಿಕ್ವೆಸ್ಟ್ ಇತ್ತನ ಪಲ್ಲೆ ನಾನು ಟ್ರೈ ಮನ್ಪೆ. ಜಾನಪದನ ಅತ್ ಪ್ರೀತಿದನ ಪ್ರೇಮದನ ಓಕೆ. ಈ ಬಂಧನ ಪದ್ಯ ಪನೋಡೆಯನು ಈ ಬಂಧನ ಜನ್ಮ ಜನ್ಮದ ಅನುಬಂಧನ ಒಂಚೂರು ಸ್ಲೋ ಸಾಂಗ್ ಸೋಕಾಪುನು ಕೇಯರೆ ಇಷ್ಟೆತ್ತಿನ ಪಲ್ಲೆ ಈ ಬಂಧನ ಜನುಮ ಜನುಮದ ಅನುಬಂಧನ ಆವ ಪದ್ಯ ಪ್ರದಿಯನ್ನ ಆವೆ ಇರೆಗ್ ಹಾಯ್ ನವೀನನ್ನ ಯಾನು ಪಂತೆ ಸಂಪತ್ತನ್ನೇ ಬತ್ತಿರು. ಹಾಯ್ ನವೀನನ್ನ ಹಾಯ್ ಸಂಪತ್ತನ್ನ ಎಂಚವಳು ಅನಸ್ ಬ್ರಾಂಡೆ ದಾದ ಕಾಜಿ ಪಿತ್ತು ನೀನು ಸ್ಪೆಷಲ್ ಇರೆಗ್ ಪ್ರದಿಯನ್ನೇ ಓಡಿ ಹೋಯ್ರು ಪದ್ಯಕ್ಕೆ ಎಂದು ಪ್ರದಿಯನ್ನ ವೈರಲ್ ಮಾಡ ಪಲ್ನೆ ಬಣದು ಈ ಬಂಧನ ಪದ್ಯ ಆವಂದನ ಏನು ಪನ್ಪೆ ಅವ ಯಾರು ಉಳ್ಳೇರ ಪ್ರದಿಯನ್ನ ಉಳ್ಳೇರ ಹತ್ತು ಪೋಯ್ರ
ಇತ್ತಡೊಂಜಿ ಹಾಯ್ ಪಲ್ಲೆ ಪಲ್ಲೆ ಗೊತ್ತಾವ ನೀರುಳ್ಳಾರಂದು ಸಂಪತ್ತಲ್ಲಿ ಕೋರಿ ಬಣದಲ್ಲಿ ರಂದೆ ವೆರಿ ಗುಡ್ ಪ್ರೋಟೀನ್ಗೆ ಈರಿ ಏಪಲ ಪ್ರೋಟೀನೇ ತಿನ್ನೊಂದು ಉಪ್ಪ ರಂದನೆ ರಕ್ಷನ್ ಪಲ್ಲೆ ಬಣದಲ್ಲಿ ಓಕೆ ನೆಹರು ಒಂದು ಪಂಡಿರ ಕರೆಕ್ಟ್ ಯಾರು ಪ್ರದ್ಯನ್ನೇ ಬರಡಿಂದು ಕಾಪನು ಬಕ್ಕ ಪದ್ಯ ಭಂಡಾರ ಅದಕ್ಕೆ ಓಡಿ ಯಾರು ಪೋದಿತ್ತೆ ಪೋಯರು ಪ್ರದ್ಯನ್ನೇ ಹಾಯ್ ಪಾಡ್ಲೆ ಉಳ್ಳಾರ ಅಜ್ಜಾನ್ ಗೊತ್ತಾರ ಗುರುಪ್ರದಿ ಸೋಜುಗಾದ ಸೂಜಿ ಮಲ್ಲಿಗೆ ಸಾಂಗ್ ಪಲ್ನಿ ಪಣದಲ್ಲಿ ಸೋಜುಗಾದ ಸೂಜಿ ಮಲ್ಲಿಗೆ ಅವು ಏನು ತೋಡಾಪನು ಬರ್ಪುಡ ಸೋಜು ಅವು ಬೊಕ್ಕ ತುಪ್ಪ ಸುರುವಂಜಿ ಬಂಧನದ ಪದ್ಯ ಬನೋಡೆ ಅವು ತೂಪೇನು ಟ್ರೈ ಮನ್ಪ ಬೊಕ್ಕ ತೂದು ಎಂಕ ಅವ್ರ ಪದ್ಯ ತೂಡಾಪನ ಆಯ್ತಾ ಲಿರಿಕ್ಸ್ ತೂತುಜಿ ಅವನು ಸಂಪತ್ತನೆ ನೀರು ಪೂರ ಖಾಲಿ ಮಲ್ತಾರ ಅಂದೀರ್ ಬಣದಲ್ಲಿ ರಿಜ್ಜಿಜ್ಜಿ ಅವು ಚೂರು ಕುಲಾಲ್ಸಿ ಸಾಯಿಬ್ರೋ ಬಣದಲ್ಲಿ ರಾಯ್ ಕುಲಾಲ್ಸಿ ಸೆಂಚಲ್ಲರು ಯಾನಿತ್ತಂಜಿ ಈ ಬಂಧನದ ಪದ್ಯ ಮನ್ಪೆ ಐದು ಬೊಕ್ಕ ನಮ್ಮ ಸೋಜುಗದ ಏನು ಚೂರು ಟ್ರೈ ಮನ್ಪೆ ನಿಕಲ ಮೆಸೇಜ್ ಆವೊಂದು ಪುನಗ ಓಕೆ ಈ ಬಂಧನ ಜನುಮ ಜನುಮದ ಅನುಬಂಧನ ಈ ಬಂಧನ ಜನುಮ ಜನುಮದ ಅನುಬಂಧನ ಈ ಪ್ರೇಮ ಸಂಗೀತ ಸಂತೋಷ ಸಂಕೇತ ಈ ಬಂಧನ ಜನುಮ ಜನುಮದ ಅನುಬಂಧನ ಈ ಪ್ರೇಮ ಸಂಗೀತ ಸಂತೋಷ ಸಂಕೇತ ಈ ಬಂಧನ ನನ್ನ ನಿನ್ನ ಮಿಲನ ತಂದ ಹೊಸ ಜೀವನ ಈ ಬಂಧನ ಎದೆಯ ತುಂಬಿ ಬಂದ ಒಂದು ಸುಖ ಭಾವನ ನಿನ್ನ ಮಡಿಲಲ್ಲಿ ನಾನು ಮಗುವಾದೆ ನಿನ್ನ ಉಸಿರಲ್ಲಿ ನಾನು ಉಸಿರಾದೆ ಪ್ರೇಮದ ಸೌರಭ ಚೆಲ್ಲುವ ಚಂದನ ಈ ಬಂಧನ ಜನುಮ ಜನುಮದ ಅನುಬಂಧನ ಈ ದಾರಿಯು ಹೂವ ರಾಶಿ ಆಸಿ ನಮಗೆ ಶುಭ ಕೋರಿದೆ ಆ ದೂರದ ಒಲವ ಮನೆಯು ಕೈಯ ಬೀಸಿ ಬಾ ಎಂದಿದೆ ಹೆಜ್ಜೆ ಜೊತೆಯಾಗಿ ನಿನ್ನ ನೆರಳಾಗಿ ಪ್ರೀತಿ ಬೆಳಕಾಗಿ ದಾರಿ ಹಾಯಾಗಿ ಸೇರುವ ಸುಂದರ ಪ್ರೇಮದ ಮಂದಿರ ಈ ಬಂಧನ ಜನುಮ ಜನುಮದ ಅನುಬಂಧನ ಈ ಪ್ರೇಮ ಸಂಗೀತ ಸಂತೋಷ ಸಂಕೇತ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮಾತೇನಲ್ಲ ಥ್ಯಾಂಕ್ ಯು ಮೆಸೇಜ್ ಬರೋದುಂಡು ವೆರಿ ಗುಡ್ ಪಣದುಲ್ಲೇರು ಥ್ಯಾಂಕ್ ಯು ಕೊರ್ಲೆ ಸಂಪು ಬ್ರೋ ಪಣದುಲ್ಲೇರು ದಾದಾ ಎರಡು ಮಿಸ್ ಮಂತನ ಮೆಸೇಜ್ ತೂಪಾನು ಸುರು ಕುಲಾಲ್ ಸಿಸಲೋ ಗುರು ಬ್ರೋ ಪಂಡೇರು ಸಂಪತ್ತನ ಮೆಸೇಜ್ ಸುರು ತುಪ್ಪೆ ನೀರು ಪೂರ ಖಾಲಿ ಮಲ್ತಾರ ಅಂತ ಪಂಡೇರು ಐದು ಬೊಕ್ಕ ಯಾನು ಮಾಮು ಕುಲಾಲ್ ಸಿ ಸಾಯಿ ಬ್ರೋ ಪಂಡೇರು ಬೊಕ್ಕ ಗುರಾರ್ ಪ್ರದಿ ಓಕೆ ನೆಕ್ಸ್ಟ್ ಒಂಜಿ ಟ್ರೈ ಮಲ್ಪ್ಲೆ ಎಂದು ಪಂಡೇರು ಓಕೆ ಅನ್ ಟ್ರೈ ಮಲ್ಪೈತೆ ಅವೇ ಫಸ್ಟಿಗೆ ಬಂದ ಕಡೆಲೆ ಬೊಕ್ಕ ಸೋಜಿ ಮಲ್ಪ್ಲೆ ಸೂಪರ್ ಪೂರ ಪಂಡೇರು ಥ್ಯಾಂಕ್ ಯು ಸೂಪರ್ ವಾಯ್ಸ್ ಅಂತ ಪಂಪೇರಿ ನಾವು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಗುರುಪ್ರದಿ ಸೂಪರ್ ವಾಯ್ಸ್ ಪಂಡೇರು ಥ್ಯಾಂಕ್ ಯು ಎಲ್ಲನ್ನು ಲಕ್ಷ್ಯನು ತೋಜುವೆ ಗುರುಪ್ರದಿ ಕೊರ್ಲೆ ಸಂಪು ಬ್ರೋ ಬಂಡೇರು ಸಂಪನ್ನೆ ದಾದ ಬಂಡೇರು ಅಂತ ತೋಜಿ ಸಂಪನ್ನ ಮೆಸೇಜೇ ಬರೋಣ ಮಿಸ್ ಆಪಿ ನಿಂಗೆ ಅವು ಇಂಚ ಅಂದು ಗೊತ್ತಾಪಚ್ಚಿ ಸಂಪು ಕೊರ್ಲೆ ಬ್ರೋ ಒಂದು ಬಂಡೇರು ಎಲ್ಲ ಅನ್ಸಿಸ್ ದಾದನ್ನು ಗೊತ್ತಾಯ್ಚಿ ಓಕೆ ತೂಕ ಅವು ಬ್ರೋರ್ ಅಂಚಾಪುನು ದಾದ ಪಂಡ ಪದ್ಯ ಪಣದು ಪುನಃ ಮೆಸೇಜ್ ಪಾಸ್ ಆಂಡ ಬೊಕ್ಕ ತಿಕ್ಕುಜಿ ಕುಲಾರ್ಸಿಸ್ ಮೈಕ್ ಅಚ್ಚ ಮೈಕ್ ಕೊರ್ಲೆ ಬನ್ಯ ಓಕೆ ಯಾನ್ ಸೋಜಿಗದ ಸೂಜಿ ಮಲ್ಲಿಗದ ಒಂಜಿ ಲಿರಿಕ್ಸ್ ತೂಪೆ ಎಂಕ್ ಗೊತ್ತುಂಡ ಅಂದ್ ಪಂಡ ಯಾನಿತ್ತ ಪುರ ಪದ್ಯ ಪನೊಂದುಲ್ಲ ಪಂಡ ಅವು ಪ್ರಾಕ್ಟೀಸ್ ಮಲ್ತದ ಪನೊಂದಿಜ್ಜಿ ದುಂಬು ತೂದು ಪನ್ಪಿನ ಆತೆ ನಮ್ಮ ಕೇಂದಿನ ದುಂಬು ಸೊ ರೆಗ್ಯುಲರ್ ಪ್ರಾಕ್ಟೀಸ್ ದಾಲಜ್ಜಿ ಸೋಜುಗಾದ ಸೂಜಿ ಮಲ್ಲಿಗೆ ಲಿರಿಕ್ಸ್ ಅಂದ
ಇಜ್ಜಿ ಅವು ಬಂಗಂಡು ಸೋಜಿದಾಗ ಅವು ಪಂಡ ಒಂಜಿ ಕರೋಕೆ ಇತ್ತಂದಂಡ ಪನಿಯರ ಸುಲಭ ಆಪುಂಡು ಪಂಡ ಮ್ಯೂಸಿಕ್ ದಟ್ಟಿಗೆ ನಂಗೆ ರಾಗ ಪಾಠ ಸುಲಭ ಆಪುಂಡು ಅವೇ ಖಾಲಿ ಪದ್ಯ ಪಂಡ್ರೆ ಒಂಚೂರು ಗೊತ್ತಿತ್ತನ ಮಾತ್ರ ನಂಗೆ ಈಸಿ ಆಪುಂಡು ಸಂಪತ್ತನ್ನ ದುಡ್ಡು ಕೊಟ್ಟರೆ ಸಾಂಗ್ ಪಲ್ನೆ ಪನ್ನೊಂದು ಉಳ್ಳೇರು ಒಂದು ಪೂರ ಬಂಗದ ಸಾಂಗಿ ಪ್ರಾಕ್ಟೀಸ್ ಇಜ್ಜೆ ಆಯ್ತಾ ಪೂರ ಸೊ ನನ್ನ ಒಂತೆ ಪ್ರಾಕ್ಟೀಸ್ ಪೂರ ಮಂತದೆ ಅನ್ಪನ್ಪೆ ಅವೇ ಒಂತೆ ಸುಲಭದ ಪೂರ ಈಸಿ ಇತ್ತಿನೇ ಅನಿತ ಪನೋಲಿ ಅಂಚ ಐಕ್ ಪೂರ ಒಂಚೂರು ಐ ಪಿಚ್ ಪೂರ ಪೋಡಾಪುಣತೆ ಸೊ ಅಂಚ ಈರ ಅಂಚ ಪಂಡಲ ಅವು ಫುಲ್ಲು ಪಾಸ್ ಈರ ಎಂಚ ಪಂಡಲ ಅವು ಫುಲ್ಲು ಪಾಸ್ ಒಂದು ಅಂಡಲ ಲಾಸ್ಟ್ ಪೂರ ಆಯ್ತಾ ಕೆಲವು ಒಂದು ಬರ್ಪುಜಿ ಪಂಡ ಮ್ಯೂಸಿಕ್ ಬತ್ತ ನಂಡು ಬರ್ಪುಂಡು ಮ್ಯೂಸಿಕ್ ಇಜ್ಜಂದೆ ಮ್ಯೂಸಿಕ್ ದಟ್ಟಿಗೆ ಪನೋಲಿ ಎಂಕ್ ಪಂಡ ಮಾತ್ರ ಸ್ಲೋ ಆಪುಂಡು ಮ್ಯೂಸಿಕ್ ಅನಗ ಉಂತೋಡಾಪುಂಡತೆ ಅಂಚ ಅವನಿಂದನೆ ಪನ್ಪೇನ್ ಒಂಚೂರು ಪಂಪೆ ಚೂರು ಸರಿಯಾಪುಣ ಇಜ್ಜಿನ ಗೊತ್ತುಜಿ ತೂಕ ಮುನಿಸು ತರವೆ ಮುಗುದೇ ಪನ್ನೆ ಓಕೆ ಅವು ಅಂಡ ಸುಲಭ ಉಂಡು ಅವು ಮುರಣಿನ ಪಂತೆನು ಸೊ ತೊಂದರೆ ಜೊತೆ ಇರಗಿಲ್ಲ ಮುನಿಸು ತರವೆ ಲಿಗಿಸ್ ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಲಲು ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು ನವಭಾವ ತುಂಬಿ ತುಂಬಿ ಮನಹಾಡಲು ತೆರೆದಂತಿದೆ ಭಾಗ್ಯದ ಬಾಗಿಲು ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ ಜೀವನದ 100 ಕನಸು ನನಸಾಗಿದೆ ಮುನಿಸೇತಕ್ಕೆ ಈ ಬಗೆ ಮೂಡಿದೆ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಹೊಸ ಬಾಲಬಾಗಿಲಲ್ಲಿ ನಾವೀ ದಿನ ನಿಂತಿರುವ ವೇಳೆಯಲ್ಲಿ ಏಕೀ ಮನ ವಾಗರ್ತದಂತೆ ನಮ್ಮ ಈ ಮೈಮನ ವಾಗರ್ತದಂತೆ ನಮ್ಮ ಈ ಮೈಮನ ಜತೆ ಸೇರಲು ಜೀವನ ಪಾವನ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಹಿತವಾಗಿ ನಗಲು ಬಾರದೆ ಹಿತವಾಗಿ ನಗಲು ಬಾರದೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ ಪೂರ ಮೆಸೇಜ್ ಬರೋದುಂಡು ಥ್ಯಾಂಕ್ ಯು ಸೋ ಮಚ್ ಒಲ್ಪರ್ದುಲ ಎರಲು ಮೆಸೇಜ್ ಅನ್ನು ಉಂಟದ ಜೊತೆ ಸಂಪತ್ತನ್ನೇ ಇಜ್ಜಿರ ಅಂತ ಹೋಜಿನು ಸಂಪತ್ತನ್ನೇ ಇಜ್ಜಿರ ನನ್ನ ಲೆಕ್ಕೊಡು ಬೊಕ್ಕ ಪೂರೆಲ್ಲ ಎಡ್ಡೆ ಒಂದೊಂದುಲ್ಲೇರು ಸೂಪರ್ ಸೋಕ್ ಆತಂಡು ಅಂದು ಅವೇ ಈರು ಸೋಕ್ ಪನ್ಪರು ಈರು ಇಂಚ ಸಾಂಗ್ ಪನೋಡು ಈರು ಇಂಚ ಸಾಂಗ್ ಪನೋಡು ನಮ್ಮ ರಕ್ಷಣೆ ಒಂದು ಗೊತ್ತಾಪುಜಿ ಸೋಕ್ ಹಾಪುಂಡು ಮುನಿಸುತ್ತಾರೆ ಮುಗಿದು ಸಾಂಗ್ ಪನ್ನೆಕ್ಕ ಓಕೆ ಆವು ಪನ್ನೆ ಪೆರ್ಮಾಯ್ದ ಮಲ್ಲೆಜ್ಜಿ ಮುನಿಸುತ್ತಾರೆ ಪಂತೇರು ಹೊರ ಕೂಡ ಪನ್ನೆ ಮಾಮು ದಾದ ಎಂಕುಲು ಕೇನ್ವಾ ಇರೇಗಿ ಎನ್ನ ಗುರ್ತಾಪುಜ ದಾಲಜ್ಜಪ್ಪ ಮಾಮು ಬ್ರೋ ಭಕ್ತಿಗೀತೆ ಪಲ್ಲೆ ಕುಲಾಲ್ ಸೀಸ್ ಪನ್ನೊಂದುಲ್ಲೇರು ಭಕ್ತಿಗೀತೆ ಒಂಜಿ ಕೊರಗಜ್ಜನ ಪಂಡೆನು ಇತ್ತೆ ಕುಡೊಂಜಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಪನೋಡೆ ಅವು ಭಕ್ತಿಗೀತ ಅವ ಗುರುಪ್ರದೀಪ್ ಅವ ಸೂಪರ್ ವಾಯ್ಸ್ ಪನ್ನೊಂದು ಥ್ಯಾಂಕ್ ಯು ಗುರು ಅಣ್ಣ ಗುರುಪ್ರದೀಪ್ ತಮ್ಸ್ ಕಡಪುರೊಂದುಲ್ಲೇರು ಮಾತೆಲ್ಲ ತಮ್ಸ್ ಪಡಪುರೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಳ ಪದ್ಯಕ್ಕೆ ಏನಕ್ಲೆಗು ಇಷ್ಟ ಆದಿತ್ತಿನಿಂದ ಎನ್ನಿವೆ ಇಷ್ಟ ಆದಿತ್ತಿನಕ್ಲು ಮಾತ ಮೆಸೇಜ್ ಪಾಡೊಂದುಲ್ಲಾರು ಧನಂಜಯ ಮೂಲ್ಯ ಎಂಚ ಎಲ್ಲ ಎಕ್ಸಾಮು ನವೀನನ್ನ ಸೂಪರ್ ಪಣೊಂದುಲ್ಲೇರು ಥ್ಯಾಂಕ್ ಯು ಮಾತೆರೆಗಳ ಥ್ಯಾಂಕ್ಸ್ ಏರ್ ಮಾತ ಸೂಪರ್ ಪಣೊಂದುಲ್ಲಾರು ಅಕ್ಲೆಗು ಮೆಸೇಜ್ ಮಾಡಬಾರ್ದು ನಾರಾಯಣ್ ಬಾವನ ಚೂರು ಪಿರಬಾಡ್ಲೆ ಏರಂಡಲ್ಲ ಒನ್ಸ್ ಮೋರ್ ಪಣೊಂದುಲ್ಲೆ ರಕ್ಷಣನ್ನೇ
ಸೂಪರ್ ಆತಂಡು ಮಾತೆಲ್ಲ ಸೂಪರ್ ಆತನ್ ಪಣದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ ನಾನು ನಿಕ್ಲು ಕೇನೊಂದುಲ್ಲರಿ ಯಾನ್ ಪಣದುಲ್ಲೆ ಆತೆ ಬೊಕ್ಕದಾಲಜ್ಜಿ ಮಲ್ಲದಲ್ಲ ಸಿಂಗರ ತಿಂಚೇನೆ ಗೊತ್ತಿತ್ತೀನಿ ಏನು ಪನ್ಪಿನಿ ಕುಲಾಲ್ಸಿಸ್ ರಾಮದೇವರನ ಇಜ್ಜಿಂಡ ಅಪ್ಪೆನ ಪನ್ನೆ ಎಂದು ರಾಮದೇವರನ ಭಕ್ತಿಗೀತೆ ಅಪುರ ಒಂಚೂರು ಆತು ಸುಲಭದ ಇಜ್ಜ ಅಂತೋಜು ನಿಂಗೆ ರಾಮದೇವರನ ರಾಮ ರಕ್ಷಣ್ ಕುಲಾಲ್ ಸೂಪರ್ ಥ್ಯಾಂಕ್ ಯು ರಾಮ ಭಕ್ತಿಗೀತಲಿಗೆ ರಾಮ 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 ಎಂದರೆ ಅಯ್ಯ ದಾದ ಅಂಡಿಜ್ಜಿ ಮಾಮು ಚೂರು ಪೊರ್ತು ಕುಲಾಲೆ ಅರೇನು ಚೂರು ಪೊರ್ತು ಕುಲಾಲೆ ಎಂದು ಏರೇನು ನಾನೇನು ಫೈರ್ ಕಡ್ಕೊಂಡಲ್ಲ ಯಾನಂಜಿ ಉಂತುಲೆ ಆ್ಯಕ್ಚುಲಿ ಅವು ಪದ್ಯದ ಲಿರಿಕ್ಸ್ ಪೂರ ಕರೆಕ್ಟ್ ಆತಿ ಬರೋಂದಿಜ್ಜಿ ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರಣೆ ಉಂಡು ಬಟ್ ಲಿರಿಕ್ಸ್ ಇಜ್ಜಿ ಆಯ್ತು ಮಾಮು ಪಾಪ ಓಕೆ ಓ ಟೈಪ್ ಮಾಡಿ ಮೆಸೇಜ್ ಮಾಡಲಿ ಅನ್ನೊಂದು ಪದ್ಯ ನಾಡೋದು ತೂಕಾವೆ ಒಂದು ಎದ್ದೇಳು ಎದ್ದೇಳು ಮಂಜುನಾಥ ಉಂಡು ಪನೋಡೆ ಅವಂಡ ಲಿರಿಕ್ಸ್ ಉಂಡು ಎದ್ದೇಳು ಮಂಜುನಾಥ ಭಕ್ತಿಗೀತೆ ಕುಲಾಲ್ಸಿಸ್ ಉಲ್ಲರೆ ಇನಿ ಕೋರಿಕೆಗೆ ನಿಖಲ ಕೋರಿಕೆ ದುಂಬು ರೇಡಿಯೋ ಬರಂದಿಲ್ಲ ಕೋರಿಕೆ ಉಲ್ಲೆ ಬರಂದಿಲ್ಲ ಎದ್ದೇಳು ಮಂಜುನಾಥ ಅವೇ ಅವು ಅಂಡ ಹೊಸ ಪದ್ಯ ಪುರ ಆತು ಗೊತ್ತು ಜಂಕ್ ಬೊಕ್ಕ ಲಿರಿಕ್ಸ್ ಎಲ್ಲ ಕೆಲವು ತಿಕ್ಕೊಂದಿಚ್ಚೆ ಅಂಚ ಲಕ್ಷಣ ಕುಲಾಲ್ ಮಾಮು ಅಯ್ಯಗೆ ಓಟಿ ಪೋತೆ ಸಕ್ಷಣ ಕುಲಾಲ್ ಹಾಯ್ ಅಯನ್ ಪನ್ನೆ ಜೆತ್ತಿನ ಕುಲ್ ಲಕ್ಕಡು ಮೀನು ಗುರು ಬ್ರೋ ಪಣದಲ್ಲಿ ಕುಲಾಲ್ ಸಿಸ್ ಅಚ್ಚ ಗುರು ಬ್ರೋ ನಾ ಮೆಸೇಜ್ ಮೀನು ನಾನು ಸ್ಕಿಪ್ ಮಾಡ್ತೇನೆ ಅಂದದ ಎಲ್ಲೇನು ಹಾಯ್ ಉಂಡರೆ ಏಕೆನ್ನೋದಿಲ್ಲ ಸಂಪತ್ತನ್ನೇ ದಾದಾಂಡು ಮಾಮುಗು ಒಂದು ಕೇನೊಲ್ಲೇರು ಎನ್ನ ಮಾಮು ವರ್ಮ ಇಜ್ಜಿ ಮನೊಲ್ಲೇರು ಓ
ಕುಲಾಲ್ಸಿಸ್ ಆಂಡ್ ಬ್ರೋ ಪಣದುಲ್ಲೇರು ಕುಲಾಲ್ಸಿಸ್ನಲ್ಲ ಮೆಸೇಜ್ ಅರೆಗೆ ಕ್ರೌನ್ ತಿಕ್ಕದನ ನಾ ಕಲ್ಲರ್ ಆತಿಜಿ ಏರಿ ಜಾಸ್ತಿ ಮೆಸೇಜ್ ಪಾಡೋರ ನವೀನನ್ನ ಪದ್ಯ ಪಲ್ನೆ ಪಣದುಲ್ಲೇರು ಅಂದ ಸೋಕುದ ನಿಕುಲ್ ಪಲ್ನೆ ಯೋಗಿ ಉಲ್ಲೆ ನನಗೆ ಯೋಗಿ ಇಲ್ಲ ಗೊತ್ತಿಚ್ಚಿ ಭಕ್ತಿಗೀತೆ ಬಂಡ ಎಲ್ಲನ್ನು ಪುದರ್ದಾದೆ ಎಲ್ಲೇನು ಇರನ್ನು ಪುದರ್ದಾದೆ ಎಂದು ಏನೊಂದಿಲ್ಲೇರು ಓಕೆ ಓಕೆ ಒಳ್ಳೆಗೆ ಏನಕ್ಕೆ ಯೋಗಿ ಬೈದುಂಡ ಸೋಕಾತುಂದು ಸಂಪತ್ತನ್ನೇ ಚಂದನ್ ಶೆಟ್ಟಿ ಸಾಂಗ್ ಪಲ್ನೆ ಅಕ್ಕಳ ಪುರ ಗೊತ್ತುಜಿ ಹೊಸ ಪದ್ಯ ಪುರ ಗೊತ್ತುಜಿ ಅನ್ಕಾಲಿ ಪರತ್ ಪದ್ಯ ಮಾತ್ರ 17 ಜನ ಉಳ್ಳಾರು ಏರ್ಲ ಲೈಕ್ ಕೊರೆ ಬಾಕಿತ್ತನ ಪ್ಲೀಸ್ ಲೈಕ್ ಕೊರ್ಲಿ ಅಂಚನೆ ಮೆಸೇಜ್ ಪಾಡ್ಲೇವಂತೆ ಮಾಮು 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 ಚಂದನ್ ಶೆಟ್ಟಿನ ಪುರ ಪದ್ಯ ಗೊತ್ತುಜಿ ಯಾನ್ ಪುರ ಪರತ್ ಪದ್ಯ ದುಂಬು ಏಪನ ನಮ್ಮ ರೇಡಿಯೋ ಕೇಂದಿನ ಪದ್ಯ ಕೋರಿಕೆ ಪುರ ಕೇಂದಿನ ಪದ್ಯ ಒಂಚೂರು ಮಂಡ್ಯಡ್ ಕುಲ್ದು ನವೀನ್ ಮಾತ್ರ ಒಂಚೂರು ಲಿರಿಕ್ಸ್ ಪನ್ಪಿನ ಆತೆ ಬಕ್ಕ ಹೊಸ ಪದ್ಯ ಪುರ ಇಜ್ಜಿ ಕಲ್ತಿಜ್ಜಾತ ಪ್ರಾಕ್ಟೀಸ್ ಪಂಡ ಸಿಂಗಿಂಗ್ ಮನ್ಪೆರ ಪೋಂದಿಜಾತ ಇಂಚೇನೆ ಟೈಮ್ ಪಾಸ್ ಗಾತೆ ಮೂಜಿ ಪೆಗ್ ಪಾಡ್ಲಿ ಅವು ಪುರ ಗೊತ್ತುಜಪ್ಪ ಅಂಚೆ ಒಟ್ರಾಸಿ ಪನ್ಪುಂಡ ಪನೋಳಿ ಅವು ಆತು ಸರಿ ಆಪು ಜತ ಹೊರಕೇನು ನಕ್ಳು ಕುಡರಕ್ಕೇನೋಡ ಇರ ಪದ್ಯ ಪನ್ನೆ ಸೋಕಾಪುನೊಂದು ಅಂಚ ಒಟ್ರಾಸಿ ಪದ್ಯ ಗೊತ್ತುಂಡೊಂದು ಪಂಡ್ರೆ ಬಲ್ಲಿ ಪನಿಯರ ಆಪುಜಿ ಯಾನು ಎಲ್ಲನ್ಸಿಸ್ ಒಂಜಿ ಭಕ್ತಿಗೀತೆ ಕೇಂಡರತ್ತೆ ಐಕೆ ನಂಜಿ ಭಕ್ತಿಗೀತೆ ಪನ್ಪೇನೆ ಎದ್ದೇಳು ಎದ್ದೇಳು ಮಂಜುನಾಥ ಏಳು ಬೆಳಗಾಯಿತು ಎದ್ದೇಳು ಮಂಜುನಾಥ ಏಳು ಬೆಳಗಾಯಿತು ಧರ್ಮದೇವತೆಗಳು ನಿನ್ನ ದರ್ಶನಕ್ಕೆ ಕಾದಿಹರು ಧರ್ಮದೇವತೆಗಳು ನಿನ್ನ ದರ್ಶನಕ್ಕೆ ಕಾದಿಹರು ಅನ್ನಪ್ಪ ಸ್ವಾಮಿಯೂ ನಿನ್ನ ಆಜ್ಞೆಗೆ ನಿಂತಿಹನು ಎದ್ದೇಳು ಎದ್ದೇಳು ಮಂಜುನಾಥ ಏಳು ಬೆಳಗಾಯಿತು ಮುನಿಗ ನಮ್ಗಲು ಸ್ತೋತ್ರ ಮಾಡುತ್ತಿಹರು ಮುನಿಗ ನಮ್ಗಲು ಸ್ತೋತ್ರ ಮಾಡುತ್ತಿಹರು ದೇವಾದಿ ದೇವತೆಗಳು ನಿನ್ನ ದರ್ಶನಕ್ಕೆ ಕಾದಿಹರು ಎದ್ದೇಳು ಎದ್ದೇಳು ಮಂಜುನಾಥ ಏಳು ಬೆಳಗಾಯಿತು ಮೃಗರಾಜನು ನಿನ್ನ ದರ್ಶನಕ್ಕೆ ಬಂದಿಹನು ಮೃಗರಾಜನು ನಿನ್ನ ದರ್ಶನಕ್ಕೆ ಬಂದಿಹನು ಗಜರಾಜನು ನಿನಗೆ ಚಾಮರವ ಬೀಸುತ್ತಿಯನು ಗಜರಾಜನು ನಿನಗೆ ಚಾಮರವ ಬೀಸುತ್ತಿಹನು ನಿನ್ನ ಆಭರಣಗಳಿಗಾಗಿ ಆದಿಶೇಷನು ನಿನ್ನ ಆಭರಣಗಳಿಗಾಗಿ ಆದಿಶೇಷನು ನಿನ್ನ ಸೇರಲು ಕಾತರಿಸುತ್ತಿಹನು ಎದ್ದೇಳು ಎದ್ದೇಳು ಮಂಜುನಾಥ ಏಳು ಬೆಳಗಾಯಿತು ಯಾವ ಆ ಪದ್ಯ ನಾನು ಉಂತವೆಡೆ ಅವು ಒಂಚಿ ಮ್ಯೂಸಿಕ್ ಇಜ್ಜಂದ ಅದು ಸರಿ ಆವಂದು ಜಂಕ್ ಥ್ಯಾಂಕ್ ಯು ಸೋ ಮಚ್ ಮೆಸೇಜ್ ಪಾಡೊಂದಿಲ್ಲ ಸಂಪತ್ತನ್ನೇ ಮೈಕ ಬತ್ತೊಂದಿರಿ ಸಂಪತ್ತನ್ನೇ ಮೈಕ ಕಡಪುಡ್ದಿರು ಹಾಯ್ ಪಣೊಂದಿಲ್ಲೇರು ಬೊಕ್ಕ ಮಾತೆಲ್ಲ ನಮಸ್ಕಾರ ಕೊರೊಂದುಲ್ಲೇರು ಗೊತ್ತು ಜಾವ ಸರಿ ಅಣ್ಣ ಇಜ್ಜಂದು ಅವು ಮ್ಯೂಸಿಕ್ ಇಜ್ಜಂದ ಆತು ಪಂಡ ನಂಗೆ ಕುಲಾಲ್ಸಿಸ್ ನೈಸ್ ಪಣೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ದಯಪಂಡ ಕರೋಕೆ ಡೀರೆಗೆ ಶೋಕ್ ಆಪಣ ಪುರ ಕೇನೇರೆ ಪಣಿಯರೆ ಪುರ ಒಂದೇಟು ಇಂಚೇನೆ ಮೈಕ್ ಅಜ್ಜಂದೆ ಪಂಡ ಆತ ಒಂದು ಪದ್ಯ ಆಗ್ತತೆ ನಮ್ಮ ಪಂಡ ಫ್ಯಾಮಿಲಿಯರ್ ರೀತಿನ ಪದ್ಯ ಸೂಪರ್ ಪಣೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಕುಲಾಲ್ಸಿಸ್ ಗುಡ್ ಸಾಂಗ್ ಪಣೊಂದುಲ್ಲೇರು ಥ್ಯಾಂಕ್ ಯು ನಿಖಲ್ನ ಪೂರ ಸಪೋರ್ಟು ಥ್ಯಾಂಕ್ ಯು ಸೋ ಮಚ್ ರಕ್ಷಣ್ ಸಂಪತ್ತನೆ ಡಿಸ್ಕೋ ಸಾಂಗ್ ಪಲ್ನೆ ಪಣೊಂದುಲ್ಲೇರು ಡಿಸ್ಕೋ ಸಾಂಗ್ ಓವಿಯೇ ಡಿಸ್ಕೋ ಸಾಂಗ್ಸ್ ಇನ್ ಕನ್ನಡ
ಶಿಲೆಗಳು ಸಂಗೀತ ಡಿಸ್ಕೋ ಸಾಂಗಾ ಹಿಂದಿ ಸಾಂಗ್ ಪ್ಲೀಸ್ ಪನ್ನೊಂದುಲ್ಲೇರು ಹಿಂದಿ ಸಾಂಗ್ ವೆರಿ ಗುಡ್ ಯಾನ್ ತೂಪೆ ಸುರು ಎನ್ನ ಫೇವರೇಟ್ ಓ ಉಂಡು ಹಿಂದಿ ಸಾಂಗ್ ಹವಾ ಹವಾ ಪನ್ನೋಡ ಡಿಸ್ಕೋ ಸಾಂಗ್ ಹವಾ ಹವಾ ಹಿಂದಿ ಅವಂತೆ ಫಾಸ್ಟ್ ಉಂಟು ಮಾತ್ರಿ ಆರು ಜೀದಿರಿ ಎಲ್ಲ ಬೇಲಿಗೆ ಪೋಯರು ಉಂಡುಗೆ ಏರಿ ಬಾರಿ ಎಡ್ಡ ಪದ್ಯ ಸೋಕು ಫಂಡರು ಥ್ಯಾಂಕ್ ಯು ಡಿಸ್ಕೋ ಮೀನು ಹಿಂದಿ ಮೀ ಸಾಂಗ್ ಓಕೆ ಆನಂಜ್ ಹವಾ ಹವಾ ಪನ್ಪೆ ನಿಕ್ಲೆಗ್ ಸಂಪತ್ತನ್ನೇ ಮಿಥುನ್ನ ಸಾಂಗ್ ಪ್ಯಾರ್ ನಹಿ ಜುಕಾ ಹೇ ಮೂವದ ಅವು ಪನ್ಲೆ ಒಬ್ಬ ಅಂಚ ಅತದ ಅಂಚ ಪೂರ ಗೊತ್ತುಜ್ಜಿ ಜಾಸ್ತಿ ಬಚ್ಚಿಂಡ ಹಾಕೇನದಲ್ಲಿ ರಿಜ್ಜಪ್ಪ ಅಕ್ಕುಲು ಸುಮಾರು ಮೆಸೇಜ್ ಮಂತದೇರು ಅಕ್ಕುಲು ಪೂರ ಹಿರೇನು ಪಿರಬಾಡ್ರೆ ತೂ ಒಂದುಲ್ಲೆ ರಾತೆ ಬೊಕ್ಕದಲ್ಲಚ್ಚಿ ಓಕೆ ಯಾನು ಹವಾ ಹವಾ ಒಂಜಿ ಪನ್ಪೆ ನಿಕ್ಲೆಗ್ ಇಷ್ಟ ಪುಡ ಗೊತ್ತುಜ್ಜಿ ಇಷ್ಟ ಅಂಡ ತೂಲೆ ಇಷ್ಟ ಅಂಡ ಮೆಸೇಜ್ ಪಾಡೊಂದು ಪ್ಲೇ ಫೈರ್ ಕಡಪುರ ಒಂದು ಪ್ಲೇ ಮಾತೆಲ್ಲ हवा हवा ये हवा खुशबू लुटा दे कहाँ खुली खुली जुल्फो बता दे अब उसका पता दे जरा मुझको बता दे मैं उससे मिलूंगा एक बार मिला दे यार मिला दे दिलदार मिला दे यार मिला दे दिलदार मिला दे हवा हवा ये हवा खुशबू लुटा दे कहाँ खुली खुली जुल्फ बता दे हब उसका पता दे ज़रा मुझको पता दे मैं उससे मिलूंगा एक बार मिला दे यार मिला दे दीदार मिला दे यार मिला दे दिल ಯಾವ ಬ್ರೋ ಬಂದ್ರೆ ದಾಯ ಬರ್ಚಾ ಇಷ್ಟ ಓಕೆ ಸ್ಟಾಪ್ ಬಂದೆ ನನಾಯ್ಜಿ ನಾನು ನೀನು ಗೆಲ್ಲಲಾರೆ ನನ್ನ ನೀನು ಗೆಲ್ಲಲಾರೆ ಕುಲಾಲ್ಸಿಸ್ ಹೇಳ್ತಾನೆ ಅವು ಮ್ಯೂಸಿಕ್ ಇದ್ದಂದು ಪದ್ಯ ಬಂಡ್ರೆ ಬಂಡ ಬಕ್ಕ ಅಂಚನೆ ಆಪುಂಡ್ಯ ಯಾರು ಮಿಲ ಲಕ್ಷ ಆರು ಇರೆಗತ್ತು ಬ್ರೋ ಬನ್ನಿ ಓ ಅಂದ ಅವು ಜನ ಓದಿಯ ಅಂಚ ಯಾವ ಬಲ್ಲ ಕಾಣೆಂಕ್ ಐಕ್ಯಾನ್ ಉಂತಾಯ್ನಿ ಅವು ಬರ್ಚ ಮಲ್ಲಜಿ ಮ್ಯೂಸಿಕ್ ಇಜ್ಜಂದ ವಾತ ಪದ್ಯ ಎಲ್ಲ ಸೂಟ್ ಆವಂದಿಚ್ಚಿ ಇರೆಗತ್ತು ಬ್ರೋ ಅನ್ನೊಂದುಲ್ಲೇರ ಓ ಅವು ಗೊತ್ತುಜಿ ಪದ್ಯ ನಿಕ್ಲೆ ಇಷ್ಟ ಇಜ್ಜನ್ ಗೊತ್ತುಜಿ ಆತ ಅವು ಮ್ಯೂಸಿಕ್ ಉಪ್ಪನ ಪಂಡ ಇಜ್ಜಿನ ಶೋಕ ಆಪು ನಿತ್ಯ ಇಂಚ ಪಂಡ ಆತು ಒಂದು ಆಪುಚ್ಚಿ ಮಲ್ಲಜ್ಜಿ ಶಾಯ ಪನ್ನೊಂದುಲ್ಲೇರು ತೊಂದರೆ ಅಜ್ಜಿ ಬೇತದಲ್ಲ ಪನ್ಕ ಸ್ಯಾಡ್ ಸಾಂಗ್ ಬೋಡ ಸ್ಯಾಡ್ ಸಾಂಗ್ तेरे नाम अपुरा संपत ने 1 2 3 4 ಸಾಂಗ್ ಪಲ್ನೆ ಮೆರ್ನ ಪೂರ ಬಾರಿ ಒಂದಿತ್ತ ಸಾಂಗ್ ಉಂಡು ಅಂತ ಬಂಗದ ಸಾಂಗ್ ಉಂಡು ಅವು ಐಕ್ ಮ್ಯೂಸಿಕ್ ಪೂರ ಇಜ್ಜಿನ ಕೇಂದ್ರ ಆತ ಸರಿ ಆಪುಂಡಜ್ಜ ಗೊತ್ತುಜಿ ಪಂಡ ಅವು ಪೂರ ಮ್ಯೂಸಿಕಲ್ ಸಾಂಗ್ ಅತೆ 1 2 3 4 5 6 7 8 9 10 11 12 13 ಹೋಗೋಣ ಮಾರೆ ವಂಚ ಬೈದಿನ ಮೂಲು ನಮ್ಮ ಕನ್ನಡಗೆ ಪೋಯೆ ತುಳುಕು ನಮ್ಮ ಹಿಂದಿ ಪದ್ಯ ಏಪ ಪನ್ಕ ಗೊತ್ತುಂಡಿ ನಮ್ಮ ಊರಿಗೆ ಬರ್ಪತ್ತೆ ಅಪ್ಪಗ ಮೈಕ್ ಬತ್ತೊಂದು ಮ್ಯೂಸಿಕ್ ದೊಟ್ಟಿಗೆ ಪನ್ಕ ಓಲಂಡಲ್ಲ ಇಲ್ಲಡೆ ಪೂರ ಪೋದು ಸ್ಲೋ ಪದ್ಯ ಪೂರ ಮ್ಯೂಸಿಕ್ ಇಜ್ಜಿನಲ್ಲ ಶೋಕ ಆಪುನ್ ಕೇಂದ್ರೆ ಕನ್ನಡ ತುಳು ಪೂರ ಸಂಪತ್ತನೆ ಎಂಕ್ ಇಷ್ಟ 1 2 3 4 ಒಂದು ಒಂದೇ ಇರಗ ಇಷ್ಟ ಅಂದ ರೆಡ್ ಲೈನ್ ತೂಪೇನು ಬತ್ತಂಡ ಪನ್ಪೆ ಎಂದಟ್ ನಮ್ಮ ಲಿರಿಕ್ಸ್ ಇಡ್ ಈ ಚೌದಕ್ಕೂ ತೆರ ಸಂದೇಶ ಚೌದಕ್ಕೂ
तेरा करो तेरा करो डिंगिन गिन के इंतजार आजा पिया 14 को तेरा संदेश आया 14 को तेरा संदेश आया 15 को आऊंगा ये तो ये कहलाया आऊंगा ये कहलाया 14 को आया न 15 को आया तड़पा के मुझे तूने क्या फंसाया 16 को भी 16 की जब ಓಲುಲ್ಲೇರು ಮಾಮಿನ ಮಗಳೇ ಸಂಪತ ಓಲುಲ್ಲೇರು ಮಾಮಿನ ಹುಳು ಮೆರೆಗು ಓಲ್ ಸಿಕ್ಕುಡಿ ಒಂಜಿ ಪದ್ಯ ಮಾರ್ರೆ ಕುಲಾಲ್ಸಿಸ್ ತಮ್ಸ್ಕೊರೊಂದುಲ್ಲೇರು ದಾದೆಕ್ ಗೊತ್ತುಜಿ ಪದ್ಯಗ ಗೊತ್ತುಜಿ ಆಯನ ಬ್ರೇಕ್ ಹಾರ್ಟ್ ಆಪು ಆತನ ಒಂದು ಸಂಪತ್ತನ ಒಂಜಿ ಮೆಸೇಜ್ ದಾದ ಕಡಪಿರೇರು ಎಂಕ್ ಇಷ್ಟ ಏಕ್ ದೋ ತೀನ್ ಚಾರ್ ಅಂದೆ ಏಕ್ ದೋ ತೀನ್ ಚಾರ್ ಒಂಜಿ ರೆಡ್ ಲೈನ್ ಪನ್ಪೆ ತುಳು ಸಾಂಗ್ ಅಂದು ಕುಲಾಲ್ಸಿಸ್ ಪನೊಂದುಲ್ಲೇರು ತುಳು ಸಾಂಗಡ್ ಒವ್ವು ಅವು ದಾನೆ ಪೊಣ್ಣೆ ಉಂಡು ಡೆಂಗಿರಿಮ ಮತ್ತು ಪಕ್ಕಿಲು ಮೂಜಿ ಉಂಡು ಬೊಕ್ಕ ಒಂತೆ ಎಂಕ್ ಪುರ ಗೊತ್ತುಪ್ಪುನ ಅಂತೆ ಬೊಕ್ಕ ಡೆಂಗಿರಿ ಮಾಮ ಉಂಡು ಅಂಡಲ ಅವು ಆತ್ ಸರಿಸಾದ್ ಬರ್ಪುನ ಗೊತ್ತುಜಿ ಎಂಕ್ ಪಲ್ಲೆ ಓವು ಅವ್ವೇ ಓವು ತುಳು ಓವು ದಾನೆ ಪೊಣ್ಣೆ ಅವ ಕುಡೋರ ಯಾನು ಮೇರೆಗ್ ಏಕ್ ದೋ ತೀನ್ ಚಾರ್ ಪಾಪ ಇಷ್ಟ ಆಗೈತ ಐಕೆ ಅನ್ನೊಂಜಿ ರೆಡ್ ಲೈನ್ ಪನ್ಪೆ ಬೋಡಂಡ ರಾವು ಕೊರಂಗು ರಾಯನೆ ಕೇನು ಜಲ ಅವು ಪುರ ಗೊತ್ತು ಆಯ್ತಾ ಲಿರಿಕ್ಸ್ ಪುರ ತಿಕ್ಕೊಂಡೈತೆ ಗೊತ್ತು ಮೇ ಐನ್ ಪಲ್ನೆ ಎನ್ನ ಮರ್ಮ ಏರನ್ನು ಗೊತ್ತಾಂಡು ಬೆಂಗಿರಿ ಮಾಮು ನಿಕುಲ್ ದಾದ ಮೆಸೇಜ್ ಕ್ರೌನಿಗೆ ಪಡಾದ್ರೆ ಪಾಡೊಂದುಲ್ಲ ರಾ ಅಂದತ ಪ್ರತಿಯನ್ನೇ ಓಡಿಪೋಯಿರು ಕುಲಾಲ್ಸಿಸ್ ತುಳು ಪದ್ಯ ಡಿಂಗ್ ಡಾಂಗ್ ಡಿಂಗ್ ಡಾಂಗ್ ಡಿಂಗ್ ಮೇರು ಉಳ್ಳರ ನಮ್ಮ ಸಂಪತ್ತನೆ ಉಳ್ಳರ ಡಿಂಗ್ ಡಾಂಗ್ ಏಕ್ ದೋ ತೀನ್ ಚಾರ್ ಬೋಡ ಪದ್ಯ ಉಳ್ಳರ ಇತ್ತಡೊಂಜಿ ಹಾಯ್ ಪಾಡ್ಲಿ ಸಂಪತ್ತನ್ನೇ ಕೊರುಂಗು ಬರ್ಚೆ ಪಿರವಡೆ ಅವು ಪೆರಡೆ ಅವು ಸಂಪತ್ತನಾಗ ಬೋಡ ಒಂಚೂರು ರೆಡ್ ಮೂಜಿ ಲೈನ್ ಒಂದು ಡಿಂಗ್ ಡಾಂಗ್ ನಮ್ಮ ಏಕ್ 1 2 3 ಏಕ್ ದೋ ತೀನ್ ಉಳ್ಳೇ ಪಲ್ಲೆ ಪ್ಲೀಸ್ ಓಕೆ ಅನ್ವಿತಾ ಕ್ರಿಯೇಷನ್ಸ್ ಆ್ಯಂಡ್ ಡೈಲಿ ವ್ಲಾಗ್ಸ್ ಥ್ಯಾಂಕ್ ಯು ಹಾಯ್ ಅನ್ವಿತಾ ಅಕ್ಕ ಎಂಚಲ್ಲರು ಹೇಗಿದ್ದೀರಿ ವೆಲ್ಕಮ್ ಟು ನಮ್ಮ ಲೈವಿಗೆ ನೀವು ಬಂದದ್ದು ನಮಗೆ ಖುಷಿ ಆಯಿತು ನಮ್ಮ ಚಾನೆಲನ್ನು ನೀವು ಸಪೋರ್ಟ್ ಮಾಡಿದ್ದೀರಿ ಅಂತ ನನಗೆ ಅನ್ನಿಸಿತು ನೀವು ಮೆಸೇಜ್ ಮಾಡಿದ್ದು ನಾನು ಮೆಸೇಜ್ ಮಾಡಿದ್ದೆ ನೀವು ಮೆಸೇಜ್ ಮಾಡಿದಿರಿ ಸಂಪತ್ತನ್ನು ಉಳ್ಳೇ ಮನದಲ್ಲಿರಿ ಲೈಕ್ ಡನ್ ಥ್ಯಾಂಕ್ ಯು ಅನ್ವಿತಾ ಅಕ್ಕ ಥ್ಯಾಂಕ್ ಯು ಸ್ವಲ್ಪ ಇಲ್ಲೇ ಇರಿ ಲೈವಲ್ಲಿ ಇರಿ ನಾನು ಸಿಂಗೆಲ್ಲ ಮಾಡ್ತೇನೆ ಸ್ವಲ್ಪ ಗೊತ್ತಿದ್ದಷ್ಟು ಅಲ್ಲೇ ಪುಸತ್ ಜನ ಬರ್ತೀರಿ ನಾವ್ಯಾನ್ ಇದ್ದೀನಿ ಯಾರೇನು ಮಂದರಕನ ಲೈವ್ಗೆ ಬೋದು ಅಂದಂದು ಡಿಂಗ್ ಡಾಂಗ್ ಡಿಂಗ್ ಡಿಂಗ್ ಡಾಂಗ್ ಡಿಂಗ್ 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 ಡಾಂಗ್ ಡಿಂಗ್ ಡಾಂಗ್ ಡಿಂಗ್ ಡಾಂಗ್ 1 2 3 4 5 6 7 8 9 10 11 12 ಏ ತತ್ತುನಿಯ ಬರ್ಚಿ ಅವು ಪನ್ನೊಂದು ಫೋನ ಓದು ಇಂಗ್ಲೀಷ್ ಉಂಡಿ ಅವೇನು ಓದೊಂದು ಫೋನಾಗ ಅವು ತಪ್ಪುಂಡು ಈರು ಡಿಂಗ್ ಆತಾರಿ ನೀವು ಅವು ಪಂಡ ನಂಗೆ ಬೋರ್ತಿಲಕ್ಕ ಹಾಕಲು ಬರೆಯುತ್ತಿದ್ದೀರಿ ಅವು ಒಂಚಂಡು 1 2 3 4 5 6 7 10 11 12 13 तेरा करो गिन के इंतजार आजा पिया आया बहार तेरा करो दिन गिन के इंतजार आजा पिया आए बहार 1 2 3 4 5 6 7 8 9 10 12 13 ತಪ್ಪುಣಿಯೇ ಬರ್ಚಿ ಅವು ತಪ್ಪುಣಿ ಇಜ್ರಲ್ಲ ಇತ್ತಿನ ಕುಲ ಬಲಿಪೇರಿ ಆಯ್ ಕುಲಾಲ್ ಪಣದುಲ್ಲೇರು ಅನ್ವಿತಕ್ಕ ರಕ್ಷಣ್ ಕುಲಾಲ್ ಸೂಪರ್ ಪಣದುಲ್ಲೆ ಸಂಪತ್ತನ್ನಿ ಐಕ್ ಮಣ್ಣು ಪಾಡ್ಲೆ ತುಳು ಪಲ್ನೀರು ಐಕ್ ಎನ್ನ ತೆಂಬರೆ ಬೊಟ್ಟುವೆ ಬರ್ಪೆ ಪತ್ತೊಂದು ಬರ್ಪೆ ಅಂತ ಪಣದುಲ್ಲೇರು ಡಿಂಗು ಡಾಂಗ್ ಡಿಂಗ್ ಅವು ಪಂಡ ಅಂಚ ಲಿರಿಕ್ಸ್ ಆತು ಸೋಕು ಇಜ್ಜಿ ಅಂಚಾದು ಓಕೆ ತುಳುಟು ಓ ದಾನೆ ಪೊನ್ನೆ ಅವ ದಾನೆ ಪೊನ್ನೆ ಒಂಜಿ ಎಡ್ಡೆ ಆಪುಂಡು ಕೇಂದ್ರ ಪುರ
5 6 7 8 9 10 11 12 13 ಅಂದ್ಯ ಅವು ಪಂಡ ಮ್ಯೂಸಿಕ್ ಡನ್ನ ಪನೋಲಿ ಇಂಚ ಪಂಡ್ರೆ ಚೂರು ಕನ್ಫ್ಯೂಸ್ ಆಪುನು ಕರೋಕೆ ಜಿಮ್ ಬಿಂಗಿರಿ ಮಾಮ ಪಾಲ್ನೆ ಬಿಂಗಿರಿ ಮಾಮ ಅತ್ತೆ ಅವು ಡಿಂಗಿರಿ ಮಾಮೈ ಯಾನ್ ಉಂಡ ತುಪ್ಪೆ ಡಿಂಗಿರಿ ಮಾಮ ಉಂಡ ತುಪ್ಪೆ ಲಿರಿಕ್ಸ್ డింగిరి మామ పనిపెత్తే నీకు మెసేజ్ పాడుంది ఎప్పుడే యాను బొక్క మిస్ మంత్ అలా నెరవచ్చు ఇంకా అవి చారు నారాయణ చారు పనిపారు డింగిరి మామ ఓకే ಸಂಪತ್ ಅನ್ನೆ ಕೊರಂಗು ಬಡ್ಚಿ ಬಂದಿರು ಅವು ಎಕ್ಕಾಡತ್ತ ಓಕೆ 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 ನಿಕಲ ಮಿಸ್ ಮಂತ್ ನೆರೊಚ್ಚಿ ಹೆಂಗ್ ಮೆಸೇಜ್ ಓಕೆ ಅನ್ವಿತ ಕ್ರಿಯೇಷನ್ ಲಾಕ್ಸ್ ಹಾಯ್ ಸರ್ ಪಿನ್ ಮೈ ಐ ಡಿ ಇಂದು ಪನ್ನೋದಿಲ್ಲರು ಪಿನ್ ಮೈ ಐ ಡಿ ಓಕೆ ಮೂಲತ ಡಿಂಗಿರಿ ಮಾಮ ಪೊಡಿದು ಪಾರಡ ಡಿಂಗಿರಿ ಮಾಮ ಬೊಡಿದು ಪಾರಡ ಜರಡ ತಿಮ್ಮ ಬುರಡಡಮ್ಮ ಯಾನಲ ಮುಲುಲ್ಲೆ ಜರಡ ತಿಮ್ಮ ಬುರಡಡಮ್ಮ ಯಾನಲ ಮುಲುಲ್ಲೆ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ ಪಾರು ನಾನು ಅತ್ತಿಯನು ತಿಕ್ಕಿಯ ಈ ಎಲ್ಲೆ ಪಾರು ನಾನು ಅತ್ತಿಯನು ತಿಕ್ಕಲ ಈ ಎಲ್ಲೆ ಬಾನೋಗು ರಾವಡ ಮುಗಲಗು ಸೇರಡ ಕಡಲಗು ಲಾಗ್ಯಡ ಮೀಸದ ಆನದ ವರಿ ಪೆರೆಯಾನ ಉಲ್ಲೆ ಬಾನೋಡು ರಾವಡ ಮುಗಲಗು ಸೇರಡ ಕಡಲಗು ಲಾಗ್ಯಡ ಮೀಸೆದ ಆನದ ವರಿ ಪೆರೆಯಾನ ಉಲ್ಲೆ ಧೈರ್ಯೋಡು ರಾವನೆ ಧರ್ಮೋಡು ವಿಭೀಷಣೆ ಬಿಲ್ಲೋಡು ಅರ್ಜುನೆ ದಾನೋಡೆ ಕರ್ಣೆನೆ ಲೋಕೋಗು ಯಾನು ಮಲ್ಲೆ ಧೈರ್ಯೋಡು ರಾವನೆ ಧರ್ಮೋಡು ವಿಭೀಷಣೆ ಬಿಲ್ಲೋಡು ಅರ್ಜುನೆ ದಾನೋಡು ಕರ್ಣೆನೆ ಲೋಕೊಡು ಯಾನು ಮಲ್ಲೆ ಆಹ ಓಹೋ ಉತ್ತರ ಕುಮಾರ ಪೌರುಷಯವಿತ್ತೆ ಡಿಂಗಿರಿ ಮಾಮ ಪೊಡಿದು ಪಾರಡ ಡಿಂಗಿರಿ ಮಾಮ ಪೊಡಿದು ಪಾರಡ ಜಾರಡ ತಿಮ್ಮ ಬುರಡಡಮ್ಮ ಯಾನಲ ಮೂಲುಲ್ಲೆ ಜಾರಡ ತಿಮ್ಮ ಬುರಡಡಮ್ಮ ಯಾನಲ ಮೂಲುಲ್ಲೆ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ ಪಾರು ನಾನು ಅತ್ತಿಯನು ತಿಕ್ಕಿಯ ಈ ಎಲ್ಲೆ ಪಾರು ನಾನು ಅತ್ತಿಯನು ತಿಕ್ಕಲ ಈ ಎಲ್ಲೆ ತಿಗಲೆದ ಡವ ಉಂಡುಯ ಮೋನೆಡು ತೊರೆತದು ಗೆತ್ತಂಡ ಜಾರುಯ ಉಡಲಿಡು ಐಕೆನೆ ಯಾನು ಉಲ್ಲೆ ತಿಗಲೆದ ಡವ ಉಂಡುಯ ಮೋನೆಡು ತೊರೆತದು ಗೆತ್ತಂಡ ಜಾರುಯ ಉಡಲಿಡು ಐಕೆನೆ ಯಾನು ಉಲ್ಲೆ ಪೊಕ್ಕಡೆ ಕಿಟಿ ದಾಯೆಗು ಪನ್ಪಯ ದುಕೊಡೆ ಮರ ಪುನ ಅನಗು ಎದುರಯ ಬರಡಯ ಯಾನವುಲ್ಲೆ ಆಹ ಓಹೋ ಉತ್ತರ ಕುಮಾರ ಪೌರುಷಯವಿತ್ತೆ ಡಿಂಗಿರಿ ಮಾಮ ಪೊಡಿದು ಪಾರಡ ಡಿಂಗಿರಿ ಮಾಮ ಪೊಡಿದು ಪಾರಡ ಜಾರಡ ತಿಮ್ಮ ಬುರಡಡಮ್ಮ ಯಾನುಲ ಮುಲುಲ್ಲೆ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ ಸಿಂಗರಿ ಪೊನ್ನೆ ಮಸ್ಕಿರಿ ಮಲ್ಪಡ ಪಾರು ನಾನು ಅತ್ತಿಯನು ತಿಕ್ಕ ಈ ಎಲ್ಲೆ ಪಾರು ನಾನು ಅತ್ತಿಯನು ತಿಕ್ಕಲ ಈ ಎಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಓಡೆ ಪೋಯರ್ ಪೂರ ಏರ್ನಲ್ಲ ದಾಲ ಸುದ್ದಿ ಇಜ್ಜಿ ಬರೊಂದಿತ್ತು ನಮ್ಮ ಮೆಸೇಜ್ ಮಾರ ಹೌದಾನೆ ಸ್ಟಕ್ ಆದಿತ್ತೀನಿ ಓ ಥ್ಯಾಂಕ್ ಯು ಮಾತೇನಲ್ಲ ಕೈ ಕಣ್ಣು ಹಾರ್ಟ್ ಪೂರ ಬೈದಿನ ವಯಸ್ಸು ಅನ್ವಿತ ಕ್ರಿಯೇಷನ್ ಪರ್ ನೈಸ್ ಸಿಂಗಿಂಗ್ ಮಾಡೋದು ಥ್ಯಾಂಕ್ ಯು ಮ್ಯಾಮ್ ಅನ್ವಿತ ಅಕ್ಕ ಥ್ಯಾಂಕ್ ಯು ಮಾಮ 90 ಪಾಡುಂಡ ಸೋಕು ಪದ್ಯ ಪನ್ಪೇರಿ ಮಾತೇನಲ್ಲ ಸಪೋರ್ಟ್ ತಿಕ್ಕೊಂದುಂಡು ಪೋಡಿದ ಪಾರಾಡ ಪಣೊಂದುಲ್ಲೇರು ಮಾಮಮ್ಮ ಮಾರಾಯಣ ಕುಲಾಲ್ಪುರ ಸಂಪತ್ತಂಡೆ ತಿಳ್ತಂದುಲ್ಲೇರು ಬರ್ಗರ್ ಪುರ ಕಡಪುರ ಒಂದುಲ್ಲೇರು
ಅಂಚೆನೆ ಪ್ರದೇನ್ ಇಜ್ಜಿರುತ್ತೆ ಮಾತ್ರ ಓಡೆ ಪೋಯ್ರನ್ ಗೊತ್ತುಜಿ. ಸೊ ಇಷ್ಟಾದಿ ಪುಂದೆ ನೀವು ನಿಕ್ಲಿಗೆ ಗೊತ್ತುಜ್ಜಿ ಎಡ್ಡ ಆ್ಯಂಡ್ ಅಜ್ಜ ಅಂದು ಪನೊಂದುಲ್ಲ ನಿಕ್ಲು ಸೂಪರ್ ಪಂಡದು. ಥ್ಯಾಂಕ್ ಯು ಸೋ ಮಚ್. ಎಡ್ಡೆ ಪದ್ಯ ಪಣೊಂದುಲ್ಲಾರ ಥ್ಯಾಂಕ್ ಯು. ಸಂಪತ್ತನ್ನೇ ಸ್ಕಿಪ್ ಪಣೊಂದುಲ್ಲಾರ ಓ ದೇವರ ಸಂಪತ್ತನ್ನ ಮೆಸೇಜೇ ಸ್ಕಿಪ್ ಆಪಿನಿ ದಾಯಗಂದೆ ಗೊತ್ತುಜ್ಜಿ. ಸಂಪತ್ತನ್ನೇ ದಾದ ಕಡಪುರ್ದೇರು ಒಂಜಿ ಬರ್ಗರ್ ಕಡಪುರ್ನ ಪಂಡೇನು ಐದು ದುಂಬು ದಾದನ ಕಡಪುರಿಯರ ಸಂಪತ್ತನ್ನೇ ಒಂಜಿ ಮೆಸೇಜ್ ತೋಡುಗು ಬೂರಡೆ ಡಮ್ಮ ತೋಡುಗು ಬೂರ್ರೆಜ್ಜಿ ಯಾನು 90 ಪಾಡ್ಬೇತೆ 90 ಪಾರ್ದು ತೋಡುಗು ಬೂರಿಜಿ ಹೊರಾಣೆ ಒಂಜಿ 22 ಜನ ಬತ್ತೇರು ಮಾರೆ ಒಕ್ಕಲು ಲೈಕ್ಲ ಕೊರ್ಜೇರು ಸೀದಾ ಪೋಯ್ನೆ ನಾನು ಒಂಜಿ 10 ಜನ ಎಕ್ಸ್ಟ್ರಾ ಬತ್ತೇರು ಹೊರ ಒಲ್ಪಡ್ದಂಗೆ ಗೊತ್ತುಜಿ. ಕುಲಾಲ್ಸಿಸ್ ಗುಡ್ ಬಂದ್ರೆ ಥ್ಯಾಂಕ್ ಯು ಕುಲಾಲ್ಸಿಸ್. ನಿಕ್ಳು ಪೂರ ಸಪೋರ್ಟ್ ಮನ್ಪ್ಲೆ ಅಪ್ಪ ಖುಷಿ ಆಪುಂಡು. ರಕ್ಷಣೆಗಳಲ್ಲಿ ಬಿಂಗಿರಿ ಮಾಮ ಸ್ವಲ್ಪ ಪಾಡೋಡ ಅವು ಹೊಸ ಲಿರಿಕ್ಸ್ ನಿಕ್ಳು ಕ್ರಿಯೇಟ್ ಮನ್ಪ್ಲೆ. ಲೈಕ್ ಕೊರಂದಕ್ಕೂ ಲೈಕ್ ಕೊರ್ಲೆ ಪ್ಲೀಸ್. ಸೂಪರ್ ಆಂಡ್ ಒಂದು ಪಂಡೇರು ಓ ಥ್ಯಾಂಕ್ ಯು ಕುಲಾಲ್ಸಿಸ್ ಥ್ಯಾಂಕ್ ಯು. ನಿಕ್ಳು ಕೇಳೋರಂದೇ ನಾನು ಪನ್ಪೇನೆ ಆತೆ ಗೊತ್ತು ಸರಿ ಗೊತ್ತುಜ್ಜಿ ಎಂಕ ಅಂಡಲ್ಲ ಒಂಚೂರು ಇನ್ನು ಕೆಲವು ಬದ್ಯಾಣ ಮಾರ್ರೆ ಸೂಪರ್ ಆಂಡ್ ಬಣ್ಣದುಲ್ಲೇರೆ ಥ್ಯಾಂಕ್ ಯು ಮಾತೆಲ್ಲ ಸೂಪರ್ ಬಣ್ಣದುಲ್ಲಾರೆ ಥ್ಯಾಂಕ್ ಯು ಬಾವ ನಮಸ್ತೆ ಥ್ಯಾಂಕ್ ಯು. ಲೈಕ್ ಏರ್ ಕೊಡ್ತಿದ್ದಾರ ಲೈಕ್ ಕೊರ್ಲೆ ಲೈಕ್ ಆತಂಡು ಕೋಡೆನೇ ಆತಂಡು ಒಂದು ಬಣ್ಣದಲ್ಲಿ ಕೋಡೆದ ಲೈಕ್ ಇದಾದ ಇನಿ ಆಪುಂಡ ಎಡ್ಡೆ ಅಂಡು ಸಿಂಗರ್ ಆಪರೀರು ಒಂದು ಓ ಪಂಡ ನಮ್ಮ ಒಯ್ಕಲ ಪೋತುಜೆ ದುಂಬು ಅಂಚಾದು ಇಜಿನೊಂಚೂರು ಆತೊಳ್ಳಿಂದ ಆಪುಣ ಎಂಕಲ ಅಂಡಲ ದುಂಬು ಪೋತುಜೆ ಐತೋರ್ದು ನನ್ನ ಪ್ರಾಯಲ ಅಣ್ಣತೆ ಮಾಮು ಎನ್ನ ಪದ್ಯ ಎಂಚ ಉಂಡು ಕೇಂಡೇರು ಸೂಪರ್. ನೆಕ್ಸ್ಟ್ ದ ಸಿಂಗರ್ ಒಂದು ಬಣ್ಣದಲ್ಲಿ ಲೈಕ್ ಕೊರಿಯೇ ಬಂಡೇರು ಓ ಥ್ಯಾಂಕ್ ಯು ಸಂಪದನ್ನ ಈ ರೀತಿ ಕೊಡ್ತಿಜ್ಜ ಅಣ್ಣತೆ ಓಕೆ ಈರು ಬಾಕಿ ದೀಪಿನಿ ಬೊಕ್ಕ ಕೊರ್ಕ ಅಂಚ ಅವೇ ಪದ್ಯ ಆನಾಗ ಅವರ ಬತ್ತೇರು ಮಾರೆ ಮಸ್ತ್ ಜನ ಬತ್ತೇರು ಓಡೆ ಪೋಯಿರಂದಿಜ್ಜಿ ಮೆಸೇಜ್ ಅಜ್ಜಿ ದಾಲಜ್ಜಿ ತೂದು ಸೀದಾ ಪೋಯ್ನ ಅತ್ತು ಗೊತ್ತುಜ್ಜಿ ಒಲ್ಲ ಬೇತ ತತ್ತ ಸಾದಿ ತತ್ತು ಬತ್ತಿನ ಗೊತ್ತುಜ್ಜಿ. ಪ್ರಾಯ ಆಂಡೆ ಕೇನೋದಿಲ್ಲೇರು ಪ್ರಾಯ ಪಂಡ ಅಂಚತ್ತು ಒಂಜಿ ಒಂದು ಲಾಯ್ಕ್ ಆತುಂಡು ಒಂದು ರಕ್ಷಣ ತುಳುಟು ಮೆಸೇಜ್ ಮಂತೊಂದುಲ್ಲೇರು ಓಕೆ ಮೋಲ್ ಪೋಯ್ನೆ ನಂದ ಕುಲಾಲ್ಸಿಸ್ ಸ್ಕಿಪ್ ಆಂಡ್ ಮೆಸೇಜ್ ಎನ್ನ ಪಂಡೇರು ಓಕೆ ಒಂಜಿ ನಿಮಿಷ ಕುಲಾಲ್ಸಿಸ್ನ ಮೆಸೇಜ್ ಒಂಜಿ ಸ್ಕಿಪ್ ಮಲ್ತೆಗೆ ನಾನು ಒಂಜಿ ಚೂರು ತೂಪೆ ರಕ್ಷಣ್ ಕುಲಾಲ್ಸಿಸ್ ಅನ್ವಿತಾ ಸಿಂಗಿಂಗು ಕುಲಾಲ್ಸಿಸ್ನ ಓಲ್ ಮಿಸ್ ಮಂತೆ ಯಾನು ನೆರ್ಪೆ ತುಳು ಭಜನೆ ಪಂಡೀನಿ ಇಂದು ಅಂದಿ ಇರು ತುಳು ಭಜನೆ ಪಂಡರು ತುಳು ಭಜನೆಡು ಓ ತುಳು ಭಜನೆ ಉಂಡು ಗೊತ್ತು ಜಂಕ್ ಬೊಕ್ಕ ಸಂಪತ್ತನ್ನೇ ಲೈಕ್ ಕೊರಿಯೇ ಓಕೆ ಓದಿಯೇ ಸ್ಕಿಪ್ ಆಂಡ್ ಮೆಸೇಜನ್ನು ಓಕೆ ಓದಿಯಾ ನಾವೇನು ನಾರಾಯಣ್ ಸೂಪರ್ ಬಂದಿದ್ರು ಯಾನು ಇರೇನು ಎಲ್ಲಿಯ ಇಪ್ಪುನಗನೆ ಲೈಕ್ ಮಂತದೆ ಬಂದಿದ್ರು ಓ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ಅಂದ ಓಕೆ ಎನ್ನಲ್ಲ ಬಂದಿದ್ರು ಯಾನ್ಲ ಎಲ್ಲಿ ಒಪ್ಪುನಗನೆ ಮಲ್ತದೆ ಬಂದಿದ್ರು ಅಂದ ಓಕೆ ಭವ್ಯದಾನೆ ನಿಜ್ಜೇರು ಅಂದ್ಕೇನದಿಲ್ಲೇರು ಓಕೆ ತುಳು ಭಜನೆ ಅನ್ನತ್ತೆ ಓವೇನು ಪನ್ಪಿನಿಂದ ಗೊತ್ತು ಜಂಗ್ ತುಳು ಭಜನೆ ಹೂ ಉಂಡು ತೂಪೆ ಲಿರಿಕ್ಸ್ ದಾಲ ಉಂಡ ತೂಪೆ ಗೊತ್ತಿತ್ತು ನಂಗೆ ಇದು ನಾನು ಕಲ್ಪು ಹಿರೇಗೆ ಬೋಡ ಅದು ವೇಪಂಡಲ್ಲ ಅವೇ ಒಂಜಿ 2 ದಿನ ಬಿಡ್ದು ಸಂಡೇ ಮೀನು ಪನ್ಪೆ ಕಲ್ತದ್ದು ಇತ್ತ ಚೂರು ಟೈಮ್ಲ ಕಮ್ಮಿ ತಿಕ್ಕೊಂದುಂಡು ತುಳು ಭಜನೆ ಲಿರಿಕ್ಸ್ ಇನ್ ಕನ್ನಡ. ಕೆಲವು ಪದ್ಯ ನಾನು ಪ್ರಾಕ್ಟೀಸ್ ಮಂತ್ ಜತೆ ಅಂಚ ಓರಾಣಿ ಪನಿಯರ್ ಲಾಪುಜ ಒಬ್ಬಕ್ಕ ಮಿಸ್ ಆಪುನ ಐಕ್ ಮಿಸ್ಟೇಕ್ ಆಪುನು. ಸೊ ಭಜನೆ ನಾನು ಒಂಜಿ ಒಂಡೆಲ್ಲ ಕಲ್ತದಿರಾಗ ಸಂಡೇ ಪನ್ಪೇನೆ ಅವೇ ಸಂಡೇ ಒಂಚೂರು ಟೈಮ್ ರಕ್ಷನ್ ನೋ ಸ್ಕಿಪ್ಪು ಅನ್ನೊಂದುಲ್ಲೇರು ಈ ಎಲ್ಲೇ ಪುನಗ ದಾದ ಮಂತದ ಹಂಗೆ ಬುಡಿಯನ ಕುಳಸಿ ಸ್ಕಿಪ್ ಆಡ ಮೆಸೇಜನ್ನು ಓದಿಯೇ ಅವು ಪದ್ಯಗೂ ಬಂಡ ಸ್ಕಿಪ್ ಆಪುನೆ ಎಲ್ಲ ಮೆಸೇಜ್ ಅಂತೆ ರಕ್ಷನ್ ನೋ ಸ್ಕಿಪ್ಪು ಅನ್ನೊಂದುಲ್ಲೇರು ಕುಲಾಲ್ಸಿಸ್ ಓಕೆ ಬನ್ನೊಂದುಲ್ಲೇರು ಓಕೆ ಸಂಪತ್ತನ್ನು ಎಸ್ಕೆ ಬನ್ನೊಂದುಲ್ಲೇರು ಸ್ಕಿಪ್ಪ ಕೂಡ ಸ್ಕಿಪ್ಪ ಎಂಕ ನೆನಪಿಜ್ಜಿ ಸಾರಿ ಹೊರ ಮನಸ್ಸಿಗೆ ಪೋಯ್ನಿ ಮರತ್ತೆ ಅಂದು ಬಂಡೇರು ಓ ಅಂದ ಓಕೆ ನೋ ಪ್ರಾಬ್ಲಮ್ ಸಂಪತ್ತನ್ನ ಇರು ಬರ್ತದೆ ಎಂಕ ಸಪೋರ್ಟ್ ಮಂತೊಂದುಲ್ಲಾರ ಅವ್ವ ಮಲ್ಲ ಅವೇ ಬೊಕ್ಕ ಲೈಕ್ ಕೊರ್ಲಿ ಅವು ಮಲ್ಲಜ್ಜಿ ತೊಂದರೆ ಇಜ್ಜಿ ಇರು ಬೊಕ್ಕಂಡಲ ಕೊರ್ಪಾರು ಸುರುಕಂಡ ಕೊರ್ಪಾರು ತೊಂದರೆ ಇಜ್ಜಿ ಯಾನಂಜಿ ಕುಸಲ ಪನ್ನೆ ಆತೆ
ಮೈನಿಲಿಕ್ಕೆ ಮಲ್ಲಿಗೆದ ಅಲಂಕಾರನೆಂದು ಉಂಡು ಅಂಡಲ ಇಟ್ಟು ಅಡ್ಡೇಲ ಇನುಪ್ಪು ನಾವು ದಾಯ ಗೊತ್ತುಜಿ ಆತೇನ ಪದ್ಯ ಅದಾದಂದು ಗೊತ್ತುಜಿ ಅಡೇಲ ಇನುಪ್ಪು ನಂದತ್ತ ಸರ್ ಆತತ್ತು ಸಾ ಅವು ಅಂಚ ಶಂಕರ ಸೂಪರ್ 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 ಓ ಸೂಪರ್ ಪಣೊಂದುಲ್ಲೇರು ಸೂಪರ್ ಪಣೊಂದುಲ್ಲೆ ಬಾಲೆ ಮಾತೆರ್ಲ ಬಲೆ ಮಾತೆರ್ಲ ಆನಿ ಪಂಡೇರು ದಾದವು ನಿಸ್ಮಂತನದಲ್ಲ ಸಂಡೆ 11 ಗಂಟೆಗೆ ಉಂಡೆ ಲೈವ್ ಒಂದಕ್ಕೇನು 11 ಗಂಟೆ ಇಡ್ತು ಚೂರು ಬೇಗ ಶುರು ಮಾಡ್ಬೇಕಲ್ಲ 11 ಗಂಟೆ ಲೇಟ್ ಆಪುಜ ಮಸ್ತ್ ಕುಲಾಲ್ ಲತಾಸಿಸ್ ಹಸ್ಬೆಂಡ್ನ ಪುದರ್ ದಾದೆ ಲತಾಸಿಸ್ನ ಹಸ್ಬೆಂಡ್ನ ಪುದರ್ ಉದರ್ ಮರತು ಪೋಂಡಿ ಎಲ್ಲೆನ್ನು ಕೋ ಆರ್ ಮೇರ್ ನಮ್ಮ ಕಂಡಕ್ಟರ್ ಅದುಳ್ಳೇರಾರು ಆರ್ನ ಪುದರ್ ದಕ್ಷಿಣ ಕುಲಲ್ಲಿ ಯಾರು ಗೀಚು ಹೋದ ನಾರಾಯಣ ಕುಲ ಸಂಡೆದ ಲೈವ್ ಅಂದ್ರೆ ಸಂಡೆ ನಮ್ಮ ಏತ್ ಗಂಟೆ ಲೈವ್ ಮನ್ಪ ಬೇಗ ಮನ್ಪ ಕುಲಾಲ್ ಸಿಸಿ ಯಾನು ಪುದರಿರೆ ಪನ್ಪೆ ಒಂಜೂರು ಭವ್ಯ ಲೈವ್ ಬತ್ತಾಳ ಕೇಂದ್ರ ಪನ್ಪೆ ಎಂಕ ಬಂಜಿಡುಂಡು ಬಾಯಿಗೆ ಬರೊಂದುಜ್ಜಿ ಮೊಲೆಗ್ ನಾರಾಯಣ್ ಬಾವ ಗೊತ್ತುಂಡ ಲತಾಸಿಸ್ ಮನೆಯಲ್ನ ಹಸ್ಬೆಂಡ್ನ ಪುದರ್ ಅಮ್ಮಡಂಚೂರು ಕೇನ್ಗೆ ಇರ್ನ ಕುಡೊಂಜಿ ಚಾನೆಲ್ ಓವು ಒಂದಕ್ಕೇನದಿಲ್ಲ ಎನ್ನ ಕುಡೊಂಜಿ ಚಾನೆಲ್ ಇಜ್ಜಿ ನಾವು ಒಂಜಿ ಎನ್ನ ಪಕ್ಕೊಂಜಿ ಐಡಿ ಬರ್ಪಿನ ಆತೆ ಬೊಕ್ಕ ಅರೆಗೆ ಬರ ಇಂದು ಮನ್ಪರ ಕೋಡೆ ಇರೆಗ ಹಾಯ್ ಪಂಡೆ ಅನ್ ತೂಜಾರೆ ಇರು ಯಾನು ಒಂಜಿ ಚಾನೆಲ್ ಸುರು ಸರಿ ಆವಡ ಬೊಕ್ಕ ತೂಕ ಅಂದು ಚೆನ್ನಕೇಶವ ಅಂದ ಅವೇ ಎಲ್ ಎನ್ ಸಿಸ್ ಉಲ್ಲರತೆ ಚೆನ್ನಕೇಶವ ಅರ್ನ ಪುದರ್ ಲತಾನ ಇರೇ ಗುರ್ತೊಂಡಕಲ್ನ ರಿಲೇಷನ್ ನಿಗುಲು ಕುಲಾಲ್ ಸಿಸ್ ಓಕೆ ಪನೊಂದುಲ್ಲೇರು ಕಂಡಕ್ಟರ್ ಹತ್ತು ಮಾಡೋದಿಲ್ಲ ಓಕೆ ಸಾರಿ ರಕ್ಷಣ್ ಕುಲಾಲು ಅವೇ ಚೆನ್ನಕೇಶವ ರಕ್ಷಣ್ ಡಾಕ್ಟರ್ ಅವು ಐಡಿ ಅವು ಐಡಿಂದ ನಾನು ರಿವೀಲ್ ಮಾಡ್ಕೊಂಡು ಬರ್ಚ ಅಂದ ಐಟು ದುಬೈಯಿಂದ ಉಂಡವೆ ಇನ್ನಿಲ್ಲ ಬತ್ತಡ ಪನ್ಪೇನ್ ಪಾತೇರು ಎರಡು ಅಲ್ಪ ಐಟು ದಾಲಜ್ಜ ಅವು ಖಾಲಿ ಇಂಚೇನೆ ಸಪೋರ್ಟ್ ಐಡಿ ಅನ್ನ ಬೊಕ್ಕೊಂಜಿ ಮೊಬೈಲ್ ಖಾಲಿತ್ತಂಡು ಅಂಚ ಒಂಜಿ ಗೂಗಲ್ ಮಂತ್ ದೀತೆ ಅನ್ನ ಏಪನವರ ವೀಡಿಯೋ ಪುರ ತುಯ್ಯರ ಆಪುಣು ಒಂದು ಸಪೋರ್ಟ್ ಮನ್ಪರೆ ಬೊಕ್ಕ ನಿಕುಲ್ಲ ಒಂಚೂರು ಸಪೋರ್ಟ್ ಮನ್ಪಲೆ ಒಂಚೂರು ಬೇಗ WH ಪುರ ಆಯರೆ ಬೋಡದ್ರ ಫ್ರೀ ಇತ್ತಡ ಎನ್ನ ಪ್ಲೇಲಿಸ್ಟ್ ಪುರ ಉಂಡು ಪ್ಲೇಲಿಸ್ಟ್ ವೀಡಿಯೋಡು ಪುರ ಕಮ್ಮಿ ಟೈಮಿಂಗ್ ಅಂದೆತ್ತಲ ಒಂದುಂಡು ಕುಲಾಲ್ ದುಬೈ ಅತ್ತೆ ಒಂದೊಂದು ಅನ್ನಂದಿ ಅವು ಲೈವ್ದೆಲ್ಲ ಏನೊಂದು ಮಂತದೆ ಡ್ರೈವರಾ ಓಕೆ ಯಾನ್ ತೂತೆ ಉಂಡು ಓಕೆ ಒಂದು ಲೈವ್ದ ಒಂದು ಮಂತದೆ ಯಾನು ಪ್ಲೇಲಿಸ್ಟ್ ಮಂತದೆ ಅವೆಲ್ಲ ಚಾಲು ದಿದ್ದು ಬಿಡ್ಲೆ ಟೈಮ್ ತಿಕ್ಕನಾಗ ಅನ್ವಿತಕ್ಕ ಇದ್ದೀರಾ ನಿಮಗೆ ಅರ್ಥ ತುಳು ಮಾತಾಡೋದು ಕನ್ನಡದಲ್ಲಿ ಮೆಸೇಜ್ ಹಾಕಿ ಏನಾದರೂ ಇದ್ರೆ ರಕ್ಷಣ್ ಕುಲಾಲ್ ಹಾ ಪಣೊಂದುಲ್ಲೇರು ಇನಿ ಮಸ್ತ್ ಕಾಮೆಂಟ್ಸ್ ಇಪ್ಪು ಪಣೊಂದುಲ್ಲೇರು ನಿಕ್ ಗೊತ್ತಿಜ್ಜಿ ತೂಡ್ನ ಸಂಪತ್ತನೆ ಎಂಕ ಗೊತ್ತಿಜ್ಜಿ ಹೊರ ಬೇರೆ ಪುದರ್ ಪಂಡಿಜರತೆ ಅಂಚ ಈರು ಪುದರ್ ಬಂದಂದಂತ ಆ್ಯಕ್ಚುಲಿ ನಾನು ಆಯ್ ಸಂಪತ್ತನ್ನ ಅಂದ್ ಪಂಡೆ ಬೊಕ್ಕ ಅಲ್ಪ ಮೆಸೇಜ್ ಮಸ್ತ್ ಬರೋದಿತ್ತೆ ನಾ ಒಂತೆ ಬರ್ತಿತ್ತೆ ಅಲ್ಲೊಂದು ಅರ್ಧ ಗಂಟೆ ಇತ್ತೆ ಬೊಕ್ಕ ಜೆತ್ತೆ ಅನ್ ಅರೆಗ್ಲ ನಿದ್ರೆ ಬರೋಂತುನು ಪಂಡೇರಿ ನಾನು ಜೆಪ್ಪುನು ಮಕ್ಳೆ ನೆರ್ದು ಬಚ್ಚುನು ಒಂದು 6 ನೆರ್ನಾಗಣೆ ಖುಷಿ ಆಪನ್ ಮಾತ್ರ GK ಕ್ವಶನ್ ಕೇಳ್ನೆ ಓಕೆ ಇನಿಕ್ ಪದ್ಯ ಯಾವ ನನ್ನ ಎಲ್ಲ ತುಕಾವ ಅನ್ನ ನಿಕ್ಕಲು ಗೂಗಲ್ ತೂತ್ ಪನೊಚ್ಚವ ಯಾನು ಗೂಗಲ್ ನಾಡ್ವೆ ಅಂದೆ What is the largest ocean in the world? What is the largest ocean in the world? First prize 1.5 ಲಕ್ಷ. ಸಂಪತ್ತನ್ನೇ 6 ನೆರ್ಪುನಿ ಪಂಡ ಒಂತೆ ಬೇತೆ ಟೈಪ್ ಕೇರಿರ ಖುಷಿ ಆಪುಣ ಅಂದಿ ಎಂತ ಮಾರ ನೀನು ನಿನ್ನ ಅಪ್ಪನವ್ದ ಅಂಚ ಯಾನು ಸತ್ಯ ಕೋಟೆ ಅರ್ಧ ಗಂಟೆ ಎಲ್ಲ ತೆಳ್ತೊಂದಿತ್ತೆ ಅರ್ನ ವಿಡಿಯೋ ನನಗೆ ಹೆಂಗೆ ತೆಲಿಕೆನೆ ಬರೋಂದಿತ್ತೇನೆ ಇಂಡಿಯನಾ ನೋ ಬಲ್ಗುನಿ ತಪ್ಪು ಭವ್ಯ ಬತ್ತಲ್ಲ ಹಾಯ್ ಪಣೊಂದು ಬಲ್ಗುನಿ ಬನ್ನೊಂದಿಲ್ಲ ಅಲ್ಲಿ
ದುಬೈ ಲಾಡ್ಜೆ ಎಂದು ಪಣದಲ್ಲಿ ದುಬೈ ಲಾಡ್ಜೆ ಹೌದಾ ಅದೇ ಗೊತ್ತಾಯ್ಜಿ ಸಂಪತ್ತನ್ನ ದುಬೈಲ ಜೆ ನಾರಾಯಣಕುಲ ಅಟ್ಲಾಂಟಿಕ್ ತಪ್ಪು ರಾಂಗ್ ಆನ್ಸರ್ ಸಿಂಧು ರಾಂಗ್ ಆನ್ಸರ್ ಭವ್ಯಕ ರಿವರ್ ಹತ್ತಿ ಸಮುದ್ರ ಭವ್ಯ ಅಡ್ಡೂರು ಸುದೇನಾ ಅನ್ಕೇನು ಅಡ್ಡೂರು ಸುದೆ ಮಿತ್ತಿ ಅನ್ ಬಲ್ತದೀನಿ ಪುಗ್ಯವತ್ತೊಂದು ಹಿಂದೂ ಮಹಾಸಾಗರ್ ತಪ್ಪು ಅಟ್ಲಾಂಟಿಕ್ ತಪ್ಪು ಕಮಾನ್ ಕಮಾನ್ ಇಂಗ್ಲೀಷ್ ಇಂಕ್ ಬರ್ಪುಜಿ ಕನ್ನಡ ಇಜ್ಜ ಏನು ಕನ್ನಡ ಪನ್ಪೆ ವಿಶ್ವದಲ್ಲಿ ಅತಿ ದೊಡ್ಡ ಸಮುದ್ರ ಯಾವುದು ವಿಶ್ವದಲ್ಲಿ ಅತಿ ದೊಡ್ಡ ಸಮುದ್ರ ಯಾವುದು ಮಂಗಲ ಕೋಳಿ ಒಂದೊಂದು ಹತ್ತು ಅರಬ್ಬಿ ಹತ್ತು ಇದಾದ ಲಕ್ಷ ನಿಕ್ಲೆ ಗೊತ್ತು ಜಂತುಪುರ ಶೇ ಅಮೆಝಾನ್ ಬಣ್ಣದಲ್ಲಿ ಅಮೆಝಾನ್ ಹತ್ತು ಅರಬ್ಬಿ ಸಮುದ್ರ ಹತ್ತು ಕುಲಾಲ್ ಸಿಸಿ ಅರಬ್ಬಿ ಸಮುದ್ರ ಬಣ್ಣದಲ್ಲಿ ಹತ್ತು ವಿಶ್ವದಲ್ಲೇ ಅತಿ ದೊಡ್ಡ ಸಮುದ್ರ ರಕ್ಷನ್ ಫಿಲ್ಕಾರ್ಟ ಹತ್ತು ಅರಬಿಕ್ ಓವನ್ ಹತ್ತು ಅಮೆಝಾನ್ ಹತ್ತು ನೇತ್ರಾವತಿ ಹತ್ತು ಅಮೆಝಾನು ಹತ್ತು ಫ್ಲಿಪ್ಕಾರ್ಟ್ ಭವ್ಯ ಕಾಮಿಡಿ ಬಂತಂದಲ್ಲ ಅಮೆಝಾನ್ ಹತ್ತು ಫ್ಲಿಪ್ಕಾರ್ಟ್ ಅಂದು ನಾರಾಯಣ್ ಕುಲಾಲ್ ಅಮೆಝಾನ್ ಉಂಡಿ ರಿವರ್ ಗೊತ್ತುಜ್ಜಿ ರಿವರ ಗೊತ್ತುಜ್ಜಿ ಇಂದ ರಕ್ಷನ್ ಕುಲಾಲ್ ಪೆಸಿಫಿಕ್ ಬನ್ನೊಂದುಲ್ಲೇರು ವೆರಿ ಗುಡ್ 1.5 ಲಕ್ಷ ರಕ್ಷನಿಗೆ ಹೋಗಿದೆ ಚೆಕ್ ಸೈನ್ ಮಾಡ್ತೇನೆ ಅಮಿತಾಬ್ ಬಚ್ಚನ್ಗೆ ಚೆಕ್ ಸೈನ್ ಮಾಡ್ತೀನಿ ಪೆಸಿಫಿಕ್ ಓಷಿಯನ್ ಓಕೆ ಕರೆಕ್ಟ್ ವಾಟ್ ಈಸ್ ದ ಹಾರ್ಡೆಸ್ಟ್ ನ್ಯಾಚುರಲ್ ಸಬ್ಸ್ಟೆನ್ಸ್ ಆನ್ ದ ಅರ್ತ್ ಗೂಗಲ್ ತುಯ್ನಾ ಓ ಶೇ ಅಂಚಮನ್ ಪರವಲ್ಲಿತ್ತೇನೆ ಮಾದ್ರೆ ವಾಟ್ ಈಸ್ ದ ಹಾರ್ಡೆಸ್ಟ್ ನ್ಯಾಚುರಲ್ ಸಬ್ಸ್ಟೆನ್ಸ್ ಆನ್ ಅರ್ತ್ ಪಂಡ ಭೂಮಿದ ಮಿತ್ತು ಗಟ್ಟಿದ ಒಂಜಿ ವಸ್ತು ಎಂಚಿನ ಅಂದ್ ಅತೀ ಗಟ್ಟಿದ ಹಾರ್ಡೆಸ್ಟ್ ಪಂಡ ಅವೇ ಮಲ್ಲ ಮೆಟಲ್ಡ್ ಓ ಮೆಟಲ್ ಅಂದು ಆಸ್ ಡೀಪ್ ಆಸ್ ಪೆಸಿಫಿಕ್ ಓಷನ್ ಒನ್ ಬಿ ಯುವರ್ಸ್ ಕಲ್ಲು ನೋ ಸ್ಟೋನ್ ನೋ ರಕ್ಷನ್ ಇಜ್ಜಪ್ಪ ಅಂಚ ತೂಪಂಡ ಸುರುಕೆ ತೂಪು ಜನ ಕುಲಾಲ್ ಸಿಚ್ಚ ಅವೋಂಗಿ ಒನೊಂದುಲೆ ಕರೆಕ್ಟ್ ಅಂದ್ ರಕ್ಷನ್ ಕುಲಾಲ್ ಡೈಮಂಡ್ ಬನೊಂದುಲೆ ಕರೆಕ್ಟ್ ಓಕೆ ಎಂದು ಅವೇನೆ ತೂದೆ ಪನ್ಯ ಅಂದ ಆಪುನಿಂಗಿತ್ತೆ ವಾಟ್ ಈಸ್ ದ ಪ್ರೋಸೆಸ್ ಬೈ ವಿಚ್ ಪ್ಲಾಂಟ್ಸ್ ಮೇಕ್ ದೇರ್ ಓನ್ ಫುಡ್ ಪಂಡ ಗಿಡಕ್ಕುಲು ಉಂಡ ಅಕ್ಕಲ ಫುಡ್ ಅಕ್ಕುಲೆ ತಯಾರು ಮಾಡ್ಪೋರು ಅವೊಂಜಿ ಪ್ರೋಸೆಸ್ಗೆ ಒಂಜಿ ಪುದರ್ ಉಂಡು ಇಂಗ್ಲೀಷ್ ದಾದಾ ಅಂದ್ ಸಂಪದನೆ ಕರ್ಬ ಬನೊಂದುಲ್ಲೇರು ನಿಜ ಅವು ಡೈಮಂಡ್ ಪೋದಾಂಡಿ 1.5 ಲಕ್ಷ ಪೋದಾನೆ ಆಗಿ ಆಮ್ಲಜನಕ 10 ಫೋಟೋ ಸಿಂಥೆಟಿಕ್ ಆ್ಯಕ್ಚುಲಿ ಕರೆಕ್ಟ್ ಬಟ್ ಫೋಟೋ ಸಿಂಥೆಟಿಕ್ ಅತ್ತು ಫೋಟೋ ಸಿಂಥಸಿಸ್ ಕರೆಕ್ಟ್ ಕನ್ನಡ ಪಲ್ನೆ ಬನೊಂದುಲ್ಲೇರು ಕನ್ನಡ ಪನ್ಪೆ ಓಕೆ ನೀರಿನ ಸಿಂಬಲ್ ಯಾವುದು ಸಂಪತ್ತನ್ನೇ ಪ್ರೋಟೀನ್ ಬಣ್ಣದಲ್ಲೇರು ನೀರಿನ ಸಿಂಬಲ್ ಯಾವುದು ನೀರನ್ನು ಹೇಗೆ ಕರೆಯುತ್ತಾರೆ ಸಿಂಬಲಲ್ಲಿ H2O ರಕ್ಷನ್ ಕುಲಾಲ್ ಓಕೆ ವಿಚ್ ಸಿಟಿ ಹೋಸ್ಟ್ ಸಿಟಿ ಹೋಸ್ಟ್ ಮಂತಿದ್ದೀನಿ 2023 G20 ಸಬ್ಮಿಟ್ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಓಕೆ ಓಕೆ ಜನ ಕಮ್ಮಿ ಯಾರೇ ಇಂಗ್ಲೀಷ್ ಇದಕ್ಕೇನೊಂದಿಲ್ಲ ಅಂಚನ ಅನಸಪೋಯರ ಅಮೇರಿಕಾ ತಪ್ಪು ಫೋಟೋಸಿಂಥಸಿಸ್ ಭವ್ಯ ಇತ್ತ ಪಂಡಲ್ ಓಕೆ ಅವ ಆಲ್ರೆಡಿ ಪೋದಾತನು 1.5 ಲಕ್ಷ ಯಾಕೆ ಪೋತು ನಾವ ಜಿ ಕೆ ಕ್ವಶನ್ ಕನ್ನಡ ಉಂಡ ತೂಪೆ ನಾವ
ಸಂಪತ್ತನ್ನೇ ಭವ್ಯ ಅಕ್ಕ ಹಾಯ್ ಪಣದುಲ್ಲೇರು ಕ್ವೆಶ್ಚನ್ ಅಂತ ಲೇಟ್ ಬರ್ಪುಂಡು ಪಣದುಲ್ಲೇರು ಅಂದ ಕಾಮೆಂಟ್ ಬೇಗ ಬರ್ಪುಂಡು ಕ್ವೆಶ್ಚನ್ ಕೇನ್ ಹಿಡ್ದು ದುಂಬೆ ಇಂಕ್ ಸಂಪತ್ತನ್ನೇ ಸರಿತಕ್ಕ ಉಳ್ಳೇರಿ ಏನು ಕೇಳಿದ್ರು ಸರಿತಕ್ಕ ಎನ್ನ ಮಗಳೇನು ಓದ ಒಂದುಲ್ಲಲ್ಲ ಅಂದಿ ಭವ್ಯ ಹಾಯ್ ಸಂಪತ್ ಬಾಯಿ ಪಣದುಲ್ಲೇರು ಸಂಪತ್ತನ್ನೇ ಕುಲಾರ್ಸಿಸ್ ಓಕೆ ಬಾಯ್ ಹಾಲ್ ಪಣದುಲ್ಲೇರು ದಾನೆ ಬಾಯ್ ಭವ್ಯ ಅಕ್ಕ ಅಂತ ಪಣದುಲ್ಲೇರು ಕುಲಾರ್ಸಿಸ್ ಗುಡ್ ನೈಟ್ ಮಾತೆಲ್ಲ ಕುಲಾರ್ಸಿಸ್ ಎಲ್ಲ ಪೋಂದುಲ್ಲೇರಿಗೆ ಗುಡ್ ನೈಟ್ ಪಲ್ನೇರಿಗೆ ಥ್ಯಾಂಕ್ ಯು ಇತ್ತೊರ್ತು ನಮ್ಮೊಟ್ಟಿಗೆ ಇತ್ತೇರು 7 ಗಂಟೆ ಹಿಡಿದು 9 ಗಂಟೆ ಮುಟ್ಟ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಾಡ್ತೀನಿ ಕುಲಾರ್ಸಿಸ್ ಎಲ್ಲೆಲ್ಲ ಬಲೆ ಬೊಕ್ಕ ಶುಭರಾತ್ರಿ ರೇಗ್ ಕುಲಾಲ್ಸಿಸ್ ಪೋಪಿನ ಕೆನದುಲ್ಲೇರು ಸಂಪತ್ತನ್ನೇ ಭವ್ಯ ಅಕ್ಕ ಊಟ ಆಯ್ತಾ ನಿಮ್ಮದು ಕೆನದುಲ್ಲೇರು ಕುಲಾಲ್ಸಿಸ್ ಗುಡ್ ನೈಟ್ ಆಲ್ ಪಣದುಲ್ಲೇರು ಓಕೆ ಗುಡ್ ನೈಟ್ ಕುಲಾಲ್ಸಿಸ್ ಶುಭರಾತ್ರಿ ಅಂದು ಪೋಪಿನಿ ಬ್ರೋ ಪಣದುಲ್ಲೇರು ಸಿಸ್ ಮಾತ್ರೆಗಳ ನಮಸ್ಕಾರ ಕಡ್ದು ಪೋಂದುಲ್ಲೇರು ರಕ್ಷಣೆ ಪೋರ್ಚಿ ಪಣದುಲ್ಲೇರು ಶುಭರಾತ್ರಿ ಕುಲಾಲ್ಸಿಸ್ ಶುಭರಾತ್ರಿ ಪನೋಡು ಮಾತಿರಲ್ಲ ಓಕೆ ಓಕೆ ಕರ್ನಾಟಕದ ಅತಿ ದೊಡ್ಡ ಜಿಲ್ಲೆ ಯಾವುದು ಕೊಡಗು ತಪ್ಪು ಭವ್ಯ ಸಂಪತ್ ಬಾಯಿ ವನಸಾಂಡೆ ಏಕೆನದುಲ್ಲೇರು ಗುಡ್ ನೈಟ್ ಪನ್ನೀರ್ ಇಜ್ಜಿ ಮಾತೆರ್ಲ ಶುಭರಾತ್ರಿ ಪನ್ನೋಡು ಅಂದಂದು ಶುಭರಾತ್ರಿ ಪನ್ನೆ ಮಾತೆರ್ಲ ಗುಡ್ ನೈಟ್ ಪಂಡ್ರೆ ಇಜ್ಜಿ ಅವು ಎಂಕ ಆರು ಪಂಡಗ ಯಾನು ಓದು ಪೋಪುಂಡ ತಂಚಾದು ಬೆಂಗಳೂರು ಪನೊಂದುಲೇಡು ತಪ್ಪು UK ಪನೊಂದುಲೇಡು ತಪ್ಪು ಬೆಳಗಾವಿ ಪಂಡೇರು ಕರೆಕ್ಟು ಇದು ನೀನು ನೋಡಿದ್ಯಾ ಅಂತ ಸಂಪತ್ತನ್ನೇ ವನಸಾಂಡು ಕೋರಿ ಕಜಿಪ್ಪು ಇರೆಗುದಾದೆ ಕಜಿಪ್ಪು ಒಂದಕ್ಕೆ ಏನೊಂದುಲ್ಲೇರು ಕರ್ನಾಟಕದ ಅತ್ಯಂತ ಚಿಕ್ಕ ಜಿಲ್ಲೆ ಯಾವುದು ಊಟ ಒಂದುಂಡು ಪಣದುಲ್ಲೇರು ಥ್ಯಾಂಕ್ ಯು ಭವ್ಯ ಊಟ ಒಂದಿತ್ತು ಲಗಣೆ ಮೆಸೇಜ್ ಮಂದೊಂದುಲ್ಲಾರತ್ತ ಥ್ಯಾಂಕ್ ಯು ಸೋ ಮಚ್ ನಿಖಲ ಸಪೋರ್ಟುಗು ನಾರಾಯಣ್ ಕುಲಾಲ್ ಓಕೆ ಪಣದುಲ್ಲೇರು ಏರ್ಪುರ DK ಕೊಡಗು ಪಣದುಲ್ಲೇರು ತಪ್ಪು ಇತ್ತೆ ಸೆಕೆಂಡ್ ನಂಬರ್ಡ್ ವೈರಲ್ 7 ಬೈದೆ ನರಂಜಿಯ ಪೋಯ್ನ ಅಂದತ 10 ಜನ ಉಳ್ಳರು ಕೊಡಗು ಪಣದುಲ್ಲೇರು ಕಜಿಪುದಾದೆ ನವೀನ್ ಅನ್ನ ಕೇನುಲ್ಲೇರು ಎಂಕ್ ಕಜಿಪುಜ್ಜಿ ಎಂಕ್ ದೋಸೆ ಲಕ್ಷಣ ಹುಬ್ಬಳ್ಳಿ ಪಣದುಲ್ಲೇರು ತಪ್ಪು ನಾರಾಯಣ್ ಕುಲಾಲ್ ಹಿರೇಗೆ ಪಣದುಲ್ಲೇರು ತಪ್ಪು ಲಕ್ಷಣ ಕುಲಾಲ್ ಬೆಂಗಳೂರು ಕರೆಕ್ಟ್ 1,10,000 ಪೌಂಡ್ ಕುಡರ ಕುಲಾಲ್ ಸಾರಿ ಬ್ರೋ ಶುಭರಾತ್ರಿ ಮಾತೆರೆಗಳ ಓಕೆ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ವೆಲ್ಕಮ್ ಎಲ್ಲೆಲ್ಲ ಬಲೆ ಎಲ್ಲ ತಿಕ್ಕಗ ಶುಭರಾತ್ರಿ ಹಿರೇಗಳ ಬೊಕ್ಕ ನನಗೆ ಕ್ವಶನ್ ಪೋಪೆ ಶಿವಮೊಗ್ಗದ ಅಡ್ಡ ಹೆಸರು ಏನು ಕುಲಾಲ್ಸಿಸ್ ಓಕೆ ಪಣದುಲ್ಲೇರು ಮಲ್ಲಿಕಕ್ಕ ಬತ್ತೇರು ಹಾಯ್ ಬ್ರೋ ಪಣದುಲ್ಲೇರು ಹಾಯ್ ಮಲ್ಲಿಕಕ್ಕ ನಮಸ್ತೆ ಎಂಚೊಲ್ಲರು ಆಂಡೆ ಲೈವ್ ಇರ್ನ ಲೈವ್ ಕೊರಿಯರ ಥ್ಯಾಂಕ್ ಯು ತೋಜ್ಜಿ ಎಂಕ್ ಮುಲ್ಪ ಆಂಡ ಬರುವ ಅಂತ ಬರ್ತಾದ ಬರ್ಪುಂಡು ಓಕೆ ಇರ್ನ ಲೈವ್ ಆಂಡೆ ರಕ್ಷಣ್ ಕುಲಾಲ್ ತೀರ್ಥಹಳ್ಳಿ ಪಣದು ತಪ್ಪು ಶಿವಮೊಗ್ಗದ ಅಡ್ಡ ಹೆಸರು ಏನು ಮಲ್ಲಿಕಕ್ಕ ಹಾಯ್ ಪಣದುಲ್ಲೇರು ಲೈವ್ ಆಂಡ್ ಪಂಡೇರು ಮಲ್ಲಿಕಕ್ಕ ಎಂಚತ್ತೇನು ಲೈವ್ ಅಕ್ಕ ಜನ ಇತ್ತೇರಿ ಎಂಕ್ ಬರ್ರಾಯ್ಜಿ ಸಾರಿ ಎನ್ನ ಶುರುವಾದಾಗ ಇರ್ನ ಸ್ಟಾರ್ಟ್ ಆದಿಪ್ಪು ಅಂಚದು ಸಂಪು ಅಲ್ಲ ಸಂಪು ಕೋಪ ಮೆತ್ತೆ ಯಾನೊಂಜಿ ತೂಕ ಸಂಡೇ ಮುಟ್ಟ ಟೈಮ್ ಕೊರ್ಲಿ ಯಾನು ಬೈಯಾಡು ಇರ್ನ ಅಂದಕ್ಕೆ ಬರ್ಪೆ ಕತ್ತಲ್ಲ ನನಗೆ ಎನ್ನ ಸ್ಟಾರ್ಟ್ ಆಗ್ಬಿಡತ್ತೆ ಅಪ್ಪಗ ಓವಂಡಲ್ಲ ಬೇತೆ ರೂಪೋಡು ಬರ್ಪೆ ಅನ್ನು ರಕ್ಷಣೆಗಳ ಜೋಗ ಅಂತ ಪಣದುಲ್ಲೇರು ಭಾರತದ ಜಲಪಾತಗಳ ಸ್ವರ್ಗ ಜೋಗತ್ ಬಟ್ ಅವು ಮುಟ್ಟೈತೆ ಎಂಚ ಜನ ಇಜ್ಜೇರಿ ಪಣದುಲ್ಲೇರು ಅಂದೆ ಎನ್ನೆಟ್ಲ ಕಮ್ಮಿ ಐನಿ ಅಲ್ಲಿ 9 ಜನ ನೆಪ್ಪುನು ಖಾಲಿ
ಗೂಗಲ್ ನಾಡೊಂದಿಪ್ಪೇರು ಪಣದಲ್ಲಿರು ಎನ್ನ ಮರ್ಮ ಏನಕ್ಕಲು ಸಂಪತ್ತನ್ನೇ ದಾನೆ ಕೋಪ ಮಲ್ಲಿಕ ಅಕ್ಕಕೇನು ಒಲ್ಲಿರು BMCRIಯ ಪೂರ್ಣ ರೂಪ ಯಾವುದು? BMCRIದ ಪೂರ್ಣ ರೂಪದಾದ ಅಂದ್ ಫುಲ್ ಫಾರ್ಮ್ ದಾದ BMCRI. ಚಿಕ್ಕಮಂಗ್ಳೂರು ಪಣಂದುಲ್ಲಿರು, ಮಲೆನಾಡು ಪಣಂದುಲ್ಲಿರು. ಮೆಟ್ರೋ ಬಂಗದ ಕೇನುನಿ ಎಂದು ಬಂದಿರು ಅಂದ ಬಂಗನಪುರ. ಓಕೆ ಓಕೆ. ಗೋಮಟೇಶ್ವರ ಪ್ರತಿಮೆ ಎಲ್ಲಿದೆ? ಸುಲಭ. ಗೋಮಟೇಶ್ವರ ಪ್ರತಿಮೆ ಎಲ್ಲಿದೆ? ಮಲ್ಲಿಕಕ್ಕ ಉಂತಲೆ ಪೋಚಾವೆ ಅಂತ ಪಡ್ತು ಲೈವ್ ಇಜ್ಜದೆ ನಾಡತೆ ಮಲ್ಲಿಕ ದುಬೈ ಸಂಪು ಎನ್ನ ಲೈವ್ಗೆ ಬತ್ತದು ಉಲ್ಟ ಪಾತಿರ್ನಿ ಅಂದ ಅದಾದೆ ಶ್ರವಣ ಬೆಲಗುಲ ಸರಿ ಕಾರ್ಕಳ ಸರಿ ಕಾರ್ಕಳ ಶ್ರವಣ ಬೆಲಗುಲ ಮಲ್ಲಿಕಕ್ಕ ದಾದ ಉಲ್ಟ ಪಾತಿರಿ ಆರು ಇಡ ಕಾಮಿಡಿ ಮಂತಿನ ಅಂದಲ್ಲ. ಭಾರತೀಯ ಧ್ವಜವನ್ನು ತಯಾರಿಸುವ ಏಕೈಕ ಅಧಿಕೃತ ಘಟಕ ಯಾವುದು? ಅವು ಕರ್ನಾಟಕಡುಂಡು ಇನ್ನ ಕ್ವೆಶ್ಚನ್ ಕೇಂಡ ಎಂಕ್ ತರಬೇನೆ ಹಾಕೊಂಡು ಅವು ಈ ಜೋಕುಲು ಪರಂಡತೆ ಕ್ವಶ್ಚನ್ ಕೇಳ್ನೆ ಪಣದುಲ್ಲ ಐಕ್ಯ ಅನ್ಕೇನಿ ಪದ್ಯ ಪಂಡದಿಲ್ಲ ಅಂಡ್ ಕೆಲವು ಪದ್ಯ ಪುರ ಪಂಡ ಅಂಚ ಒಂಜಿ ಮಕ್ಕಳಿಗೆ ಪಾತೆರ ಒಂಚೂರು ಒಂದು ಆವಡತ್ತೆ ಐಕ್ ಬಿಡೋದ್ರ ಒಂಚೂರು ಮಂಡೆ ಖರ್ಚು ಮನ್ಪಾಡು ಅಂದು ಬೆಳಗಾವಿ ತಪ್ಪು. ಮಲ್ಲಿಕಕ್ಕ ದಾದೆ ಪಾತಿರೆ ಯಾನು ಇರೇಗತ್ ಸುಮಕ್ಕಗ ಪನ್ಪಿನಿ ಪಂಡಿನಿ ಸಂಪತ್ತನ್ನೇ ಮಲ್ಲಿಕಕ್ಕ ದಾದೆ ಪಾತಿರೆ ಯಾನು ಇರೇಗತ್ ಸುಮಕ್ಕಗ ಪನ್ನಿ ಎಂದು ಪಂಡೇರು. ಮಲ್ಲಿಕ ಜೋಕುಲು ಸ್ಕೂಲ್ಗೆ ಪೋವಾಡು ಪೋಯ್ ಮಲ್ಲಿಕಕ್ಕ ಬಂದಿಲ್ಲ ಜೋಕುಲು ಸ್ಕೂಲು ಹೋದು ಕಲ್ಪಡ ಬೋಡಣ್ಣ ಅದೇ ಗುಡ್ ಬಾಯ್ ಪಂಡಾರು ಎಂದು ಪಂಡೇರು. ಓ ಅಂದೆ ಪ್ರಮೀಲ ಕೇಶವ ಬತ್ತಲ್ ಆಯ್ ಪ್ರಮೀಲ ಎಂಚಲ್ಲ ಸೌಖ್ಯನ ವನಸಾಂಡ ದಾದ ಕಜಿಪು ಲೈಕ್ ಕೊಡ್ತಿದ್ದಿ ಲೈಕ್ ಕೊರ್ಲೆ ಪ್ರಮೀಲ ಲೈಕ್ ಕೊಡ್ತಿದ್ದ ಒಂಜಿ ಲೈಕ್ ಕೊರು. ಹಾಯ್ ಪ್ರಮೀಲಕ್ಕ ಸರಿತಕ್ಕ ಬರೊಂದಿಜ್ಜರು ಒಂಜಿ 2 ದಿನ ದಿಂಚ ಅಂದೇಟ್ ಲೈವ್ ದಾನಂದು ಕೇನಾವ ತಿಕ್ಕೆಡ್ಡ ಸರಿತಾ ಶೆಟ್ಟಿ ಆರ್ಲ ಅನ್ನೆಲ್ಲ ಬರೊಂದಿರ ಆರ್ಲ ಬರೊಂದಿಜ್ಜರು. ರಕ್ಷನ್ ಹಾಯ್ ಪಣದುಲ್ಲಿ ಏರುಳ್ಳಾರ ನಿಕುಲು ನಾರಾಯಣ ರಕ್ಷನ್ ವೈರಲು ಮೇರೆ ಪಿನ್ ಮನ್ಪೆರ ಬಂದು ಸೀದಾ ಪೋಯಿನ ಅಂದು ಮಾರೆ ಓಲ್ಡೇರು ಅಂತೆ ಪುರ್ತು ಅನ್ಪಿನ್ ಮನ್ಪುಗ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಅಂದಂದು ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಪ್ರಮಿಲಾ ಹಾಯ್ ನಾರಾಯಣ್ ಕುಲಾಲ್ ಪಣದುಲ್ಲೇರು ಮಾಮು ಜೆತ್ತೇರು ಪಣದುಲ್ಲೇರು ಸಂಪತ್ತನ್ನೇ ಮಲ್ಲಿಕ ಇರೇಗ ಆತ್ ಅರೆಡ ಬೆಚ್ಚ ಆಯರೆ ಇರ್ದಾಯ ಪನ್ಪುಣಿ ಇರೇಗ ಗೊತ್ತುಂಡು ತಮಾಷೆ ಮಲ್ಪುಣಿಂದು ಅಂಚ ಮಲ್ಲಿಕ ಮಲ್ಲಿಗೆ ಇರೆಗತ್ತು ಅರೆಡ ಬೆಚ್ಚ ಆಯರ ಈರು ದಾಯ ಪನ್ಪುನಿ ಇರೇಗ ಗೊತ್ತುಂಡು ತಮಾಷೆ ಮಲ್ಪುಣಿಂದು ಅಂದ ಚ ವನಸಾಂಡೆ ಎಂದು ಕೆಲವೊಂದುಲ್ಲೇರು. ಮಲ್ಲಿಕ ದುಬೈ ಸರಿತಕ್ಕ ಏರು ಇರ್ನ ವೈಫೈ ಬರ್ಪುಜೇರೆ ಎಂದು ಅತ್ತ ಅವು ಸರಿತಾ ಎನ್ನ ವೈಫ್ಲ ಸರಿತಾನೆ ಬೊಕ್ಕೊಂಜಿ ಸರಿತಾ ಶೆಟ್ಟಿಂದ ಬತ್ತಿತ್ತೀರಿ ಮೊನ್ನ ಪ್ರಮೀಲನ ಫ್ರೆಂಡ್ ಆರು ಬೈಜಿರು 2 ದಿನ ದಾನ ಗೊತ್ತುಜಿ ಪ್ರಮೀಲ ಹುಷಾರುಲ್ಲ ಅಂತ ಪಣದುಲ್ಲೇರು ಲೈಕ್ ಕೊರಿಯ ಪಂಡೇರು. ಓಕೆ ಥ್ಯಾಂಕ್ ಯು ಮಲ್ಲಿಕ ದುಬೈ ಅಂದೇ ಸಂಪನ್ನ ಅಂತ ತಿಳ್ತೊಂದುಲ್ಲೇರಿತ್ತೆ ರಕ್ಷನ್ ಕೇಳ್ನೆ ಪ್ರಮೀಲ ಕೇಶವ್ ಕುಲಲ್ಲ. ಓಕೆ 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 ಎಂಕ್ ಬಂಗುಡೆ ಎಂದು ಬಂದಿದ್ರು ಕೋಡೆ ಬೂತಾಯಿ ಅಂದ. ಓಕೆ ಪ್ರಶ್ನೆ ಯಾವ ನನ್ನೊಂದು ಟೆನ್ಷನ್ ಇದ್ರಲ್ಲ ಓದುಗ ಯಾವ ಪಾತಿರ್ಗ ಅವ ಪ್ರಶ್ನೆ ಯಾವ ಮಲ್ಲಿಕ ಅಕ್ಕ ಪೋಯಿನಿ ಇರಡ ಬೇಜಾರು ಇಜ್ಜಿ ಎಂಕ್ ಅಂದು ಮಲ್ಲಿಕ ಐಕ್ಯ ಪೋಯಿನಿ ಇರಡ ಬೇಜಾರು ಇಜ್ಜಿ ಎಂಕ್ ಎಂದು ಪಣದುಲ್ಲೇರು ಸಂಪತ್ತನ್ನೇ ಕಜಿಪು ಸೌತೆ ಎಟ್ಟಿ ಪಣದುಲ್ಲೇರು ಮಲ್ಲಿಕ ದುಬೈ ಅಂದೇ ಸಂಪನ್ನ ಅಂದು ಇನ್ನು ಲಚ್ಚು ಲಾಕ್ಸ್ ಬೈಜೇರತ ಲೇಟ್ ಆಡ ಅಂದರೆ ಲಚ್ಚು ಲಾಕ್ಸ್ ಥ್ಯಾಂಕ್ ಯು ಇರೇಗ ಎಂಕ್ ನಂಬರ್ ಕಡಪುಡ್ದಾರು ನಮ್ಮ ಪಾತೆರ್ಗ
ರಕ್ಷಣ್ ಕುಲಾಲ್ ಅಂದಿಗೆ ಪಂಡೇರು ಎಕಡು ಕೋಡೆ ಪೆರ್ಗುಡೆ ಭಾವನ ವನಸಾಂಡೆ ಹೇಗೇನಂದ್ರೆ ಎನ್ನ ವನಸಾತುಂಡು ದೋಸೆ ಗೋಧಿ ಚಪಾತಿ ನಮ್ಮ ಕಡಲೆ ಪೊಡಿಯ ದೋಸೆ ಎನ್ನ ಮೆಸೇಜ್ ತೋಜುಜಿ ಇಂದಕ್ಕೇನು ಈ ಪಾಡೊಂದು ತೋಜುಂಡು ಇತ್ತ ಏತಾಂಡು 150 XP ಏರೆ ತೆಗೆದು ಗೊತ್ತುಂಡು ಖಾಲಿ ನಾರಾಯಣ ಕುಲಾಲಿಗೆ ಮಾತ್ರ ತೋರ್ತು 225 XP ಆತುಂಡು ಒಕ್ಕ ಪೂರ ಕಮ್ಮಿ ಇಲ್ಲಾರು ಏರ್ಲ ಅಲ್ಲೇನು ಪಿದೆ ಪಂಡ ಅವು ಮುರಾಣಿರಿಂಚ ಅಂಚ ಮಲ್ಲಿಕ ಈರ ಅಕ್ಕ ಎನ್ನ ಅಂದ್ ಪನದಲ್ಲೇರು ಮಲ್ಲಿಕ ವೈಫೈಲ ಬೈ ಮಿಸ್ಟೇಕ್ ಆತುಂಡು ಸ್ಪೆಲ್ಲಿಂಗ್ ಸಾರಿ ಅವು ಮಲ್ಲೆಜ್ಜಪ್ಪ ತೊಂದರೆ ಇಚ್ಚಿ ಅವು ಯಾನು ಓದಿ ಓಕೆ ಭವ್ಯ ಹಾಯ್ ಪ್ರಮಿಳಕ್ಕ ಪಣನುಲ್ಲೇರು ಅಂದೆ ಸಂಪನ್ನ ಅಂದು ಮಲ್ಲಿಕಾ ಕಕ್ಕೇನನುಲ್ಲೇರು ಮಾತಿರಗಳ ಥ್ಯಾಂಕ್ಸ್ 13 ಜನ ಉಳ್ಳರು ಪಾತಿರಂದು ಎಪ್ಪುಲೆ ನನ್ನ ಒಂತೆ ಪೊರ್ತು ಉಂಡು ನಿಕ್ಲು ಜೆಪ್ಪೆರನ ಪಲ್ಲೆ 8 ಗಂಟೆ ಉಂತಾಗಂತ ಪಲ್ಲೆ 11 ಗಂಟೆ ಅಲ್ಲ ಇನ್ನು ಟೈಮಿಂಗ್ ಮಸ್ತ್ ಕಮ್ಮಿ ತೋಚ್ಪೋನು ಹೌದಾ ಏನು ಗೊತ್ತು ಇಜ್ಜಿ ಕರೆಕ್ಟ್ 140 ಪಂಡ 2 ಗಂಟೆ 40 ನಿಮಿಷ ತಂದು ಓ ಸ್ಪೆಷಲ್ ಒಂದು ಪನ್ನೊಂದುಲ್ಲೇರು ರಕ್ಷಣ ಮುದ್ದು ಬತ್ತಿರು ಭಾಗ್ಯಶ್ರೀ ಮುದ್ದು ವಿಡಿಯೋ ನೋಡಿ ಯಕ್ಷಗಾನದ ಪಣಂದುಲ್ಲೇರು ಯಾನ್ ತೂತೆ ಆಲ್ರೆಡಿ ಬೊಕ್ಕ ಮುದ್ದು ಭಾಗ್ಯಶ್ರೀ ಅನ್ನ ಹಾಯ್ ಪಣಂದುಲ್ಲೇರು ಹಾಯ್ ಅಕ್ಕ ಎಂಚಲ್ಲರು ಸೌಖ್ಯನೇ ಆಂಡೇರ್ನ ಲೈವ್ ಪುರ ನಮಸ್ತೆ ಪ್ರಮಿಳಕೇಶ ಓ ಸ್ಪೆಷಲ್ ಪಣಂದುಲ್ಲೇರು ಅನುಕೂಲ ಹಾಯ್ ಭಾಗ್ಯ ಅಕ್ಕ ಪಣಂದುಲ್ಲೇರು ಮುದ್ದು ಬಂದ್ಲು ಆರೆ ಪಣಂದುಲ್ಲೇರು ಮುದ್ದು ಬಂದ್ಲು ಹಾಯ್ ಮುದ್ದು ಬೊಕ್ಕ ಸ್ಪೆಷಲ್ ಬಂಗುಡೆ ಇಂದು ನನ್ನ ವಿಡಿಯೋ ಓನ್ ಮನ್ಪೋಡು ಅಂತ ಸಂಪತ್ತನ್ನೇ ಮಲ್ಲಿಕ ಅಂಚನೆ ಆರ ಅಮಸರ ಮಲ್ಪುನಿ ಬಡವು ಆಪುಣಿಗೆ ಯಾರೇಗು ಅಂಚನೆ ಆರ ಅಮಸರ ಮಲ್ಪುನಿ ಬಡವು ಆಪುಣಿಗೆ ಯಾರೇಗು ಅಂದು ಏರಿಗೆ ಹೆಂಗೆ ಬಡಾಪುಜಿ ಯಾನು ಜಸ್ಟ್ ಕೇಂಡಿ ನಿಕ್ಳೆಗೆ ಪ್ರಾಬ್ಲಮ್ ಯಾರ ಬಲ್ಲಿಂದು ಮಲ್ಲಿಕಾಗ ನಾರಾಯಣನ್ನೇ ದಾನೆ ಸೈಲೆಂಟ್ ಅಂದಕ್ಕೇನಲ್ಲೇರು ನಾರಾಯಣನ್ನೇ ಒಂತೆ ಮೆಸೇಜ್ ಪಾಡ್ವೇರಿ ಕಡೆಂಚ ಪಾಡೊಂತೇರಿ ಇತ್ತೆ ಬಚ್ಚಿನ ಅಂದರೆಗಳ ಅಥವಾ ಅನಸಿಗೆ ಪೋಯರಾ ಅಂದು ಬಾವಿ ಆರು ಬಾವಿ ಅನ್ನ ರಕ್ಷಣ್ ಕುಲಾಲ್ ಮುದ್ದು ಮಗಲುಣಿ ಅಂತ ಪಂಡೇರು ಮಲ್ಲಿಕ ದುಬೈ ಸಂಪನ್ನ ಅಂತ ಹೇಳ್ತೊಂದುಲ್ಲೇರು ಪಾತಿರೊಂದು ಉಲ್ಲೆತ್ತಿ ಮಲ್ಲಿಕಕ್ಕ ರಕ್ಷಣ್ ಅರೆಗೆ ಬೆಚ್ಚಗೆ ಮರ್ಮಾಯನ ಮಿತ್ ಮಾಮು ಓಲ್ಲರು ತ್ರಿಷಾ ಜಿತ್ತಲ್ಲ ಅಂದಕ್ಕೇನು ಪ್ರಮಿಳ ಜೈಜ್ಜಲ್ಲ ಅಲ್ಲಿ ಓದೊಂದುಲ್ಲಲ್ಲ ಅಂದು ಮುದ್ದು ಭಾಗ್ಯಶ್ರೀ ರಕ್ಷಣ್ ಆಯ್ ಬ್ರದರ್ ಪಣೊಂದುಲ್ಲೇರು ಅಂದು ರಕ್ಷಣ್ ಕುಲ ಅಂದು ಪಣೊಂದುಲ್ಲೇರು ಓಕೆ ನಾರಾಯಣ ಕುಲಾಲ್ ವನಸ್ ಮಲ್ತೊಂದುಲ್ಲ ಯಾವಕ್ಕ ಯಾನ್ ಕರೆಕ್ಟ್ ಪಂಡಿಜೇನಾ ಯಾನ್ ಪಂಡೆ ನಾರಾಯಣ್ ಬಾವಡ ಕ್ರೌನ್ ಉಂಡು ಅವೇನು ದೆತೊಲ್ಲೆ ನಿಕ್ಕಳು ಒಂದು ಏರ್ಲ ದೆತೊನ್ನೆ ಇಜ್ಜಿ ಮಲ್ಲಿಕ ಪ್ರೀತಿ ಅಕ್ಕಡ ಕೋಪ ಯಾನ್ ಪಣೊಂದುಲ್ಲೇರು ದಾಯಿಗೆ ಪ್ರೀತಿ ಅಕ್ಕ ಚೂರು ಬೇಜಾಡಿತ್ತೇರು ಪಾಪ ಇನ್ನಿ ಲೈವ್ ಮಂದೆ ರಜೆ ಗೊತ್ತುಜ್ಜಿ ಕೋಡೆ ಮಂತದಿಜ್ಜಿ ಪಂಡೇರು ಪ್ರಮಿಳ ಕೇಶವ್ ದಾದೆ ಕಜಿಪು ನಾರಾಯಣ ಬಾವಾಗ ಒಂದು ಮುದ್ದು ನಾರಾಯಣ್ ಬ್ರದರ್ ಹಾಯ್ ಪಣೊಂದುಲ್ಲೇರು ರಕ್ಷನ್ ಹಾಯ್ ನಮಸ್ತೆ ಪಣೊಂದುಲ್ಲೇರು ರಕ್ಷನ್ ಮಾಮು ಈರಿಜ್ಜಂದೆ ಬೋರ್ ಆಪುಂಡು ಪಣೊಂದುಲ್ಲೇರು ನಾರಾಯಣ್ ಬಾವಿ ಜೀಗುಜ್ಜೆ ಈ ಪ್ರಮಿಳ ಅಂತ ಪಣೊಂದುಲ್ಲೇರು ಜೀಗುಜ್ಜೆಯ ಪ್ರಮಿಳ ಅಂತ ಅಚ್ಚ ನಾರಾಯಣ್ ಬಾವಿ ಹಾಯ್ ಭಾಗ್ಯಕ್ಕ ಅಂತ ಪಣೊಂದುಲ್ಲೇರು ನವೀನನ್ನ ನಾರಾಯಣ್ ಬಾವಿ ಎಂಚ ಜನ ನಮ್ಮ ಗುರಿಕಾರತ್ತೆ ಆರೆಡ್ಡೆ ಜನ ಸೂಪರ್ ಜನ ದಾಲ ಪೋಡಿಚ್ಚಿ ಮಾತಾರಿಲ್ಲ ಒಂಜೇ ಲಕ್ಕ ತೂಪೇರ ಆರು ತುಲೆ ಆರು ಆತ ಮೆಸೇಜ್ ಪಾಂಡೆಟ್ ಆರು ಮಿತ್ತುಲ್ಲೇರು ತುಲೆ ಗುರಿಕಾರ ಲಕ್ಕ ಸಂಪತ್ತನ್ನೇ ಓಲ್ಲೇರು ಸಂಪತ್ತನ್ನೇ ಉಳ್ಳೇರಿ ಇನ್ನೀ ಕಾಮೆಂಟ್ ಮೂಜಿ ಸಾರ ಆವ ಅಂದು ಪಣದಲ್ಲೇರು ಇಜ್ಜಪ್ಪ ಅವು ನಂಗೆ ತೋಜುನಿಯ ಕೋಡೆಲ ಆತೆ ಏತ ಒಂಜಿ ಸಾರತ 250 ನಾತೆ ಮಲ್ಲಿಕದು ಬೈ ದಾದಾಂಡ ಸಂಪನ್ನ ಯಾನು ಉಳ್ಳೆ ಟೆನ್ಷನ್ ಮಲ್ಪೊಚ್ಚಿ ಇಂದು ಪಣದಲ್ಲೇರು ಬಾವೆ ರಕ್ಷನ್ ಜೀಗುಜ್ಜೆ ಪ್ರಮಿಳ ಬರ್ಪುಜಿ ರಕ್ಷನ್ ಮಾಮು ಎಕ್ಕಡೆ ಕೆರೆಂಗ್ ಪಂಡೇರು ಅವು ಮಾಮು ಸಂಪತ್ತನ್ನೇ ಮುದ್ದು ಅಕ್ಕ ವನಸಾಂಡೆ ಬಲೆ ವನಸಿಗೆ ಕೋರಿ ಕಜ್ಜಿಪು ಬಂದೇರು ಸಂಪತ್ತನ್ನೇ ಹಾಯ್ ಕಡಪುರೊಂದುಲ್ಲೇರು ಎಲ್ಲಿಯ ವಿಷಯ ಮಲ್ಲಿಕಕ್ಕ ದಾದೆ ಎಲ್ಲಿಯ ವಿಷಯ ಮಲ್ಲಿಕಕ್ಕ ಸಂಪತ್ತನ್ನು ಎಕ್ಸ್ಪ್ಲೇನ್ ಮಾಡ್ಲಿ ಅಂದೆ ಸಂಪು ಅವು ಸರಿ ಅವು ಸರಿ ಅವು ಒಂದು ಓಕೆ ಬೊಕ್ಕ ಭಾಗ್ಯಶ್ರೀ ಇರ್ನ ಕೋರಿ ಮುಗಿಜ್ಜಿ ಅನ್ನಕೇನಂದುಲ್ಲೇರು ಆರು ಜಾಸ್ತಿ ಪ್ರೋಟೀನ್ ತಿನ್ಪಿರಿ ಅಂಚ ಸಂಪತ್ತನ್ನು ಇರೇಗೆ ದಾದೆ ಕಜಿಪಿ ಕೇನಂದುಲ್ಲೇರು ಏರೆಗೆ ಕೇನಂದುಲ್ಲಾರು ಮುದ್ದುಗ
ಎಂಕ್ ಕೋರಿದ ತೆತ್ತಿ ಅಂದೆ ಯಾನ ಎಕಡೆ ಕೋರಿದ ತೆತ್ತಿ ತಿಂದಿತ್ತೆ ಆ ಎಂಕ್ ಯಾನಿ ನೀವು ಮನಸ್ಸು ಮಲ್ತಿಜ್ಜಿ ಎಂದು ದೋಸೆ ತಿಂಡೆ ಕಡಲೆ ಪೊಡಿತ ದೋಸೆ ಡಯಟ್ ದೋಸೆ ರಕ್ಷನ್ ಖಾಲಿ ಕೆರಿಂಗ್ ಪಣೊಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಪ್ರಮೀಳಾ ಕೇಶವ್ ಕುಲ ಲೈಕ್ ಕೊಡ್ತಿದ್ದ ಲೈಕ್ ಕೊರ್ಲೆ ಅವೇ 15 ನೋಲ್ಲರು 15 ಜನ ಥ್ಯಾಂಕ್ ಯು ಸೋ ಮಚ್ ಮೆಸೇಜ್ ಮಂತೊಂದು ಪ್ಲೇ ಮಲ್ಲಿಕಕ್ಕ ಪಣೊಂದು ದಾಲ ಇಜ್ಜ ಅಂದ ಕೆರಿಂಗ್ ಆಪುಂಡು ನಾರಾಯಣನ್ನ ಅಂದ್ ಅಂದ್ ಕೆರೆಂಗ್ ಕಾಜಿ ಮನ್ಪೇರು ಸೋಕಾಪುಂಡು ಸಂಪತ್ತನ್ನೇ ಮುದ್ದು ಈರು ತೆತ್ತಿ ತಿನ್ಪರ ತೋರ ಆಪಾರ ಎಂದು ಪಣೊಂದು ತೆತ್ತಿದಿಂದ ತೋರ ಆಪುಜೇರಿ ಅವು ಪಂಡ ಎಷ್ಟು ಒಟ್ರಾಸಿ ತಿಂಡ ತೋರ ಆವೇರಿ ಇಜ್ಜಿನ ತೋರ ಆಪುಜೇರು ಪ್ರಮೀಳಾ ಮಾನವಿ ಒಲ್ಲಲ್ ಕೇಳಿದ್ರು ಓಕೆ ಅವರ ಪೋದು ಇತ್ತೆ ಬಂದು ನಾರಾಯಣ್ ಅವಳಂದು ಮಲ್ಲಿಕಕ್ಕ ಅಂತ ಪಣದುಲ್ಲೇರು ಮುದ್ದು ಭಾಗ್ಯಶ್ರೀ ನವೀನನ್ನ ಯಾನು ಜೆಪ್ಪುನ ಪೊರ್ತು ಲೈವ್ ಮಲ್ಪುನು ಎಂದು ಬಂಡೇರು ನವೀನನ್ನ ಯಾನು ಜೆಪ್ಪುನ ಪೊರ್ತು ಲೈವ್ ಮಲ್ಪು ಅಂದು ಇರು ಜೆಪ್ಪುನೈತೆ ಅಂದಿ ಎಂಕ್ಲೆ ಪಂಡ ಟೈಮೇ ಅವೇ ಎಂಕ್ಲು ದುಬೈಡುಲ್ಲತೆ ಎಂಕ್ಲೆಗಿತ್ತೆ ಮುಲ್ಪ ವರ್ಮ ಇರುವಾಂಡು ಸೊ ನಿಕ್ಲೆಗೆ ಅಲ್ಪ ಕಲ್ಕ 11 ಜನ ಅಂತ ಹೋಜುಂಡು ಸೊ ದಾದಾನ್ ಪರ್ಲಾಪು ಜವೇ ಟೈಮ್ ತಿಕ್ಕುನು ಎಂಕ್ ಎಬೆ ತೆತ್ತಿ ತಿಂದು ತೋರ ಆಪೇರ ಅಂದ್ಕೇಂದುಲೆ ಲೆಕ್ಕೊಡ್ದು ಜಾಸ್ತಿ ತಿಂಡ ತೋರ ಆಪೇರು ಕೆತ್ತಿ ತಿಂಡ ಗ್ಯಾಸ್ಟಿಕ್ ಆಪುಂಡು ಅಂದಂದು ಕೆತ್ತಿ ತಿಂಡ ಗ್ಯಾಸ್ಟಿಕ್ ಆಪುಂಡು ಐಕೆ ಎಂಜಿನ ಅನ್ಪುಡು ಗೊತ್ತೇನೆ 2-3 ತೆತ್ತಿ ಪತ್ತದು ರಡ್ಡು ತೆತ್ತಿದ ಮಂಜಾಲ್ ತಿನ್ನೋಡು ಒಂಜಿ ತೆತ್ತಿದ ಮಂಜಾಲ್ ತಿನ್ರೆ ಅಲ್ಲಿ ಮುದ್ದು 6 ಅಂಚೆನೆ ದುಬೈದ ಮಹಿಮೆ ಎಂದು ಪಣ್ಣದುಲ್ಲೇರು ಇಜ್ಜೆ ದುಬೈದ ಮಹಿಮೆ ಅತ್ತು ದುಬೈ ಎಂಕ್ಲೆಗೆ ಪಂಡ ಡ್ಯೂಟಿ ಮುಗಿನಾಗ ಎಂಕಲ ಡ್ಯೂಟಿ ಅನ್ನಾಗಲೇ ನಿಕ್ಲೆಗೆ ಅವಳು 7 ಗಂಟೆ ಆದುಪ್ಪುನು ಸೊ 8 ಗಂಟೆಗೆ ಏನು ಬಕ್ಕಲ ಸ್ಟಾರ್ಟ್ ಮನ್ಪುನು ಆಯ್ನ ಆತು ಪೂರ ಕ್ವಿಕ್ ಬಂತದ್ದು ಮನಸ್ಪುರ ಮನ್ಪಂದೆ ಚಪಾತಿ ದೋಸೆ ಮಂತದ್ದು ಗಾಲಿ ಎಂಚ ಮುದ್ದು ಈರು ದುಬೈಡೆ ಉಳ್ಳಾರಿ ಎಂದಕ್ಕೇನೊಂದಿಲ್ಲ ಅಂದಂದು ಏನು ದುಬೈಡ್ದು ಲೈವ್ ಅಂತಂದುಲ್ಲೆ ಆರು ತೆಲ್ತೊಂದುಲ್ಲೇರು ರಕ್ಷಣೆ ಮಾಡೋದಿಲ್ಲೇರು ಗ್ಯಾಸ್ಟ್ರಿಕ್ದ ಮಾತ್ರೆ ಪರೋಡು ಒಂದು ಉಂಡು ಏನಡ ಮಾರಿ ಪಲ್ಲದ ಗ್ಯಾಸ್ಟ್ರಿಕ್ ಮಾತ್ರೆ ಭಾರಿ ಉಪಯೋಗ ಆಪುಂಡು ಭಾರಿ ಎಡೆ ಉಂಡು ಮಾರಿ ಪಲ್ಲ ಮುದ್ದು ತೆತ್ತಿ ಕಮ್ಮಿ ತಿನ್ನಿ ಕೋರಿ ಜಾಸ್ತಿ ತಿನ್ನಿ ಅವು ಎಡ್ಡೆ ಕೋರಿ ಪ್ರೋಟೀನ್ಗೆ ಎಡ್ಡೆ ರೆಡಿ ದೆತ್ತು ದೀತಾರು ಎಂಡ ಪೂರ ರೆಡಿ ಒಪ್ಪುಂಡು ದಯಪಂಡ ಗ್ಯಾಸ್ಟ್ರಿಕ್ ಏಪ ಆಪುಣು ಗೊತ್ತಾಪ ಏನು ತೆತ್ತಿ ತಿನ್ಪ ತಂಚಾದ ತೆತ್ತಿ ಬೊಕ್ಕ ಗ್ಯಾಸ್ಟ್ರಿಕ್ ಬತ್ತುಂಡ ತೆತ್ತಿ ಬತ್ತಿ ಬೊಕ್ಕ ಗ್ಯಾಸ್ಟ್ರಿಕ್ ಬತ್ತುಂಡ ಅಂದ ಇತ್ತೆ ಉಪ್ಪುನಿಗೆ ವಿಮಾನಕ್ಕೇನು ಆತೆ ಇಪ್ಪುನ ಇಜ್ಜಿಜಿ ಉಂಡುಂಡಿ ಬೇತೆಲ್ಲ ಉಂಡು ರೆಡಿ ಮೂಜಿಂಡಿ ನಾನು ಮುರಾಣಿ ಬೊಕ್ಕಲ ಕಂತೆ ಪುರಾಲಡು ಅವು ನೆತ್ತಲ ತೆಗೆದಿನ ಇಂಕ್ ಆಯುರ್ವೇದಕ್ಕಿದ ಪೆತ್ತದ ಮಲ್ಲಿಕಕ್ಕ ಅವು ಎಡ್ಡೆ ಉಂಡು ಟ್ಯಾಬ್ಲೆಟ್ ಅತೆ ಬುಕ್ಕ ಜೀರಿಗೆಲ್ಲ ಆಪುಂಡು ಒಂದು ಬಂಡಿರ ಅಂದಂದಿ ಜೀರಿಗೆಲ್ಲ ಕಷಾಯ ಮಂತಲ ಪರೋಳಿ ಇಜಿನಂಚೇನೆ ಬಾಯಿಗೆ ಅಗ್ಗಿದ್ದು ಬಂಡಲ ಸೋಕ ಆಪುಂಡು ಇಜಿನ ಅವ್ರ ಅಡ್ಡೆ ಮಾತ್ರ ಬರ್ನ ಯಾವನು ಕಮ್ಮಿ ಆಪುಂಡು ಸಂಪತ್ತನ್ನ ಅಂದು ಭಾಗ್ಯಶ್ರೇಖ ತೆಲ್ತೊಂದುಲ್ಲೇರು ಬಲೆ ಮೆಸೇಜ್ ಹಾಕಿ ಯಾರೆಲ್ಲ ಇದ್ದೀರಿ ಮೆಸೇಜ್ ಪಾಡೊಂದು ಪ್ಲೇ ಅವು ಗ್ಯಾಸ್ ಇಡು ಅಂಚ ಓವು HP ಗ್ಯಾಸ್ಗ ಅಂದಕ್ಕೇನು ಒಳ್ಳೇರಿ ಮುದ್ದಕ್ಕ ಯಾನು ಜೆಪ್ಪು ಬಾಯಿ ಗುಡ್ ನೈಟ್ ಅನ್ನ ಪಣದಲ್ಲಿರಿ ಓಕೆ ಥ್ಯಾಂಕ್ಸ್ ಅಕ್ಕ ಇರು ಬತ್ತಿನೇಕ್ ಎಲ್ಲೆಲ್ಲ ಬಲ್ಲೆ ಬತ್ತದು ಒಂತೆ ಅಂಚೆನೆ ಲೈಕ್ ಕೊಡ್ದು ಒಂಚೂರು ತೂದು ಅಂಡಲ್ಲ ಪೋಲೆ ಎಂಕ್ಲೇನು ಪೂರ ಒಂಚೂರು ಪಾತಿರ್ಪದ ಅವೇ ಎಂಕುಲ ಟೈಮ್ ಸಿಕ್ಕಂಡ ಬರ್ಪ ಇರ್ನ ಲೈವ್ಗು ಬೊಕ್ಕ ಯಾನು ಬತ್ತಿಜಿಂಡಲ್ಲ ಎನ್ನ ಸಪೋರ್ಟರ್ಸ್ ನಕಲು ಬರ್ಪೇರ ಅವೇ ಸಂಪತ್ತನ್ನೇ ಮುದ್ದು ಇರ್ನ ಊರು ಒವ್ವಿಯೇ ಎಂಕ್ ಕನ್ಫ್ಯೂಸ್ ಆಪುಂಡು ಬಂಡೇರು ಪ್ರಮೀಳಾ ಕೇಶವ್ ಮಾರಿಪಲ್ಲದ ಮಾತ್ರೆ ದುಬೈಡು ಅವು ಬನ್ನಾಗ ಕನಪಿನಿ ಯಾನು ಸಂಪದನೆ ಮುದ್ದು ಜೆಪ್ಪುನ ಅಯ್ಯೋ ದೇವಾ ಮುದ್ದು ಯಾನು ಕಾರ್ಕಾಳ ಅಂತ ಪಂತೇರ ಮುರಣಿ ಪಂತೇರ ಕಾರ್ಕಾಳ ಅಂತ ಮಲ್ಲಿಕ ದುಬೈಡ್ ಹಾಸ್ಪಿಟಲ್ಗೆ ಪೋಂಡ ಭಯಂಕರ ಕಾಸ ಹಾಪುಂಡು ಐಕ ದುಂಬೆ ರೆಡಿ ಮಲ್ಪುಂಡು ಅತ್ತೆ ನವೀನನ್ನ ಅಂದಿ ಅವು ಮಸ್ತ್ ಕಾಸು ಒಂಜಿ ಜಸ್ಟ್ ಡಾಕ್ಟರ್ ತೂಯೇಳಲ್ಲ 50 ದಿರಮ್ಸ್ 10 ದಿರಮ್ಸ್ ಪನ್ಪೇರು ನಾರಾಯಣಕುಲ ಅವಳ ಮುಟ್ಟುಜೇರು ದೂರಡು ಎತ್ತೆ ಕೊರೋನಾ ಬತ್ತಿಯಕ್ಕ ಮಾರಿ ಪಲ್ಲಡು ಮಾತ್ರೆ ಫೇಮಸ್ ಅಂದಂದು ಅವು ಫೇಮಸ್ ಓ ಅಚ್ಚ ಪಣದಲ್ಲೇರು ಮುದ್ದು ಗುಡ್ ನೈಟ್ ಮಾತ್ರೆಲ್ಲ ಗುಡ್ ನೈಟ್ ಪಂಡ್ರೆಜ್ಜಿ ಭಾಗ್ಯಕ್ಕ ಶುಭರಾತ್ರಿಯಿಂದ ಪನೋಡುಗೆ ಓ ಅಂಚ ಮಲ್ಲಿಕಕ್ಕ ಅಂತ ಮುದ್ದು ಎಂಕ್ ನಿದ್ರೆ ಬರ್ಪುಡು ಸಂಪತ್ತನ್ನ ನಂದಿಯ 11 ಆಡತ್ತೆ ಓಕೆ ಜೆಪ್ಲೆ ಎಂಕುಲ ನನ್ನ ಆಂಡು ಒಂತೆ ಬರ್ತು ಬಂದ್ ಮಾಡ್ಪುಡು ಮಕ್ಕಳು ಎನ್ನ ಸಪೋರ್ಟರ್ ನಕುಲು ದಾದ ಪನ್ಪೇರು ತೂಪಿನಿ ಬೊಕ್ಕ ಮಲ್ಲಿಕಕ್ಕ ಸಂಪತ್ತನ್ನ ಇತ್ತಿನ ಆತ ಪೊರ್ತು ಪಾತೇರ್ನೆ ಎಂಕುಲು ದಾಂಡ ಬೊಕ್ಕ ಇರ್ಲಜ್ಜೇರಿ ಜಾಸ್ತಿ ಪಾತೇರ್ರೆ
ಸಂಪತ್ತನೆ ಮುದ್ದು ಸಾರಿ ಎಂಕ್ ಮರೆವು ಜಾಸ್ತಿ ಪಂಡ ಮಸ್ತ್ ಜನ ಲೈವ್ ಪಾತಿರ್ವತ್ತೆ ಅಂಚ ಅಂದಿ ಈರೊಂಜಿ ಮಾತೆರೆಗಳ ಸಪೋರ್ಟ್ ಅದತ್ತೆ ಅಂಚ ಥ್ಯಾಂಕ್ ಯು. ಮಲ್ಲಿಕಾ ದುಬೈ ಮುರಣಿ ಎಂಕ್ 700 ದಿರಮ್ಸ್ ಮುಗಿದನು ಓ ಅಂದೆ ಅಂದೆ ಪ್ರಾಬ್ಲಮ್ ಅಲ್ಲ ಪ್ರಾಬ್ಲಮ್ ಒಂಜಿ ಇನ್ಶೂರೆನ್ಸ್ ಇಂತನ ಓಕೆ ಇಜ್ಜಿಂದ ಪ್ರಾಬ್ಲಮ್ ರಕ್ಷಣನ್ನ ಅಂದಿ ಮನೊಂದುಲ್ಲೇರು ನಾರೇನು 13 ಜನ ಉಳ್ಳೇರು ಬಂಡೇರು ಅವೇ 15 ಜನ ಉಳ್ಳೇರು ಮಾತೆಲ್ಲ ಹಾಯ್ ಮನ್ಪ್ಲೆ ಸಂಪತ್ತನ್ನೇ ಮಲ್ಲಿಕ ಜಪ್ಪು ಜರ ಕೆನದುಲ್ಲೇರು ಮಲ್ಲಿಕಕ್ಕದ ಮಂಡೆ ಚನ್ಪೋಚು ಮಲ್ಲಿಕಕ್ಕ ಇತ್ತೆ ವರ್ಮರ ಏನಾತ್ರಿ ಒಲ್ಲ ವನಸಕ್ಕೆ ಪೋಡಾತ್ರಿ ಜಪ್ಪೆರಂತೂ ಲೇಟ್ ಉಪ್ಪು ನಲ್ಲ ನನ್ನ ಮೆರ್ನ ಮಂದರಕ್ಕನ ಲೈವ್ ಪೋಯರಂಡೆ ಎಂಕ್ಲೇಪುರ ಭಾಗ್ಯಶೇಖ ತಿಮಾರೆ ಬೊಕ್ಕ ಬಾದಾಮು ತಿನ್ನೆ ಸಂಪತ್ತನ್ನ ಪಣದುಲ್ಲೇರು ಮಲ್ಲಿಕ ಕಡ್ಲೆ ಬೋಡ ಅಂದ್ ಕೇನದುಲ್ಲೇರು ಸಂಪತ್ತನ್ನಿ ಲಾಸ್ಟ್ ಮುಟ್ಟ ಜೆಪ್ಪು ಇಪ್ಪು ಓಕೆ ಓಕೆ ಥ್ಯಾಂಕ್ ಯು ಅವೇ ಮಸ್ತ್ ಲಾಸ್ಟ್ ಮುಟ್ಟ ಇತ್ತಡ ಖುಷಿ ಆಪುಂಡು ದಯಪಂಡ ತುಲ ಅಕ್ಕುಳು ಪುರ ಉಳ್ಳೇರು ನಿಕುಲು ಡಾಟಾ ಖಾಲಿ ಅಂಡ್ ಬಂದು ಜೆತ್ತಡ ಎಡ್ಡ ಆಪಿಚದ ಮಲ್ಲಿಕ ದುಬೈ ಪೊಕ್ಕಡೆ ಇತ್ತನೇ ಜೆಪ್ಪಡಾತೆ ನಿದ್ರೆಗೆ ಟೈಮ್ ಉಂಡು ಅಂದಂದು ಕರೆಕ್ಟ್ ಎಂಕ್ಲ ಅಂಚೆನೆ ಇತ್ತೆ ಕೋಡೆಲ್ಲ ಅಂತ ಲೇಟ್ ಆಪು ನಿದ್ರೆ ಬಂದಾಗ. ಪ್ರಮೀಳಾ ಕೇಶವ್ ಶುಭರಾತ್ರಿ ಮಾತೆರೆಗಳ ಅಂದ ಈತ ಬೇಗ ಜೆಪ್ಪುನ ಸಂಪತ್ ಮುದ್ದು ಜೆಪ್ಪೆರೆ ಇನಿ ಜಾಗರಣೆ ಅಂದು ಶಿವರಾತ್ರಿ ಅಣ್ಣ ಇನಿ ಯಾಲ್ಲ ಜೆಪ್ಪುನು ಎಲ್ಲ ಬಲ ಪ್ರಮೀಳಾ ಥ್ಯಾಂಕ್ ಯು. ನಾರಾಯಣ್ ಕುಲಾಲ್ ಪ್ರಮೀಳಕ್ಕ ಜೆಪ್ಪುನ ಅನ್ಕೇನಂದಿರು ಶುಭರಾತ್ರಿ ಪ್ರಮೀಳಕ್ಕ ಬೇಲೆ ಮಂತೊಂದಿತ್ತುಂಡಲ್ಲ ಲೈವ್ ಚಾಲು ದೀವೋಲಿ ಅವ ತೊಂದರೆ ಇಜ್ಜಿ ಮೆಸೇಜ್ ಪಾಡ್ಜಿಂಡಲ್ಲ ರಕ್ಷನ್ ಅರೆಗು ತಿಮರತ್ ಪೆತ್ತಗು ಪಾಡುನ ಬೈ ಕೊರ್ಲಿ ಪ್ರಮೀಳಾ ಶುಭರಾತ್ರಿ ನಾರಾಯಣ್ ಬ್ರೋ ಮಾಮು ಬಣದುಲ್ಲೇರು ರಕ್ಷನ್ ಶುಭರಾತ್ರಿ ಯಾಲ್ನ ಜೆಪ್ಪುನಿ ಬಣದುಲ್ಲೇರು ಭಾಗ್ಯಶ್ರೀ ಇಜ್ಜಪ್ಪ ಜೆಪ್ಪು ಸಂಪತ್ತನ್ನ ಬಂಡೇರು ಎಂಕುಲು ಬರ್ಪತ್ತೆ ಬೇತೆ ಕೋಡಿಗ ಪಗ ನಿಕುಲು ತಿಕ್ಕೋಡು ತೂಪೆ ಜೆಪ್ಪು ಬಂದವೆ ಮಂದರ ಕನ್ನಡ ಬರ್ಪ ಎಂಕುಲ್ಲ ಇರೇನ ನೆಟ್ಲ ಕಮ್ಮಿ ಉಂಡಿ ಎಂದು ಬಂಡೇರು ಸಂಪತ್ತನ್ನಿ 15 ಜನ ಉಳ್ಳರು ಓಕೆ ಇವರವರ ಬೇಗ ಬೇಗ ಮೆಸೇಜ್ ಮಾಡಿ ರಕ್ಷನ್ ಬಾಯ್ ಮಾಮು ಮಾತೆರೆಗಳ ಶುಭರಾತ್ರಿ ಈತು ಬೇಗ ಬರ್ಚಪ್ಪ ಜೆಪ್ಪೋಚು ಅಂತ ಉಂಟು ಅಕ್ಕಳು ಬರೋ ಬಂದು ಮನ್ಪನ ಮಟ್ಟ ಉಂಟು ಇತ್ತ 15 ಜನ ಉಳ್ಳೇರು ಎಂಚ ಬುಡ್ದು ಪೋಪಿನಿ ಏರು ಹೈಡುಡ್ಲಾರ ಲೈಕ್ ಕೊಡ್ತು ಜಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಚಾನೆಲ್ಗೆ ಏರ್ಲ ವಿಸಿಟ್ ಮಾಡ್ತು ಜಡ ಪ್ಲೀಸ್ ವಿಸಿಟ್ ಮಾಡ್ತದು ವೀಡಿಯೋಸ್ ಉಂಟು ಪೂರ ತೂದು ಸಪೋರ್ಟ್ ಮಾಡ್ಪ್ಲೆ ಒಂಚೂರು ಎಂಕಲ್ನ WH ಒಂದು ಆಯರೆ ಸಂಪತ್ತನ್ನೇ ಮುದ್ದು ಜೆಪ್ಪೆರೆ ಅವಳು ನೇಲುವೇರಿಯ ಮುದ್ದು ಅಡೇ ಯಾಲ್ಲ ಬರ್ಪೆ ಬೇತೆರು ಪಡವೆ ಶುಭರಾತ್ರಿ ಪ್ರಮೀಳಾ ಕಿಶೋ ಬಾಯ್ ಬಾಯ್ ಬಂದಿಲ್ಲ ಓಕೆ ಓಕೆ ಬಾಯ್ ಪ್ರಮೀಳಾ ಯಾನು ಉಳ್ಳೇ ಅವು ಬೇತೆ ಓ ಅಂದ ಓಕೆ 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 ಮುದ್ದು ಓಲು ಸಂಪತ್ತನ್ನ ಅಂದ್ಕೇನದುಲ್ಲೇರು ಅವು ಓಲು ನನ್ನ ಹತ್ರ ರಾತ್ರಿ ನಮ್ಮ ಮಂದರಕ್ಕನೊಂಜಿ ಲೈವ್ ಉಂಡು ಬೊಕ್ಕ ಏರ್ನೆಲ್ಲ ಉಂಡ ಅಂದ್ ಗೊತ್ತುಜ್ಜಿ ಸೊ ಮಂದರಕ್ಕಲ ರಾತ್ರಿ ಎಡುಪ್ಪುಯರು ಬೊಕ್ಕ ಬೃಂದಾವನಕ್ಕಲ ಅವರವರ ಒಪ್ಪುಯರು ಬೃಂದಾವನಕ್ಕ ಬರಂದೆ ಮಸ್ತ್ ದಿನ ಅಂಡಿ ಎಲ್ಲರ ಲೈವ್ ಪೋತುಜ್ಜಿ ದಯಮಂಡ ನನ್ನ ಮುದ್ದು ಪವಿ ಲೈವ್ಡ ಅಂದ್ಕೇನೊಂದುಲ್ಲೇರು ಅಂದ ಅಚ್ಚ ಪವಿ ಲೈವ್ ಏರು ಪವಿ ಏರು ರಕ್ಷಣೆಗೆ ಕ್ರೌನ್ ತಿಕ್ಕಿಜ್ಜಿ ನವೀನನ್ನ ಅಂದು ಒರಿಜಿನಲ್ ಅಂದ ಅವು ಆಯ್ ಮೆಸೇಜ್ ಕಮ್ಮಿ ಆತನು ಪಾಡ್ದಿನ ಅಂಚ ನಿನ್ನ ಮುರಣೀರ್ ದಿಂಚೆ ಜಾಸ್ತಿ ಪಾಡೋದಿಲ್ಲ ಅಂಚ ಅದು ಅವನಿಗೆ ತಿಕ್ಕಿದೀನಿ ನನ್ನ ಅಕ್ಕಲು ನಿನ್ನಡ್ದು ಜಾಸ್ತಿ ಅಂಡ ರಕ್ಷಣೆ ಉಳ್ಳೆ 220 ಎಕ್ಸ್ಪೈರ್ಡ್ ಉಳ್ಳೆ ಬರ್ಪೇತ್ತೆ ತುಲ ಮುದ್ದು ಸಂಪತ್ತ ನನ್ನ ಮಂಡೆಗೆ ಗುದ್ದೋಡು ಅಂದರೆ ಸುತ್ತೆ ಬೋಡೆ ಭಾಗ್ಯಶ್ರೀ ಅಕ್ಕ ಸಂಪತ್ ಪೂಜಾರಿ ಮಂದಾರ ಆರಿ ಎಂದು ಪಣದಲ್ಲಿ ಅಂದ ದಾದ ಪನ್ಪರ ಇಂಕೊಂಜುಲ ಗೊತ್ತಾಪು ಜಪ್ಪ ಈ ಯೂಟ್ಯೂಬ್ ಏರಿನಿ ಏರೊಂದು ಗುರ್ತಾವತನೇ ಬಾರಿ ಬಂಗ ಒಂದುಂಡು ಮುದ್ದು ಸರಿ ಪಂಡೆತ್ತ ಯಾನು ಎಂದು ಪಣದಲ್ಲೇರು ಸೇರಿ ಎಂದು ಪಂಡೆ ಹೌದಾ ಸೇರಿ ಅಂದ್ ಕ್ರೌನ್ ನಿಕ್ ಬ್ಲೂ ಆತಜಿ ಕ್ರೌನ್ ತಿಕ್ಕದನು ಬಟ್ ಬ್ಲೂ ಆತಜಿ ನಿಕ್ ರೆಡ್ಲ ಒಟ್ಟಿಗೆ ಉಳ್ಳೆ ಪಿರಾವಡು ಸಂಪತ್ತನ್ನೇ ಆರ್ನ ಕೊಡೊಂಜಿ ವೈಟಿ ಆರ್ನ ಅಂದ ಓಕೆ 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 ಆ ರೀತಿ ಲೈವ್ ಬರ್ತದೆ ಎಂಡೆಲ್ಲ ಪಾತಿರ್ನ ಓ ಆವಿಯೇ ಥ್ಯಾಂಕ್ ಯು ಭವ್ಯ ಹೌ ಆರ್ ಯು ಒಂದಕ್ಕೇನಲ್ಲರು ಸೌಖ್ಯ ನಾರೇನ ಅವು ಕಪ್ಪು ಅಂದು ಬ್ಲೂ ಮಲ್ಪುಲೆ ನಾನು ಅಂದು ಪಣದಲ್ಲೇರು
దాయకు బ్లూ బొర్చే మల్లెజ్జప్ప బ్లూ బోర్డు ఉందిచ్చి పక్కడే వనసాండే మా కేనదులేరు నారాయణ ముద్దు పండ కಪ್ಪು ತೋಜುಂಡು ಅಂತ ಪಣದಲ್ಲಿರು ಅತ್ತಪ್ಪ ಮುದ್ದು ಭಾಗ್ಯಶ್ರೀ ಇಂದು ಲೈವ್ ಬರ್ಪುಣಿ ಅಂತ ತೂತೆ ಭಾಗ್ಯಶ್ರೀ ಬಾಯ್ ಗಾಯ್ಸ್ ಪಣದಲ್ಲಿರು ಬಾಯ್ ಬಾಯ್ ಮುದ್ದಕ್ಕ ಥ್ಯಾಂಕ್ ಯು ಭಾಗ್ಯಶ್ರೀ ಅಕ್ಕ ಸಂಪತ್ತನೆ ಮುದ್ದು ಕಾರ್ಲಗು ಬರ್ರೆ ಇಜ್ಜಿ ಇರೇಗು ಎಂದು ಬಂಡೇರು ಬರ್ರೆ ಇಜ್ಜ ಇರೇಗು ಅಲ್ಲ ಭವ್ಯಲ್ಲ ಬಾಯ್ ಬಾಯ್ ಪಣದಲ್ಲಿರು 11 ಗಂಟೆ ಆಂಡತ್ತ ಓಕೆ ಓಕೆ ಬಾಯ್ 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 ಹೊರಂಬರೆ ಲಕ್ಷಣ ಕುಲಾಲ ಬ್ಲೂ ಪಣದಲ್ಲಿರು ಬ್ಲೂ ಬರ್ಚಪ್ಪ ದಾಯಗ ನಿಕ್ಕು ಬ್ಲೂ ಬರ್ಚಿ ಹೊರಿಯಾಗಿ ಯಾವ ಅವು ಈ ಫೇಕ್ ಎಂದು ಪಣದಲ್ಲಿರು ನನೊಂಜಿ 5 ನಿಮಿಷ ಉಂಡು ನಮ್ಮ ಟೈಮ್ ಏಪಲ ಮುಗ್ಗಿಯರವ ಮಲ್ಲಿಕಕ್ಕ ಕೂ ಬನೊಂದುಲ್ಲೆರ್ ಅಂದೆ ಮಲ್ಲಿಕಕ್ಕ ಓಡೆವೇರಿ ಮೆಲ್ಲ ಜಾರಿಯರ ಅಂದು ಮನಸ ಮೀನಿ ಸಂಪತನ್ನ ಕೂ ಅನ್ನೊಂದುಲ್ಲೇರು ಸಂಪತನ್ನೇ ಭವ್ಯ ಮನಸ್ಸಿಗೆ ಹೋಗುವುದು ಓ ಅಂದ ಓಕೆ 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 ನನ್ನ ಮನಸ್ಸು ಅವಡ 11 ಗಂಟೆ ಮನಸ್ಸು ಅನ್ಪುಣ ಹೌದಾನೆ ರೇಟ್ ಲೈವ್ ಇಡುತ್ತದೆ ಕಡ್ಪಕ್ಕ ಮನಸ್ಸು ಮಂತೊಂದುಲ್ಲ ಬಂಡ ಕೂಮಾಂ ಪಣದುಲ್ಲೇರು ನಾನು ಜಾಸ್ತಿ ಜೆತ್ತಲ ಕೇನದುಲ್ಲೇರು ಓಕೆ ಯಾವ ನಿಕ್ಲು ಇನಿತ ಜಸ್ಸು ಜೆತ್ತಲ ಪಣದುಲ್ಲೇರು ಸಂಪತ್ ಈರು ಪಂಡರು ಆರು ಜೆಪ್ಪುಜೇರು ಮಲ್ಲಿಕಾರು ಚೋಚಯೇ ಎಂದು ಬಂಡೇರು ಇಜ್ಜಪ್ಪ ಆರು ಪಣ್ಣತ್ತೆ ಜೆಪ್ಪರೆ ಇದು ಬೇಗ ಸಾಧ್ಯ ಅಜ್ಜಿ ವರ್ಂಬರ ಆಯ್ನತ್ರತೆ ದುಬೈಡ್ ಫ್ಯಾಮಿಲಿ ಆತ ವರ್ಂಬರಕ್ಕೆ ಜೆಪ್ಪುಜೇರಿ ಅಲ್ಲ ಅಂಚ ಅಂಚ ಒಂಜಿ ಕಾಂಡೆ ಬೊಲ್ಪುಗು ಲಕ್ಕೆರೆ ಬೇಗ ಲಕ್ಕೆರೆ ತಿನ್ನಗಳು ಜೆಪ್ಪು ರಾತೆ ಭವ್ಯ ಬಾಯ್ ಪಣದುಲ್ಲ ಬಾಯ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬೈದಿನೇಕ್ ಅಲ್ಲ ತ್ರಿಷ ಬತ್ತಲ್ಲ ಹಲೋ ಪನೊಂದು ಅಣ್ಣ ಓದುದು ತ್ರಿಷಾನ ಲಕ್ಷನ್ 5 ನಿಮಿಷ ಮುಗಿಪುಗ ಅಂತ ಪಣದಲ್ಲಿ ಓಕೆ ಓಕೆ 5 ನಿಮಿಷ ಮುಗಿಪುಗ ಅವ 155 ನಿಮಿಷ ಆಡದ ಓಕೆ ಓಕೆ ಬರ್ಸ ಬರ್ಪುಂಡು ಭವ್ಯ ಅಂದ ಓಕೆ ಓಕೆ ನನ್ನ ಚೋಚ ಓಕೆ ಓಕೆ ಗುಡ್ ನೈಟ್ ಮಾತೆರೆಲ್ಲ ಗುಡ್ ನೈಟ್ ಜಸ್ಸುಗೂ ಗುಡ್ ನೈಟ್ ಪ್ರವೀಣನ್ನ ಗುಡ್ ನೈಟ್ ಮಲ್ಲಣ್ಣ ಗುಡ್ ನೈಟ್ ಅತ್ತಿಗೆ ಗುಡ್ ನೈಟ್ ಧನುಸ್ಸುಗೂ ಪಚ್ಚಿಗೂ ಭಾರ್ಗವಿಗೂ ಮಾತೆರೆಲ್ಲ ಗುಡ್ ನೈಟ್ ಶುಭರಾತ್ರಿ ನಾರಾಯಣ ಮನಸ್ಸಾಂಡ ಕೂಕಿ ಟ್ರಯಾಂಗಲ್ ಕೂಕಿಯ ಸಂಪತ್ತನ್ನೇ ಅರೆಗೆ ಪುಂಡಿಗು ಅರಿಪಾಡ್ರೆ ಉಂಡು ತೋಜೋಡಿಯೇ ಪಣದಲ್ಲೇರೆ ಗುಡ್ ನೈಟ್ ಪಣಿಯರಜ್ಜಿ ಸಾರಿ ಮಾತೆರೆಲ್ಲ ಶುಭರಾತ್ರಿ ಮನಸಾಂಡು ಗುಡ್ ನೈಟ್ ಪಂಡ್ರೆಜ್ಜಿಗೆ ಶುಭರಾತ್ರಿ ದಾದಾ ಕೂಕಿ ನಿಕ್ಲೋ ಒಂದು ಪಾತಿರ್ಲ ಯಾನಂತೆ ತೂಪೆ ಸಂಪತ್ತ ನನ್ನ ಮೆಸೇಜ್ ಬಂದಾಗ ಏನು ಓದ್ವೆ ಯಾಲ್ನ ಪಿದಾಡ್ವೆ ಗುಡ್ ನೈಟ್ ನವೀನನ್ನ ಅಂದೆ ಓಕೆ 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 ಪಿದಾಡ್ಲೇ ಇಲ್ಲ ಯಾಲ್ನ ಬರ್ಪ್ಯಾಡೇವೆ ತಿಕ್ಕಗ ಯಾನು ಮುಲ್ಪ ಬಂತದ್ದು ಸೀದಾ ಅರ್ನಡೆ ಬರ್ಪಿ ನಾವೇ ಉಂದುಪುರ ಅಂತ ಲೋಡ ಒಂದು ಉಪ್ಪುನಾಗ ಮಕ್ಕ ಎಲ್ಲ ಪಜೆಪುರ ಪಾಡೊಂದು ಅರ್ನಾವೆ ಅಲ್ಲಿ ಒಂದು ತಗೊಂಡು ಉಪ್ಪೆ ಲಕ್ಷಣ ಗುಡ್ ನೈಟ್ ಪಂಡ್ರಜ್ಜಿ ಸಾರಿ ಶೇ ಅವ ಅಭ್ಯಾಸ ಆತನ ಮಾರೆ ಪಂಡದ ಎಂಕ್ಲಿಗೆ ಅಂಚ ಶುಭರಾತ್ರಿ ವಾಯಿಲ್ ಕುಕಿಯಾ ಓಯ್ ಕುಕಿ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಳ ಈತ್ ಪೊರ್ತು ಇತ್ತದು ಸಪೋರ್ಟ್ ಮಲ್ತೊಂದುಲ್ಲ ನಿಕಲು ದಿನೋಲ ಬತ್ತದ ಸಪೋರ್ಟ್ ಮಲ್ತೊಂದುಲ್ಲ ಮಸ್ತ್ ಥ್ಯಾಂಕ್ಸ್ ಮಲ್ಲಿಗಕ್ಕ ಬತ್ತೆ ಅವನಲ್ಲರೋ ಮಲ್ಲಿಗಕ್ಕ ಬೆರುತ್ತೇರು ಇರ್ನ ಆಶೀರ್ವಾದ ಏಪಲ ಇಪ್ಪುಂಡು ಎಂಕವೇ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಅಲ್ಲೇ ಸಂಪತ್ತನ್ನ ಮಲ್ಲಿಗಕ್ಕ ಬತ್ತೀರಿ ಈರು ಓಡಿ ಬೋಪಿನಿ ಈರು ಕೂಪಾಡ್ನ ಯಾರು ಬತ್ತೀರಲ್ಲೇ ಕೂಕಿ ಈಸ್ ಆಲ್ವೇಸ್ ದೇರ್ ಅಂತ ಪಣದುಲ್ಲೇರು ಓಕೆ ಥ್ಯಾಂಕ್ ಯು ಕೂಕಿ ಸಂಪತ್ತನ್ನೇ ಮಲ್ಲಿಕ ಪುಂಡಿ ಬೇತುಂಡೆ ಎಂದ್ಕೇಂಡೇರು ಅವೇರು ಕೂಕಿ ಮಲ್ಲಿಕ ದುಬೈ ಎನ್ನ ಲೈವ್ಗೆ ಬಲ್ಲೆ ಮಾತೆರ್ಲ ಅಂದು ಮಾತೆಲ್ಲ ತುಲೆ ಯಾನು ಈರು ಲೈವ್ 7 ಗಂಟೆಗೆ ಸ್ಟಾರ್ಟ್ ಮಾಡ್ಕೊಳತ್ತೆ ಸೊ ಎಂಕ ಬರ್ರೆ ಆಪುಜಿ ಬೊಕೈತೆ ಎನ್ನ ಕುಟುಂಬದಕ್ಲೆಲ್ಲ ಬರ್ರೆ ಆಪುಜಿ ಆಕಳು ಎನ್ನಟ್ಟಿಗೆ ಒಪ್ಪುವೇರಿ ಈರು ಬೇತೆ ಪಲ ಸಂಡೆ ಪುರ ಎನ್ನ ಟೈಮ್ ತತ್ತದ ಮನ್ಪುನಾಗ ಏನು ಬರ್ಪೇವೇರಿ ಈಗ ತೂಕ ಬೊಕ್ಕ ಏನೊಂಜಿ ನಂಬರ್ ದೆತ್ತೊಂದೊಂದುಲ್ಲೆ ಕೊಡೊಂಜಿ ಬೇತೆ ಅವು ದೆತ್ತೊಂದಾಯಿ ಬೊಕ್ಕ ಇರಿಗೆ ನೈಟ್ ಸಪೋರ್ಟ್ ಮಲ್ಪುವೆ ಅವಿತ್ತೆ ಇಂಕ ಡಾಟಾ ಪಾಡ್ರೆ ಅವಂದು ಜೈಕ್ ಬೊಕ್ಕ ಬರ್ಕ ಮಲ್ಲಿಕಕ್ಕ ಅಂದ್ ಪಣದುಲ್ಲೇರು ಕಾಲ್ ಬತ್ತಂಡು ಅಂಚ ಪಂಡೇರು ಮಲ್ಲಿಕಕ್ಕ ಓ ಅಂದೆ ಓಕೆ ಟ್ರ್ಯಾಂಗಲ್ ಎನ್ನ ಕೈ ಮೆಸೇಜ್ ಮಲ್ತಿಚ್ಚಿ ಆತೆ ಓದೊಂದಿತ್ತೆ ಓಕೆ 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 ನಾರಾಯಣ ಓದೊಂತಾರ ಅಂದ್ಕೆ ರಕ್ಷಣ್ ಕುಲಾಲು ಅಂದೆ ಪೂಕಿ ನಾರಾಯಣ ಕುಲ ಕೂಕಿ ಅವು
ಅವು ಅಲ್ಲ ಒರಿಜಿನಲ್ ರಕ್ಷಣೆ ಪನದಲ್ಲಿ ಮಲ್ಲಿಕದು ಬೈ ಯಾನ್ಲ ಒಂಜಿ ಕುಟುಂಬತ್ತೆ ಅಪ್ಪಗ ಯಾನ್ ಬೇತೆನ ಅತ್ತ ತಂಚತ್ತಿ ಪಂಡ ಒಂಜಿ ಎಂಜಿನ ಗೊತ್ತಂಡಿತೆ ಎನ್ನ ಕುಟುಂಬ ಪಂಡ ಈರ್ ಕುಟುಂಬನೇ ನಮ್ಮ ಅಂಡಲ ಒಂದು ಪುರ ಕೆಲ ಉಳ್ಳೇರತೆ ಅವು ಎನ್ನ ಇಲ್ಲದ ಕುಟುಂಬ ಅಂಚ ಇಲ್ಲಡ್ ಪುರ ಅಣ್ಣನ ಜೋಕುಲು ಅಕ್ಕನ ಜೋಕುಲು ಅಂಚ ಪುರ ಬಾವೆ ಸೊ ಅಕ್ಕಲು ಎಂಕ್ ಸಪೋರ್ಟ್ ಮಂತಂದು ಉಪ್ಪೇರು ಈ ಟೈಮ್ ಬೊಕ್ಕ ಖಾಲಿ ಇರೆಗ್ ಬತ್ತದ ಲೈಕ್ ಕೊರ್ದು ಪೋವೇರು ಬೋಡಂಡ ಅಕ್ಲ ಪಂಡ ಅಪ್ಪಗ ಅಕ್ಲೆಗೆ ಒಂಚೂರು ಬತ್ತದ ಲೈಕ್ ಯಾವಂದಂಡ ಓಕೆ ಚಾಟ್ ಮನ್ಪೇರು ಅಕ್ಕಲು ಯಾನ್ಲ ಪನ್ನೊಂದು ಉಪ್ಪೇತ ಮೂಲ್ ಚಾಟ್ ಮನ್ಪುಳೆ ಅಂಚ ಅವೇ ಬೇಜಾರು ಮನ್ಪೊಚ್ಚಿ ಬಾಕಿ ಇರು ಪಗೆಲ್ಡ್ ಪುರ ಬಣ್ಣಾಗ ಅಕ್ಕಲು ಬರ್ಪೇರೆ ಗ್ಯಾರಂಟಿ ಇರೆ ತೊಂದರೆ ಜಾನ್ ಪನ್ಪೆ ಅಕಲೆ ಪೂರ ಸಂಪತ್ತನ್ನೇ ಮಲ್ಲಿಕಕ್ಕ ಕಡ್ಲೆ ಬೋಡಿ ಎಂದು ಕೆನ್ನಲ್ಲಿ ಎಂಜಿನೆ ಉರಿ ಕಡ್ಲೆನ ನೆಲ ಕಡ್ಲೆನ ಉರಿ ಕಡ್ಲೆ ತಿಂಡ ಬಾರಿ ಎಡ್ಡೆಗೆ ಅವೆ ತಿನ್ನೊಂದು ಉಪ್ಲೆ ನಮ್ಮ ಪೋಯಿ ಸಂಪನ್ನ ಪೊಕ್ಕಡೆ ಎಂದು ಪನ್ನೊಂದು ಈಜಿ ಮಲ್ಲಿಕಕ್ಕ ಇರೆಗೆ ಸಪೋರ್ಟ್ ಮನ್ಪುಗ ಎಂಕ್ಲೆಗೆ ಈರು ಸಪೋರ್ಟ್ ಮಂತಂದ್ರೆ ಎಂಕ್ಳು ಇರೆಗೆ ಸಪೋರ್ಟ್ ಮಾಡ್ತಂದು ಉಪ್ಪ ಇತ್ತೆ ಇರ್ನ ಲೈವ್ ಎಲ್ಲ ಲೇಟ್ ಇತ್ತು ನಂಡೆ ಎಲ್ಲ ಬರ್ಪೈತೆ ರಾತ್ರಿ ಅರ್ಧ ಗಂಟೆ ಎಲ್ಲ ಬೈದ್ವೆ ಆ ಪೂಜತಿ ದಾದ ಅನ್ಪುನು ಟ್ರಯಾಂಗಲ್ ಅಕ್ಕ ಎಸ್ ದಾದ ಪಲ್ನೆ ಕೃತಿಕಾ ಕುಲೆ ಮಲ್ಲಿಕದು ಬೈ ಆವ ಬಣ್ಣೊಂದು ಲೇರಿ ಸಂಪತ್ತನ ಯಾನ್ ಎಲ್ಲ ಇರು ಪಗೆಂಡು ಲೈವ್ ಮನ್ಪುನಾಗ ಸರಿತಡ ಪನ್ಪೆ ಇರೆಗೆ ಬೋದು ಸಪೋರ್ಟ್ ಮನ್ಪೆ ಅವೇ ಆಲು ಒಂಜ ಮ್ಯೂಟೆಡ್ ಅಂಡಲ್ಲ ಸಪೋರ್ಟ್ ಮನ್ಪೋಲಿ ಇರೆಗೆ ತೊಂದರೆ ಪನ್ಪೆ ಪಗೆಂಡು ಇತ್ತಡ್ಡ ಸಂಪತ್ ಮಲ್ಲಿಕಕ್ಕ ಮುಗ್ಗ್ಯಂದು ಈರು ಪಾತಿರ್ಲಿ ಆರು ಬೇಜಾರು ಆಪುಜಿ ಅರೆಗೆ ರಡ್ಡು ಬುಡ್ಪೆ ಅನ್ ಬಣ್ಣೊಂದು ಟ್ರಯಾಂಗಲ್ ಸಾರಿ ಕೃತಿಕುಲ ನಾರಾಯಣ್ ದಾದ ಮಲ್ತೊಂದುಲ್ಲರು ಕುಕ್ಕಿ ಮಲ್ಲಿಕದು ಬೈ ಆವು ಟೈಮ್ ಅನಾಗ ಬಲಿ ಓಕೆ ಸಂಡೇ ಎನ್ನ ಟೈಮು ಕಾಂಡೆ ಒಂಜಿ ಒರಂಬರೇನ 10 ಗಂಟೆ ಸ್ಟಾರ್ಟ್ ಮಂತಂಡ ಒಂಜಿ 16 ಗಂಟೆ ಬಿಟ್ಟ ಎದ್ದು ಬೊಕ್ಕ ಬೈಯಾಡು ಕೂಡ 7 ಗಂಟೆ ಹಿಡ್ದು 11 ಗಂಟೆ ಬಿಟ್ಟ ಸೊ ಆ ಟೈಮ್ ಆಪುಜಿ ಬಾಕಿ ಟೈಮ್ ಇತ್ತಲ್ಲ ಬರ್ಪೆ ನಾವೇ ಲಚ್ಚು ಬ್ಲಾಗ್ಸ್ ಬರ್ತೇವೆ ನಮಸ್ತೆ ಲಚ್ಚನ್ನ ಎಂಚೊಲ್ಲರು ಸೌಖ್ಯನೇ ಇರು ಮಸ್ತ್ ಲೇಟ್ ಬರೋಂದಿಲ್ಲ ರೀ ಒಂಜಿ ಚೂರು ಬೇಗ ಬೈದೋಡ ಮಸ್ತ್ ಪಾತೆರ ತಿಕ್ಕೊಂಡು ಮಾತೆರ್ಲ ತಿಕ್ಕುವೆ ಲಚ್ಚನ್ನ ಒಂಜಿ ನಮಸ್ತೆ ಬಲ್ಲೆ ಮಾತೆರ್ಲ 11 ಜನಲ ಸಂಪತ್ತನ್ನೇ ಮಲ್ಲಿಕ ದೂರ ಪೋಪಿನಿ ಉಂತುಲೆ ಮಾಡೋದಿಲ್ಲ ಮಲ್ಲಿಕ ಕೊಂಚೂರು ಉಂತುಲೆ ಅವೇ ಮಲ್ಲಿಕಕ್ಕ ಲಚ್ಚು ಅಣ್ಣ ಆಯಿ ಪಣೊಂದುಲ್ಲೇರು ಲಚ್ಚು ಬ್ಲಾಗ್ಸ್ ಎಕಡೆ ಬತ್ತುದು ಇತ್ತೇ ಬಂಡೇರು ಓ ಅಂದೆ ಬತ್ತಿತ್ತಾರ ಅವೇ ಹೊರ ಎಕಡೆ ಜಾಸ್ತಿ ಆಂಡು ಜನ ಒಂದು 22 ಜನ ಮುಟ್ಟ ಆಂಡು ಬೊಕ್ಕ ಹೊರನೆ 10 ಜನ ಕಮ್ಮಿ ಆಂಡು ಎಂಚಂದು ಗೊತ್ತುಜ್ಜಿ ರಕ್ಷನ್ ಮಲ್ಲಿಕಕ್ಕ ಪೋಪುಜಿ ಉಳ್ಳೆ ಪಣೊಂದುಲ್ಲೇರು ಓಕೆ ನಿಕ್ಕುಳು ಇತ್ತಾಡು ಅಂತ ಪಾತಿರ್ಗ ತೊಂದರೆ ಅಜ್ಜಿ ಎಂಕ್ 2-3-4 ಸಂಪತ್ ಏಕ್ 2-3-4 ಸಂಪತ್ ಅವು ಆ್ಯಕ್ಚುಲಿ ಮ್ಯೂಸಿಕ್ ಇಜ್ಜಂದೆ ಆಯ್ಜಿ ಹೆಂಗೆ ಪಣಿಯರೆ ಸಾರಿ ಅವು ಪಂಡ ಪಂತ್ ಜಾನಿ ತೋರ್ತಿ ಏಪಲ ಅಂಡಲ ಏರ್ಲ ಇಜ್ಜಾಡತ್ತೆ ಸಂಪತ್ತನ್ನೇ ಪಲ್ಲೆ ಪಂಡಿರೆ ಏಕೆ ನಾನು ಟ್ರೈ ಮಂತಿನ ಆತೆ ಮ್ಯೂಸಿಕ್ ಇತ್ತ ನಂಡ ವಾಪುಡು ಇಂಚ ಒಟ್ರಾಸಿ ಪಂಡಿನಂಚಿ ಸಾಂಗ್ ಪಣಿಯರೆ ಪಂಡರತ್ತೆ ಪಣಿಯರ ಪಂಡೇರು ಎಂದು ಸಾಂಗ್ ಪನೀರ್ ಪಂಡರತ್ತೆ ಎಂದ ಸಂಪತ್ ಮಲ್ಲಿಕ ಪೋಯರಿಂದ ಕಡ್ಲೆ ಕ್ಯಾನ್ಸಲ್ ಪಣೋದಿಲ್ಲ ಮಲ್ಲಿಕ ಪೋಯರಿಂದ ಕಡ್ಲೆ ಕ್ಯಾನ್ಸಲ್ ಪಣೋದಿಲ್ಲ ಅಂದರೆ ಕಡ್ಲೆ ಕೊರಚಾವೆ ಪೋಯಡ ಅವು ಎಂಕಿ ಏಕ್ 2-3 ಎಂದೆಲ್ಲ ಸಂಪದಾನೆ ಬಂಡೇರು ಸರಿತಕ್ಕ ಓಲ್ಲೇರು ಕೂಕಿ ಹಲೋ ಲಚ್ಚು ಬ್ಲಾಗ್ಸ್ ಮಲ್ಲಿಕಕ್ಕ ಕಡ್ಲೆ ಬೊಡ್ಚಿ ಕಡ್ಲೆ ತಿಂಡ ಕೂಲಿ ಇರ್ಲೆಕ್ಕ ಬೇನೆ ಅವು ಒಂದು ಬಂಡೇರು ಅಂದರೆ ಕೂಲಿ ಬೇನೆನಾ ತ್ರಿಷಾ ಕುಲಾಲ್ ನಗರದಲ್ಲಿ ಎಲ್ಲೆಡೆ ಮೌನ ಯಾಕೆ ಯಾರು ಮಾತಾಡುವುದಿಲ್ಲ ಹೋಗಿ ಒಲವಿನ ಉಡುಗೊರೆ ಕೊಡಲೇನು ಅರೆಗೆ ಕೂಲಿ ಬೇನೆ ಅಂಚ ಯಾನು ಪಲ್ಲೆ ಕೂಲಿ ದೆಪ್ಪುಲೆ ಬೊಕ್ಕ ಸೆಟ್ಟು ದಿಯಡ ಪಂಡೆ ಅವೆಡ್ಡೆ ಬೊಕ್ಕ ಕಡ್ಲೆ ತಿಂದು ಬೊಕ್ಕ ದೀವಲಿ ಬೀರ ಶುಭರಾತ್ರಿ ನವೀನ್ ಅನ್ನ ಓಕೆ ಶುಭರಾತ್ರಿ ಬಾಯ್ ಲಚ್ಚು ಬ್ಲಾಗ್ಸ್ ಹಾಯ್ ರಕ್ಷನ್ ಪಣೊಂದುಲ್ಲೇರು ನಾರಾಯಣ್ ಬಾವಿ ಶುಭರಾತ್ರಿ ಪಣೊಂದುಲ್ಲೇರು ಮಾತೆರೆಗಳ ಓಕೆ ಆವಿಯ ಥ್ಯಾಂಕ್ ಯು ಅವೇ ಈ ರೀತಿ ತಿತ್ತಾರೆ ಇರ್ನ ಮಂಡೆಡ್ ಕ್ರೌನ್ ಉಂಡು ತೂಕ ಏರನೆಲ್ಲ ಏನು ತೆಪ್ಪಿರ ಅಂದ ಸಾರಿ ಅವು ಕೀಬೋರ್ಡ್ ಮಿಸ್ಟೇಕ್ ಆಯ್ನೆ ಏ ಕುಲಾಲ್ಡ ಬದಲು ಕುಲೇಲೆ ಬರ್ತೀನಿ ಓಕೆ ಮಲ್ಲೆಜ್ಜಪ್ಪ
2 ನಿಮಿಷ ಮೌನ ಆಚರಣೆ ಅಂತ ಬಂದಿರು ದಾಯಿಗೆ ನಾರಾಯಣ್ ಅಂಚನ ಶುಭರಾತ್ರಿ ನೋ ದೆಪ್ಪೊಚ್ಚಿ ಅಂತ ಪಣದಲ್ಲೇರು ಸರಿತಕ್ಕ ಬಿಸಿ ಉಳ್ಳೇರು ಪಜ್ಜೆ ಪಾಡೊಂದುಳ್ಳೇರು ಅಂದ. ಓಕೆ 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 ಮಲ್ಲಿಕಸಿ ಸಾಯಿ ಪಣದಲ್ಲೇರು ಲಚ್ಚನ್ನಿ ನಾರಾಯಣ್ ಎಂಕ್ ಬೋರ್ಡು ಕ್ರೌನು ಓಕೆ ಮಲ್ಲಿಕದು ಬೈ ಕೀಬೋರ್ಡ್ ಹೊರ ಸಮ ಇಜ್ಜಿ ಅಂತ ಪಣದು ಅಂದಿ ಅವರ ಮಿಸ್ಟೇಕ್ಸ್ ಬಾಪುಂಡು ನಮ್ಮ ಟೈಪ್ ಅನ್ಪುನತ ಕರೆಕ್ಟ್ ಈರ್ಲ ಕೀಬೋರ್ಡ್ ಟೈಪ್ ಅಂತಂದಿಲ್ಲ. ಓಕೆ ಓಕೆ ಎಂಕಲು ಬೋರ್ಡು ಟ್ರಯಾಂಗಲ್ ಶುಭರಾತ್ರಿ ನಾನು ಬರಡಿ ನಿಕ್ಲ ಮೆಸೇಜ್ ಬರಡಿ ಎಂಡ್ ಮನ್ಪುನಾಗ ಅವು ಕೊರ್ರೆದಾಲ ಜಪ ನಿಕುಲ್ ದೆತ್ತೊಂಡಾಂಡು ಏರೆ ಮಲ್ಲಿಕ ಜಂಪು ಬರಂದುಲ್ಲೇರು ಸಂಪು ಓಡೆ ಪೋಯರಂದಿಜ್ಜಿರಿ ಸಂಪು ಅನ್ನೆ ಸಂಪು ಜಂಪು ಒಂದಲ್ಲ ಆಗಿ ಒಂದಲ್ಲೇರು ಅಡೆ ಪೋಯರ ಅಂದತೆ ಅಚ್ಚ ಜಂಪ್ ಆಯರಿಂದ. ಓಕೆ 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 ಬೊಕ್ಕೊಂಜಿ ಲೈವ್ ಪೋಯರದೆ ಇರ್ ಜೆಪ್ಪಡೆ ಮಾಮು ಒಂದೊಂದಲ್ಲೇರು ಮಲ್ಲಿಕದು ಬೈ ನಾರಾಯಣ ದಾದ ಬೋರ್ಡ್ಗೆ ಆರು ಗುರಿಕಾರತ್ತೆ ಅಂಚೆ ಪಾತಿರ್ದು ಮಾತಿರ್ನ ಜೆಪ್ಪುಡವನು ನನ್ನ ಜೆಪ್ಪುಡೆ ಏನಲ್ಲ ಜೆಪ್ಪೆಲ ಅನ್ಪಿನ ಅಂದು ಮಲ್ಲಿಕ ನಾರಾಯಣ ಅನ್ನ ಬೋರ್ಡ್ಗೆ ಯಾನ್ ಕಂದು ಎನ್ನಡ ಕ್ರೌನ್ ಉಂಡು ಅಂತ ಅತ್ತಾವು ಎಂಜೆ ಗೊತ್ತುಂಡೆ ಏರು ಜಾಸ್ತಿ ಮೆಚೇರ್ ಪಾಡ್ವೇರ ಎಲ್ಲ ಒಂಜಿ ಸಾಂಗ್ ಬರ್ಪುಂಡು ಸಪೋರ್ಟ್ ಮಲ್ಪುಲೆ. ಓಕೆ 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 ಅವು ಒಂದು ಬರುವ ತೆಂಗ್ಳಿಗೆ ನಮ್ಮ ನೋಟಿಫಿಕೇಶನ್ ಬರ್ಪುಂಡತೆ ಅಪ್ಪಾಗ ಹೆಂಗ್ ಸಪೋರ್ಟ್ ಮಾಡ್ಬೋರೆ ರಕ್ಷನ್ ಹೆಂಗ್ ಕೊರ್ಲಿ ಲಚ್ಚನ್ನ ಎಲ್ಲೊಂಜಿ ಸಾಂಗ್ ಬರ್ಪುಂಡಿಗೆ ಐಕ್ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಅವ ಏರ್ ಮಾತಾ ತೂಂದಿಲ್ಲ ರೀ ನಮ್ಮ ಲೈವನ್ನು ಪೂರ ಸಪೋರ್ಟ್ ಮಲ್ಪಲೆ ಆರು ನಮಕ್ ಸಪೋರ್ಟ್ ಮಲ್ಪೇರು ನೋಟಿಫಿಕೇಶನ್ ಬರುವ ಪಣಂದಿರು ಮಲ್ಲಿಕ ಪಣಂದುಲೇರು ಜೆಪ್ಪೊಡ್ಚಿ ಅಕ್ಕಲು ಜೆಪ್ಪೆರೆ ಟೆನ್ಷನ್ ಮಲ್ಪೊಡ್ಚಿ ನಾರಾಯಣನ್ನ ಪಣಂದುಲೇರು ಅಕ್ಕಲು ಜೆಪ್ಪುವೇರು ಈರು ಟೆನ್ಷನ್ ಮಲ್ಪೊಚ್ಚಿ ಇಂದು. ಓಕೆ ಓಕೆ ಲಚ್ಚನ್ನ ಎಂಗಳು ತೂಪ ತೊಂದರೆ ಉಚ್ಚ ಫೀಲ್ ಬಂದ. ಓಕೆ ಓಕೆ ಶುಭರಾತ್ರಿ ಮಾತೆರೆಗಳ. ಓಕೆ ಓಕೆ ಶುಭರಾತ್ರಿ ಎನ್ನ ಒಂಜಿ ಪದ್ಯ ಉಂಡು ದಾದ ಲಚ್ಚನ್ನ ಎಡ್ಡೆಡ್ಡೆ ಪದ್ಯ ಬರೊಂದು ಪುಣು ಮಾತೆಲ್ಲ ತೂಲೆ ಅವ ತೂದು ಸಪೋರ್ಟ್ ಮನ್ಪ್ಲೇರಿಗೆ ನಿಕ್ಕುಲು ಅರೆಗೆ ಸಪೋರ್ಟ್ ಮಂತಂದ್ರೆ ಆರು ಹೆಂಗೆ ಸಪೋರ್ಟ್ ಮನ್ಪೇರಿ ಲಚ್ಚನ ನಮ್ಮ ಒಂಜಿ ಪೋಡ್ಕಾಸ್ಟ್ ಮನ್ಪುಗನೆ ನಮ್ಮ ರೆಡ್ಡಿ ಜನ ಎಂಚ ನಡಪುವ ಮಲ್ಲಿಕಾಕಲ ಬರ್ಪಡ 3 ಜನ ಸೇರಿದ ಪೋಡ್ಕಾಸ್ಟ್ ಮನ್ಪುಗನ ಒಂಜಿ ಕೆಂಪು ಬೋರ್ಡ್ ತೂವಡೆ ಅವ್ವ ಜಂಪ್ ಆಯ್ನಕ್ಳು ವರ ಪಂಚು ತೂದು ಬರ್ಪೆ ಜಸ್ಟ್ ಜಂಪ್ ಆಯ್ನಕ್ಳು ಓಲ್ಲೇರು ಪಂಡದು ತೂದು ಬರ್ಪೆ ಜಸ್ಟ್. ಓಕೆ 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 ಅಕ್ಳು ಉಪ್ಪೇರು ಒಲ್ ಪಂಡಲ ಇರೇನ ಲೈವ್ ಬೂಸ್ಟ್ ಮಲ್ಪ ಒಂಜಿ ದಿನ ಅಂತ ಪಂಡೇರು. ಓಕೆ ಓಕೆ ಥ್ಯಾಂಕ್ಸ್ ಇಲ್ಲ ಚೆನ್ನ ಥ್ಯಾಂಕ್ ಯು ಸೋ ಮಚ್. ಈ ರಾತ್ ಮಂತಾಡ ಎಂಕ್ ಮಸ್ತ್ ಉಪಕಾರ ಹಾಪುಂಡು ಪೋದು ಅವು ಗೊತ್ತಾಂಡವ ಮಲ್ಲಿಕಕ್ಕ ನಾನು ಡೈಲಿ ಲೈವ್ ಬರ್ಪೆ ಇನ್ನೊಂಚೂರು ಬೇಗ ಆವಾಡ್ ಪಂಪಿನ ಕಾರಣ ಬೋರ್ಡ್ ಹತ್ರ ಸೊ ಎತ್ತೂಲೆ ಟ್ರೈ ಮನ್ ಪ್ಲೇಯರ್ ಇರು ಲೈವಲ್ನ ಬೂಸ್ಟ್ ಮನ್ಪ್ಲೆ ಅಂಚೆನ ವೀಡಿಯೋಸ್ ಒಂಚೂರು ಬೂಸ್ಟ್ ಮನ್ಪ್ಲೆ ಚಾನೆಲ್ನೇ ಬೂಸ್ಟ್ ಮಂತೊಂದು ಒಂಚೂರು ಥ್ಯಾಂಕ್ ಯು ಹಿರೇಗೆ. ರಕ್ಷನ್ ಕುಲಾಲ್ ಗುಡುಂಗು ದಂಚಿ ಪೋಯಿಡ ಅನ್ನೋದು. ಓಕೆ ಅಪ್ಪಣ್ಣ ಮಾತೆರೆಗಲ್ಲ ನಮ್ಮ ಎಂಡ್ ಮನ್ಪುಗಾತ ಜನ ಎಲ್ಲ ಕಮ್ಮಿ ಆಯ್ರಿ ಆಜಿ ಜನ ಆಯ್ರಿ. ಸೊ ಇನ್ನಿತ್ತ ನಮ್ಮ 2 ಗಂಟೆ 47 ನಿಮಿಷ ಒಂದು ಬತ್ತರು ಲಚ್ಚೊಂಚೂರು ಲೇಟ್ ಬತ್ತೇರು ಮಲ್ಲಜ್ಜಿ ನಮ್ಮ ಪೋರ್ಚಿ ಬಣ್ಣದಲ್ಲೇರು ಮಾರೆ ಹೌದಾದ. ಓಕೆ ಓಕೆ ದಾನೆ ಉಂತುಗನ ಓಕೆ 8 ಅಂಡ್ ದಾದವು ನಿನ್ನನ ಒರಿಯನೇನಾ ಎಂಕ್ ಬೋರ್ಡು ಕಿರೀಟ ಓ ಅಂದ ಲಚ್ಚು ವ್ಲಾಗ್ಸ್ ನೆಕ್ಸ್ಟ್ ವೀಕ್ ದುಲ ಈ ಪಂಡೇರು. ಓಕೆ ಓಕೆ ಥ್ಯಾಂಕ್ ಯು ಎನ್ನ ಐತಾರ ನಮ್ಮ ಬೈಯಡು 7 ಗಂಟೆಗೆ ಕುಲ್ಲುವ ಐತಾರ ರಜೆ ಐತೆ. ಸೊ ಊರ್ದ 5:30ಕ್ಕೆ ಕುಲ್ಲುವ 5:30 ಮುಳ್ತ 5:30ಕ್ಕೆ ಊರ್ದ 7 ಗಂಟೆಗೆ 5:30
ಆಜರೆ ಏಲರೆ ಎನ್ಮರೆ ಒರಂಬರೆ ಏತು ಗಂಟೆ ಮುಟ್ಟ ಪೋಪುಣ 10 ಗಂಟೆ ಏತು ಮುಟ್ಟ 10-15 ಜನ ಒಪ್ಪಿ ರಾತ್ ಮುಟ್ಟ ಇರೇನ ಸಬ್ಸ್ಕ್ರೈಬರ್ 823 ಓ ಅಂದೆ ಓಕೆ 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 ಅವು ಓಕೆ ಓಕೆ ಜೆಪ್ಪು ಜೆಪ್ಪುಲೆ ಮಾತಿರ್ಲ ಶುಭರಾತ್ರಿ ಓಕೆ ಕುಕಿ ಜೆಪ್ಪುಲೆ ಈರ್ ಜೆಪ್ಪುಲೆ ಎಂಕುಲೊಂಚೂರು ಪಾತಿರ್ದ ಬೊಕ್ಕ ಜೆಪ್ಪುವ ಈರ್ ಜೆಪ್ಪುಲೆ ಅವ ಗುಡ್ ನೈಟ್ ತ್ರಿಷಾ ಬಾಯ್ ಬಾಯ್ ಗುಡ್ ನೈಟ್ ತ್ರಿಷಾ ಸರಿತಾ ನಿಖಲ ಲೈಕ್ ಅಂದೆಟ್ ಟಾಪ್ ಚಾರ್ಟೆಡ್ ಮೇರ್ಲ ಬತ್ತಿತ್ತೇರು ಮಾರೆ ನಮ್ಮ ಸಂಪತ್ತನ್ನೆಲ್ಲ ಬತ್ತಿತ್ತೇರು ಅಲ್ಲಿಗಕ್ಕ ಬರ್ತೀರಿ ಸಂಪು ಒಲ್ಲ ಇಜ್ಜಿರು ಕಂಪ್ಲೇಂಟ್ ಮಲ್ಪೋಡು ಸಂಡೆ ಪೆಗ್ ಜಾಸ್ತಿ ಪೋವ ಅಂದಿಯ ಪನೀರಾಪುಜಿ 2 ಸತಿ ಬೆಚ್ಚಾನ್ ಪೊಡಾಪುನ ಅಂದು ಇತ್ತ ಹೊರ ಕೊದ್ದೆನ ಮೂಜಿ 200 ಖಾಲಿ ಆಪುಂಡು ಹೊರ ಕೊದ್ದೆನ ಅವೇನೊಂಚೂರು ಕಂತಿನ ಎಲ್ಲಿ ಆಣ್ ಮಲ್ಲ ಕನೋಡಾಪುಣಂಚಿ ತೂಕ ತೊಂದರೆಜಿ ಮಲ್ಲಲ ದೇತೊನ್ಗೆ ಒಂಜಿ ಲಚ್ಚ ಸಂಪೂರ್ಣ ಬರುವಿರಿ ತೂಕ ಅತ್ತ ಜೆಪ್ಪೆರೆ ಪೋಯಿರ ಅದು 15 ಗಂಟೆ ಆಡತ್ತ ಆವು ಕುಕ್ಕಿ ಶುಭರಾತ್ರಿ ಎಂದು ಪನ್ನೊಂದುಲ್ಲೇರು ಲಚ್ಚನಿಗೆ ದಾದ ಅಟಿಲ ಆಂಡೇರಿನ ನನ್ನ ಅವಡ ದಾದ ಕಜಿಪು ಆತುಂಡು ಪಂಡೇರು ಓಕೆ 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 ಆತಂಡೆ ಇರಿ ಶಾರ್ಜಾ ಡೇ ಡ್ಯೂಟಿ ಮನ್ಪುಣೆ ಇದೇ ಒಲ್ಲ ಡ್ಯೂಟಿ ಮನ್ಪೋರೆ ಚಿಕನ್ ಫ್ರೈ ಬೊಕ್ಕ ಸಾರು ಓಕೆ ವೆರಿ ಗುಡ್ ಅವು ಎಡ್ಡೆ ರಗಾಲೆಚ್ಚಿ ಮಲ್ಲಿಕ ದುಬೈ ಜೋಕ್ಲೆಗ್ ರಜೆ ದುಬೈಡ್ ಪೂರ ಊರುಗು ಪೋವಡು ಉಲ್ಲ ಪೋವೊಂದುಲ್ಲ ಆತೆ ಎಂದು ಪಣ್ಣೊಂದುಲ್ಲೇರು ಜೋಕ್ಲೆಗ್ ರಜೆ ದುಬೈಡ್ ಪೂರ ಊರುಗು ಪೋವೊಂದುಲ್ಲ ಅತ್ತೆ ಅಂತ ಅಂದಂದಿ ರಜೆ ದಿಕ್ಕದಂಡು ಪೂರ ಪೋವೊಂದುಲ್ಲೇರು ಅಂಚಂದ ಟ್ರಾಫಿಕ್ ಪೂರ ಕಬ್ಬಿ ಉಪ್ಪಿತ್ತೆ ಲಚ್ಚು ಬ್ಲಾಗ್ಸ್ ಟೊಮೆಟೊ ಸಾರು ಎಂದು ಮಂಡೇರು ಜಾಲಿ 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 ಲಚ್ಚು ಬ್ಲಾಗ್ಸ್ ಅಲ್ಪುತ್ತೇಮ್ ಶಾರ್ಜಾ ಮನದುಲೆ ಓ ಅಂದೆ ಅಲ್ಪುತ್ತೇಮ್ ಉಂಡೆ ಓಕೆ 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 ಅಲ್ಪ ಕೈತಲೆ ಉಂಡೆ ರೂಮು ಹತ್ತು ದೂರ ಉಂಡೆ ಟ್ರಾಫಿಕ್ ಪಂಡ ಟ್ರಾನ್ಸ್ಪೋರ್ಟೇಷನ್ ಜಾಸ್ತಿ ಟೈಮ್ ತಗೊಂಡೆ ಎಂಕ್ಲೆ ಕೊಂಚಿ IS ದ ರೇಟ್ ದೆತ್ತು ಕೊರ್ಲೆ ತೂಪ ಎಂಕ್ಲೆ ಒಲ್ಲ ಬೋರ್ಡ್ ಅಂದು ಅವರ ಅನ್ನೆ ಪನಂತೀರ ಒಂಜಿ ಗಾಡಿ ಬೋರ್ಡ್ ಇತ್ತನಂದು ಒಲ್ಲ ಬೋರ್ಡ್ ಬಂಡೆಡ್ಡ ಎಂಕ್ಲು ಇರಡ ಪಾತೆರು ಬಾವೆ IS ದ ರೇಟ್ ಇತ್ತು ನಂಜಿ ಕೊರ್ಲೆ ಪೊಸತ್ ಡಿಸ್ಕೌಂಟೆಡ್ ಸಾರಿ ಅಲ್ಪುತ್ತೇಮ್ ಬೇತೆ ಟೊಯೋಟಾ ಬೇತೈತೆ ಓಕೆ ಓಕೆ ಸೇಮ್ ಅವು ಎಸ್ ಕೈತಲ್ ಈಸ್ ವಾಕಿಂಗ್ ಡಿಸ್ಟೆನ್ಸ್ ಓಕೆ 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 ಅವು ಎಡ್ಡೆ ರಗಾಲೆಜಿ ಜಿನ ಬಸ್ ಇಟ್ಟು ಪೂರ ಪೋಯಾರ ಟೈಮ್ ಗಾಡಿ ಇಟ್ಟು ಪೋಯಾರ ಟೈಮ್ ಲಕ್ಷನ್ ಖಾಲಿ ಅಂಚೆ ಒಂಜೇ ಮೆಸೇಜ್ ಪಾಡುಚಿ ಅವು ಬೊಕ್ಕ ಒಂದು ಆಪುಂಡು ಸೇಮ್ ನಮ್ಮನೆ ವರ್ಕಿಂಗ್ ಕಂಪನಿ ಓ ಅಂದೆ ಸೇಮ್ ನಮ್ಮನೆ ವರ್ಕಿಂಗ್ ಕಂಪನಿ ಪಂಡ ಅವು ಯಾನತ್ತಿ ಏನು ಬಂದ 7 ಜನ ಒಳ್ಳೇರು 7 ಜನ ಪೂರ ಪೋಯಿರಿ ಜೆಪ್ಪೆರೆ ನನ್ನ ಮಲ್ಲೆ ಜೆಪ್ಪುಗ ಲಚ್ಚಣ್ಣೆ ಒಳ್ಳೇರು ಬೊಕ್ಕಿತ್ತೆ ನೇರ್ಲ ಪೋಯರ ನಮ್ಮ ಮಲ್ಲಿಕಾಕ ಒಳ್ಳೇರು ಬನ್ನಿ ಜನರೇ ಪನ್ನೊಂದುಲ್ಲೇರು ಓಕೆ ಓಕೆ ಬನ್ನಿ ಜನರೇ ಮೆಸೇಜ್ ಮಾಡಿ ಎಲ್ಲ ಅವು ಬೇತೇನೆ ರಕ್ಷಣೆ ಬಾ ಒಂಜಿ ಏತ್ ರಕ್ಷಣೆ ಉಳ್ಳಾರ ಎಂಕೆ ಕನ್ಫ್ಯೂಸ್ ಆಪುಂಡು ಮಾರೆ ಇತ್ತೆ ನೀವು ಫೋಟೋಲ ಸೇಮ್ ಪಾಡ್ದಾರೆ ಅದಂದು ಬಂದ್ಪಿನಿ ನಾನು
వారిని తిరుత్తడి రోడు కేండా నీకులేగు అవి తిరుత్తడు వారిని వాడిని. ಆ ಟೊಯೋಟಾ ಲಕ್ಸಸ್ ಹೀನೋ ವೋಲ್ವೋ ರಾಮ್ ಜೀಪ್ ಪೂರ ಇಂಕಲನೆ ಇಂದ ಅಂದ ಅಂದೆ. ಓಕೆ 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 అవే టొయోటాదా ఓకే తేన్ పనిపోయాను ఇరేకి పనిపోయా ఇంకలో ఎప్పుడో ಪ್ಲ್ಯಾನ್ ಇತ್ತನ ಪನ್ಪೇವೆ ಅಪ್ಪಗರ ಕೇಂದ್ ಇತ್ತೀರಿ ನಾನು ಇರು ಉಳ್ಳಾರಿಂದ ಗೊತ್ತಾನೆ ಇಡ್ಡ ನಾನು ಚೆಕ್ ಮಾಡ್ಕೊಂಡು ಇಂಕಲೆ ಪ್ರೈಸ್ ಚೆಕ್ ಮಾಡ್ತಾರೆ ಆತೆ ಬೊಕ್ಕ ಎಡ್ಡೆ ಆಯ್ತಿನ ಎಲ್ಲ ಪೊಲೀಸ್ ಬರೋಡು ಅನ್ನೋದಿಲ್ಲ. ಓಕೆ ಬಾಯ್ ಬಾಯ್. ಓಕೆ ಪಠಾನ್ ಹಾರ್ನ್ ಎಂದು ಬಂದಿಲ್ಲ ಅಂದೆ ಅಂದಿ ಪೂರಾ ತಿರ್ತು ವಾರ ಮಾಡೋದು ಪೂರ. ఓకే అంచనా చెప్పు కన్నమ్మ నమ్మ యావా ಮಾತೇರ್ಲ ಜೆತ್ತೇರ ಅಂತ ಹೋಜಿಂಡು ಬೊಕ್ಕ ಲೇಟ್ಲ ಅವನು ಬತ್ತನದ ಕಾಲ್ಕಂ ಪತ್ತ ಅವನು ಬತ್ತಂಡು. ಸೊ ಉರುಡು ಅಂತೂ 11 ಅವನು ಬತ್ತಂಡು. ನಮ್ಮ ಮಂಡಲ ದುಬೈ ದಾಕುಲು 10 ಗಂಟೆ ಒಟ್ಟು ಜೆಪ್ಪುನ ತೊಂದರೆ ಹೆಚ್ಚು ಬನ್ನಿ ಬನ್ನಿ ಜನರೇ ಮಲ್ಲಿಕಕ್ಕ ಪಣದೊಲ್ಲೇರು ಲಚ್ಚು ಲಾಕ್ಸ್ ಜನ ಲೆಸ್ಸ ಅಂಡ್ ಜೆಪ್ಪುಲೇ ಪಣದೊಲ್ಲೇರು. ಓಕೆ ಥ್ಯಾಂಕ್ ಯು ಲಚ್ಚನ್ನ, ಥ್ಯಾಂಕ್ ಯು ಮಲ್ಲಿಕಕ್ಕ, ಥ್ಯಾಂಕ್ ಯು ರಕ್ಷನ್ ಮಾತೇರಿಗಲ ಈ ತೋರ್ತು ಇತ್ತದ ಸಪೋರ್ಟ್ ಮಂತಿನಿಗೆ ಥ್ಯಾಂಕ್ ಯು. ನನ್ನವರ ತಿಕ್ಕು ಎಲ್ಲ ತಿಕ್ಕಗ ಸಾರಿ ನನ್ನವರ ಎಲ್ಲರ ತಿಕ್ಕಗ ಬಾಯ್ ಬಾಯ್ ಗುಡ್ ನೈಟ್ ಮಾತೆರೆಗಲ ಶುಭರಾತ್ರಿ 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 ಬಾಯ್. ನಮ್ಮ 10 ಗಂಟೆಗೆ ಏಪಾ ಜೆಪ್ಪುನಿ. ಓಕೆ ಬಾಯ್ ಸೆಡ್ ಹಾಯ್ ಮನದಲ್ಲಿ. ಓಕೆ ನಿಕ್ಕಳು ಬತ್ತಡ್ಡ ನಮ್ಮ ಅಂದು ಈರು ಜೆಪ್ಪುನ ಪದರಾಡಾಪುಣ ಅಚ್ಚ ಎಲ್ಲ ಹೊರವರ ಪೊರೆಲ್ಲ ಒಂದು ಜೆತ್ತುಂಡಲ್ಲ. ಓಕೆ ನಮ್ಮ ಮಂದರಕ್ಕನ ಲೈವ್ ತಿಕ್ಕಗ ಬಾಯ್ ಬಾಯ್.